ಮದಿಮಯನ ಗಣಪ ಪಾದದ ಬಲನು ನಟ್ಟಿದೆ ಸಿರಿನ ಮದಿಮಯ ನಿಲೆನ ಸುಗಿತಿದೆ ಬೆರ್ಮೆರಿಗೆ ಕೈ ಮುಗಿದೆ ಭಕ್ತಿಡಿಲ ನಿಲೆನ ಸುಗಿತಿದೆ ಬೆರ್ಮೆರಿಗೆ ಕೈ ಮುಗಿದು ಭಕ್ತಿಡಿಲ ಕಳೆದು ವಿಶ್ವನಾಮೃತನು ಒದಗೈ ಮಲೆತದೆ ಬೇರೆ ಗಡ್ಡ ಪೂರ್ವೈ ಫಲದ ಪೂಲ್ಯಪ್ಪನೋಲಿ ಬೈಲಿದ ಅಪ್ಪೆ ಕುರುಡಿಲ್ಕಿ ಫಲದ ಪೂಲ್ಯ ಪನೋಲಿ ಬೈಲಿದ ಅಪ್ಪೆ ಕುರುಡಿಂಕಿ ಫಲದ ಮೂಲ್ಯನೋ ಆ ಗುಡಿಗೆ ಅರುಣದೇವನ ಸೂರ್ಯನ ಕರ್ತವ್ಯೋಗಿಜ್ಜಿಗೆ ಏರುಪೇರಿ ಸೂರ್ಯನ ಕರ್ತವ್ಯೋಗಿಜ್ಜಿಗೆ ಏರುಪೇರಿ ಸ್ವಾಮಿ ದೇವರೇ ಹಿರೇ ರಕ್ಷಣೆ ಮಲ್ಪಲೆ ಎಲ್ಲ ಯೋಗ ಭಾಗ್ಯನ ಪಲ್ಪಲೇಕ ಅದಿತಿ ಕಶ್ಯಪರಿಗೆ ಮಗೆಯಾದ ಪುಟ್ಟಿಯೇ ಲೋಕಗೆ ಬಲ್ಪನು ಕೊಲ್ಪುನ ಸೂರ್ಯದೇವರಿ ಇಂಚ ಎರನ ಮಾತೆಲ್ಲ ಲೆತ್ತೊಂದಿಲೇರಿ ಆಂಡ ಲೋಕನು ಸಂಚಾರ ಮಲ್ಪಡುಂದಿತ್ತಿಂಡ ಏತು ಮಾತ ಕಷ್ಟಡ್ಲ ಯಾನು ಸಂಚಾರ ಮಲ್ಪೆ ಪಲ್ಪುನವು ಮಾತೆರೆಗಳ ಗೊತ್ತಿತ್ತಿನ ವಿಚಾರ ಎನ್ನ ತೇರಿಗೆ ಏಳು ಕುದುರೆ ಒಂಜೇ ಚಕ್ರ ಐನ ದೇರುನೇ ಒಂಜಿ ಕಾರಿದೈ ಆಂಡಲ ಲೋಕಗು ಬಲ್ಪು ಕೊರಪಲ್ಪಕ ಒಂಜಿ ಚೂರ್ಲ ತಪ್ಪಂದೆ ಎನ್ನ ನಿಷ್ಠೆಡು ಉದ್ಯೋಗ ಮಲ್ತೊಂದುಲ್ಲೆ ಇನಿ ದಾನೆಂದು ಗೊತ್ತಾಪುಜಿ ದಾದೋ ಒಂಜಿ ಹೊಸ ಉಲ್ಲಾಸ ಬೈದಿನಿ ತಾಯಾದಿಪ್ಪು ಸರಿ ಅರ್ಥಾಡು ಉಂದಕ್ಕೆ ದಾನ ಮಲ್ಪಡು ಜಗನು ಬೆಳಗಿಯು ದೇವಿರಾದಿನ ಬಗೆದಿ ಬೊಡಿದಿನ ಆ ಸಂಗ ಮನಸ್ಸಿಡಿದೆ. ಜಗನು ಬೆಳಗಿಯು ದೇವರಾದಿನ ಬಾಗಿದಿ ಬೊಡಿದಿನ ಸಂಗ ಮನಸ್ಸಿಡಿ ಮುಗುರು ತಿಳಿತಿದೆ ಮನಸ್ಸಿಡಿ ಮುಗುರು ತಿಳಿತಿದೆ ಸಂಜೆ ಕೈತಡಿ ಬತ್ತದಾನಿ ಮುಗುರು ತಿಳಿತಿದೆ ಸಂಜೆ ಕೈತಡೆ ಬತ್ತದಾನಿ ಜಗನು ಬೆಳಗಿಯು ದೇವರಾದಿನ ಬಗಿದಿ ಬೊಡಿದಿನ ಸಂಗ ಆ ಎನ್ನ ಕರ್ತವ್ಯನ ನಿಷ್ಠೆ ಮಲ್ತೊಂದಿಪ್ರೇಗ ಇನ್ನು ದಾಯ ಇಂಚ ಆಪುಡೋ ಪನೇರ್ನೇ ಸಾಧ್ಯಜ್ಜಿ ಹೊಸ ಉಲ್ಲಾಸ ಎನ್ನ ಶರೀರೋಗ ಆತನಿ ಆತೆ ಅತ್ತಿ ಎನ್ನ ಬುಡದಿನ ಕೈ ತಡೆಗೆ ಪೋಡು ಆಲ ಕೆಲವು ವಿಷಯನ ಪಾತೆರಡು ಈ ರೀತಿ ಆವೊಂದುಂಡು ದಾಯಾಪುಂಡೋ ಎಂಕು ಗೊತ್ತುಜ್ಜಿ ಮನಸ್ಸು ಪನುಪುಂಡು ಬುಡದಿನ ಕೈ ತಡೆಗೆ ಪೋಲಾ ಇಂಚ ಪಂಡಿತಿ ಅಂಡ ಪೋಯಾ ಪೋವನ್ನೇ ಕುಲ್ಲುಗನ ಮನಸ್ಸು ಕೇನುಜಿ ತೂಕ ಬುಡದಿನ ನಾಡೊಂದು ಆಸಾದಿ ಬತ್ತುವೆ. ಸೂರ್ಯನಗಿನಿ ತಡಿಬರಗ ಬಂದೆ ಭಾರಿ ಕಷ್ಟುಡು ಆ ತಡೆವರಗಾಬುಲ್ದಿ ಭಾರಿ ಕಷ್ಟುಡು ಆ ಸೌಜೆ ಭಾರಿ ಕಷ್ಟುಡು ಆ ಸೌಜೆ ಅಮ್ಮನ ಕೈ ತಡಗಿ பாரியல் அம்மன கை தடகி சரி ஜீவனு பாரியல் அம்மன கை தடகி சூரியனக்கின தடைவரகா வந்தே ಭಾರಿ ಕಷ್ಟಡು ಆ ಸಂಜ್ಞೆ ಆ ಅಮ್ಮನ ಕೈ ತಡೆಗಿ ಆ ಸೂರ್ಯ ದೇವರಿನ ಪ್ರಖರತೆ ಆ ಶಾಖ ಅವನ ತಡುತ್ತನೆ ತೀರಾಂದೆ ಬುಡಿದಿಯಾಯಿನಂಚಿನ ಸಂಜ್ಞಾದೇವಿ ತನ್ನ ನಿഴಲಿಗೆ ಜೀವನ ಕೊರಿಯರು ಕೊರದು ಸೂರ್ಯದೇವರ ಒಟ್ಟಿಗೆ ಇಪ್ಪಡು ಪನ್ಪಿನಂಚಿನ ಪಾತದನು ಪಂಡದು ಬುಡುದು ಪೊಯ್ಯರು ಬೇತೇರ್ಲತ್ತು ಸಂಜ್ಞಾದೇವಿ ದೇವಿನ ನೆರಳಿಯಾನ ಛಾಯಾದೇವಿ ಎಂಕ್ ಪುದರ್ ದೀತೇರು ಅಂಚನೆ ಏರಿಗಳ ಈ ವಿಷಯ ಗೊತ್ತಾವಂದಿ ಲೆಕ್ಕ ವ್ಯವಹಾರನ ಮಲ್ತೊಂದಿಪ್ಪಡು ಪನ್ಪಿನ ಪಾತ್ರನ ಪಂದು ಪೋಯಿನಂಚಿನ ಕಾರಣ ಯಾನ್ ಇತ್ತಿನವು ಏರಿಗಳ ಗೊತ್ತಿದ್ದಿ ನೆದಲಿಗೆ ಜೀವನ ಕೋರನಂಚಿನ ಆರೆಗ್ಲ ಇಪ್ಪುನ ಎಂಕಲ ಈ ವಿಷಯ ಬುಂಡ ಬೇತೆರಿಗಳ ಗೊತ್ತಿಜ್ಜಿ ಅಂಚನೆ ಬುಡಿದಿ ಅದು ವ್ಯವಹಾರ ಮಲ್ತೊಂದು ಇಲ್ಲೇ ಅಂಚ ಓ ಅವೇ ಬರ್ಪುನು ಬಲಯ ಎನ್ನ ಕೈ ತಡಿಗಿ ಬರ ಬಲಯ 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 ಎನ್ನ ಕೈ ತಡಿಗಿ ಬರ ಬಲಯ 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 ಆ ಆ ಆ ಆ ಬಲಯ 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 ಎನ್ನ ಕೈ ತಡಿಗಿ ಬರ ಬಲಯ ಎನ್ನ ಕೈ ತಡಿಗಿ ಬರ ಬಲಯ ಎನ್ನಾತಿನ நடபலய என்ன ஆதினை நடபலய ஒரபலய நடபலய ಕಲುವೆ ಮದನೆ ಬುಡಿ ಪೂತ ಪಗರಿಲಗಿ ಕಲುವೆ ಮದನೆ ಬುಡಿ ಪೂತ ಪಗರಿಲಗಿ ಪೂತ ಪಗರಿಲಗಿ ಉಡಲೊಟ್ಟುದು ಇನಿ ಸೋದೆ ಉಡಲೊಟ್ಟುದು ಇನಿ ಸೋದೆ ಯಾನಯ ಬಲಯ ಬಲಯ ಆಸೆ நடபலய ಅಲುವೆ ಮದನಿ ಬುಡಿ ಉದತಗರಿಲಿಗೆ ಉಡಲುಂಟುದು ಇನಿ ಒದನಿಯಾನಯ ಬಲಯ ಎನ್ನ ಕೈ ತಡಿಗಿ ವರ ಬಲಯ ಎನ್ನಾತಿನೈ நடபலய ಆಯ್ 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 ಸ್ವಾಮಿ ಏತು ಪೊರ್ತುಡ್ದಿಂಚಿ ಹಾ. ನೀನಾನೇ ನಾಡೊಂದುಲ್ಲ ಗೊತ್ತುಲ್ಲೇನೆ ಹೌದಾನೆ ಅಂಚ ಈ ಓಡಪಾಯ ಹಾ. ಒಲ್ಪ ಉಲ್ಲ ಹ್ಮ್. ಒಂಜಿ ವಿಚಾರಲ ಎಂಕು ಗೊತ್ತಿಜ್ಜಾಂಡಿ ಓಹೋ ನೀನನ್ನು ತೂವಡು ನಾಡಿ ಹಾ. ಮನಸ್ಸಿಗೆ ಒಂಜಿ ಆಸೆ ಮೂಡುಳು ಹ್ಮ್. ಅಂಚೆ ನೀನನ್ನು ನಾಡೋಂದು ಬತ್ತೆ ನಾಡ್ರುವಂತೆ ಬಂಗಾಂಡತೆ ಒಂತೆತ್ತಿ ದಿಂಜ ಬಂಗಾಂಡಿ ಆ. ದಾಯ ಬನಿಗೆ ದಾಯಿ. ಲೋಕೋಗೆ ಬಲ್ಪುನು ಕೊಲ್ಪುನ ಯಾನು ಅಂದಿ. ಎಂಕ್ ಬಂಗಾದಿಪ್ಪುನಗ ಅಂದಿ. ಬಾಕಿದಕಲ ಜೀವನ ಎಂಚಿನ ಆದಿಪ್ಪು ಅತ್ತಿ. ಅತ್ತ ಹಾ. ಐಡ್ದ ಹತ್ರ ಹಾ. ದಿಂಜ ಪೊರ್ತಾ ನೀನು ನಾಡೋಂದು ಬರ್ಪುನ ಅಂದೆ ಈ ಮೂಲು ಹ್ಮ್. ಪಲ್ಲಕ್ಕೆ ಈ ಮೂಲು ದಾದ ಮಲ್ಪುನ ದೆಡ್ಡೆ ಸಂಗತಿ ದಾದ ಪುರ್ಸೊತ್ತು ದಿಕ್ಕಿನ ದಾದ ಮಲ್ಪೀರಿ ಆ. ಪೊಂಜೋಕ್ಲು ಮಲ್ಪನಂಚಿನ ಬೇಳೆ ಇಂಚಿನ ಮುಂದೆ ಇಪ್ಪುಂಡು ತಿರ್ಗೋ ಒಂದು ಇಪ್ಪುನ ಅತ್ತ ಅವು ಮುಂಡೆ ಬೇತೆ ಎಂಚಿನ ಬೇಲೆ ಮಲ್ಪೀರಿ ತಾಲಜ್ಜಿ ಸೌಜ್ಞಾ ಓ. ಸತ್ಯ ಪನ್ಪೆಯ ಹಾ. ದಿನದ ಏರ್ಪಲ ಇಪ್ಪುಲೆಕ ಇನಿ ಇಜ್ಜಿ ಅನ್ಪಂಡ ಪಂಡ ಎನ್ನ ಮನಸ್ಸು ಹಾ. ದಾದನೋ ಒಂಜಿ ಬೇತೆ ರೀತಿಡು ಉಂಡು ಈರ್ನ ಮನಸ್ಸು ಬದಲಾತನ ಅನ್ನಂದೆ ಪಂಡ ಯಾನಿ ಏಪಲ ಇತ್ತಿಲಕ್ಕನೆ ಉಲ್ಲೆ ಅಂಚನೆ ಉಲ್ಲ ಈರ್ನ ಮನಸ್ಸು ಮಾತ್ರ ಬದಲಾತನ ಅಲ್ಲ, ಇನ್ನು ಎಲ್ಲ- ಆ ಮನಸ್ಸು ಏಪ ಇತ್ತಿಲಕ್ಕ ಇಜ್ಜಿ ಇಜ್ಜಿ ಕಾರಣ ಅವು ಗೊತ್ತುಂಡ ಒವು? ನಿನ್ನ ಪೊರ್ಲು ಎನ್ನ ಪೊರ್ಲು ಅಂದೆ ಈ ಪೊರ್ಲುನು ತೂದಾನಗ ಆ. ಆ ಮನ್ಮತೆ ಇಜ್ಜೇನ ಅಂದೆ. ಕೈಟ ಐನ ಐನ ಪಗರಿ. ಪಗರಿ ಇಜ್ಜ ಅಂದೆ. ಅವೇನು ಒರೋನೆ ಎಂಕೆ ಬಿಡ್ತಿ ಅಂದೆ ಐದು ಹಾ. ಸೌಜ್ಞಾ ಹಾ. ಹೊರ ಬಲಯ ಏನನ್ನು ಕೂಡ್ಲಯ ಬಲ ಎಂಚಿನ ಸ್ವಾಮಿ ಒಂದು ದೇವಿರೆ ಇರಿಗಿಜ್ಜ ಪೊರ್ತುದ ವಿವೇಚನೆ ಪೊರ್ತು ದೇವಿರಿಗಿಜ್ಜ ಪೊರ್ತುದ ವಿವೇಚನೆ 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 ಪೊರ್ತು ದೇವಿರಿಗಿಜ್ಜ ಪೊರ್ತುದ ವಿವೇಚನೆ ಪೊರ್ತುದ ವಿವೇಚನೆ ತುರ್ತ ಕೆಲಸೊಡುಲ್ಲೆ ಯಾನ್ ಅರ್ತಿ ಪಿರ್ತಿ ಬೊಕ್ಕನೆ ತುರ್ತ ಕೆಲಸೊಡುಲ್ಲೆ ಯಾನ್ ಅರ್ತಿ ಪಿರ್ತಿ ಬೊಕ್ಕನೆ ತುರ್ತ ಕೆಲಸೋಡುಲ್ಲೆ ಯಾನೆ ಅರ್ತಿ ಪಿರ್ತಿ ಬೊಕ್ಕನೆ ವಿವೇಚನೆ ತುರ್ತ ಕೆಲಸೋಡುಲ್ಲೆ ಯಾನೆ ಅರ್ತಿ ಪಿರ್ತಿ ಬೊಕ್ಕನೆ ವಿವೇಚನೆ ಇಜ್ಜಾದ ಬೊಕ್ಕನೆ ಬೊಕ್ಕನೆ ವಿವೇಚನೆ ಪೊರ್ತು ದೇವರೀರಗಿಚ್ಚ ಪೊರ್ತುದ ವಿವೇಚನೆ ತುರ್ತ ಕೆಲಸ ಡುಲ್ಲಯಾನೆ ಅರ್ತಿ ಪಿರ್ತಿ ಬೊಕ್ಕನೆ ವಿವೇಚನೆ ಬೊಕ್ಕನೆ ಅಂಚಾದಿ ನಿನ್ನ ತೂದು ಈ ಪೊರ್ತುಗಿ ಆನು ಜೊತೆ ಟಿಪ್ಪಡು ಅಂದೆ ಬಯಕುನ ತಪ್ಪತ್ತು ಕಂಡನೆ ಈರು ಅಂದೆ ಏರೇರ ಕೈತಲೆ ಬೈದಿನತ್ತು ಬುಡದಿನ ಕೈತಲೆ ಬುಡದಿನ ಕೈತಲೆಗೆ ಬೈದಿನಿ ಈರು ಆಂಡ ದಾನೆ ಇಂಚಿನ ಸ್ವಾಮಿ ಎಂದು ದಾನೆ ತಾಯಿ ತೆಲುಪುವ ಇಂದು ತೆಲುಪಿನ ವಿಷಯ ಆದ ಪೋಂಡು ಎಂಚಿನ ತೆಲುಪುನ ಲೋಕೋಗೆ ಬೊಲ್ಪುನು ಕೊರ್ಪಿನಾರಿ ಈರು ಅಂದೆ ಅತೆ ಅಂದೆ ಬೊಲ್ಪಾಂಡ ಮಧ್ಯಾಹ್ನ ಆಂಡ ಬಯ್ಯ ಆಂಡ ಆಪುಡು ಕತ್ತಲೆ ಆಂಡ ಆಪುಡು ಪನ್ಪಿನೈನು ಬಾಕಿ ದಕ್ಕುಲು ತೆರಿಯನ್ನು ಎಂಚ ಏನಾಡ್ದ ಹತ್ರ ಸೂರ್ಯದೇವರು ಮಿತ್ತು ಬತ್ತಿಲಕ್ಕ ಬತ್ತಿಲಕ್ಕ ಈತ ಪೊರ್ತಾಂಡು ಈತ ಪೊರ್ತಾಂಡು ಅಂದ ಲೆಕ್ಕ ವಾಡುವೆ ಲೋಕೋಗೆ ಪೊರ್ತುನು ತೋಜಾವನಂಚಿನ ಈರು ಬೊಲ್ಪಿನ ಕೊರ್ಪಿನಾರಿ ಈರು ಈರಿಂಚಿನ ಪಾತ್ರೆ ಪಣಲಿಯ ದಾನೆ ಪನಂದೆ ಇಂಚ ವ್ಯವಹಾರ ಮಲ್ಪೊಲಿಯ ದಾನೆ ಮಲ್ಪನೆ ಎಲ್ಲ ಬುಡದಿ ಅತ್ತಯ್ಯಿ ಬುಡದಿ ಅಂದು ಯಾನ ಕೇನರ್ನೆ ಬಲ್ಲಿತ್ತೀನಿ ಬುಡದಿಯೇ ಆದಿಪ್ಪು ಆಂಡ ಕೊಂಚ ಪೊರ್ತು ಪನ್ಪಿನ ಇಜ್ಜೆ ಸ್ವಾಮಿ ವಾ ಪೊರ್ತುಡು ವಾ ಬೇಲೆ ಪನ್ಪಿನ ಉಂಡು ಉಂಡು ಇತ್ತೆ ಈ ಪೊರ್ತುಗು ಮಾತ ಅವು ಬಲ್ಲಿ ಬಲ್ಲಿಂದ ಪನ್ಪುನ ಆವಾ ಆಪುಡಿಯಾ ಎಂಚಿನ ಪನ್ಪೇನು ಬಡವೋ ಉನುಡು ಬುಡಲಿಗಿಡ್ಡೆ ಕೇಂಡನಾ ಕೇಂಡನಾ ಆಯ್ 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 ಉಡಲಿಗೆಡ್ಡೆ ಅವು ಉಡಲಿಗೆಡ್ಡೆ ಕೇಂಡನ ತಡಲ ಮಲ್ಪಡ ತಡಲ ಮಲ್ಪಡುದು ಸೇರಿ ಉಡುದಿ ಪಂಡುದಿದೆ ತಡಲ ಮಲ್ಪಡುದು ಬುಡದಿ ಪಂಡುದಿದೆ ಸೇರಿ ಪೊರ್ತದ ಸಂಗತಿ ಎರಡ ಪನ್ಪುನ ಅತ್ತ ಪೊರ್ತದ ದೇವರಿ ಈರೆ ತತ್ತದ ಹೋಗೊಂದಿಲ್ಲಾರೆ ಒಂದು ತತ್ತದನ ಅತ್ತಿ ಒಂದು ಹೊಸ ಅತ್ತಿ ಒಂಜಿ ಮೂಡಿದ್ರ ಮನಸ್ಸು ಅಂದ ಏಪಲ ಇಂಚಲೆ ಕೇಂದ್ರ ನಿನಗಡ ಇಜ್ಜಿ ಖಂಡನೆ ಬುಡಿದ್ರೆ ಕೇನ ಕ್ರಮ ಉಂಡವಲ್ಲ ಇನಿ ಕೇನ್ ಬೆ ದಾಯಿ ಪೊರ್ತಾತನ ಪೊರ್ತುಡು ಕೇನೊಂದಿಲ್ಲ ಇಂದಾ ಏರೆ ಆದಿಪಾಡೆ ಬಡವಾನಗನೇ ಉನ್ನೋಡಿಗೆ ಅತ್ತ ಒಂದೇ ಬಡವು ಬತ್ತು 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 ಬೊಕ್ಕ ಉಣ್ಣು ಬಡವು ಇಜ್ಜಂದ ಲೆಕ್ಕ ಆಪುಂಡು ಅತ್ತ ಆ ಪೊರ್ತುಡು ತಿಂದಿಲ್ಲ ಪ್ರಯೋಜನ ಇಜ್ಜಿ ಪ್ರಯೋಜನ ಬರ್ಪುಜಿ ಅಜೀರ್ಣ ಆಂಡಲ ಅಂಡು ಅಜೀರ್ಣಲ ಆಪುಂಡು ಅಂದು ಐಕ್ ಬೋಡಾದ ಪನೊಂದುಲ್ಲೆ ಇತ್ತೆ ಎಂಕ್ ಬಡವು ಆಪುಂಡು ಎಂಕ್ ಉನಸು ಮಲ್ಪೊಂದು ಆಸೆ ಆತೀನಿ ಐಡ್ದಾತ್ರ ಈ ದುಂಬು ಪಿರ ಆಲೋಚನೆ ಮಲ್ಪುಡ್ಚಿ ಆಯ್ನ ವಾಡೆ ಬಲ ಏನನ್ನ ಸೇರ್ಲ ಇತ್ತೆ ಅಪಗಂಡ ಈರ್ನ ಪಾತ್ರದ ಲೆಕ್ಕ ಯಾನ್ ಈರ್ನೊಟ್ಟಿಗೆ ಬರೋಡೆ ಅತ್ತ ಬರೋಡೆ ಅತ್ತ ಬರೋಡೆ ಬುಡದಿನ ಕರ್ತವ್ಯ ಅತ್ತ ಕಂಡನ ಏಪಲೆತ್ತನ ಲೆಪ್ಪುಂಡಲ ಆ ಒಟ್ಟಿಗೆ ಪೋವಡ ಬರೋಡೆ ಕಂಡನಿಗೆ ಬೋಡ್ತಿ ಲೆಕ್ಕ ವ್ಯವಹಾರ ಮಲ್ಪಡ ಪೊತ್ತದ ವಿಷಯ ನಿಕ್ಕಲ ಬುಡ್ಚಿ ಎಂಕಲ ಬುಡ್ಚಿ ಎಂಕ್ ಬಡ ಈತ್ ಪನ್ಪರಂದಾಂಡ ಈರ್ನ ಬಡವಗು ಒಣಸಿ ಯಾನು ಪಾಡುವೆ ಬರ್ಪತ್ತ ಬಲ ಬಡ ಸೂರ್ಯನಾರಾಯಣ ದೇವರು ಆರನ ಒಳದಿ ಸಂಜ್ಞಾದೇವಿ ಪೆದ್ದಿನಿ ಮೂಜಿ ಜೋಕ್ಲೇನು ಒರಿ ಯಮೆ ಒರ್ತಿ ಯಮುನೆ ಬೊಕ್ಕೊರಿ ತಪಾತಿ ಆನತ್ತ ಐದು ಬೊಕ್ಕ ಬೆಚ್ಚ ತಲೆರೆ ತಿರಿಜಿ ಆ ಸಂಜ್ಞಾದೇವಿ ತನ್ನ ನಿರನಿಗೆ ಜೀವ ಕೊರ್ದು ಛಾಯಾದೇವಿ ಪುದರದಿಯೇರು ಅಕ್ಲು ಒಟ್ಟಿಗೆ ಏರು ಏರು ಸೂರ್ಯನಾರಾಯಣನ ಛಾಯಾದೇವಿಲ ಐರ್ದಾದಿ ಯಾರು ಹುಟ್ಟೊಂಡೆ ಶನಿ ಪರಪುನ ಪುದರಿ ಎಂಕಾಂಡು ಸುಖ ಉಂಡ ಶರೀರಗಳ ಸುಖ ಇಜ್ಜಿ ಮನಸ್ಸುಗಳ ಸುಖ ಇಜ್ಜಿ ವರ್ಷ ಕೆಲವು ಕರಿಂಡು ಯಾರು ಆ ಒರಿ ದಾಯ ಪುಟ್ಟೊಂದೆ ಎಂಕೆ ಗೊತ್ತಾ ಒಂದಿಜ್ಜಿ ಆ ಮೂಜಿ ಜನ ಎನ್ನ ಅಣ್ಣೆ ರಡ್ಡು ಜನ ಅಣ್ಣನಕ್ಲು ಒರ್ತಿ ಅಕ್ಕ ದಿನಾಲ ಉಪದ್ರ ಒರಿ ದೊಂಕುನು ಒರಿ ಕಿನುಕುನು ಒರಿ ಆಕುನು ಅಪಗಂಡ ಅಂದೇನು ಮಾತ್ರ ತಡೆ ಒಂದು ಏತು ದಿನಂದು ಕುಲ್ಲೊಲಿ ಯಾನು ಆಲೋಚನೆ ಮಲ್ತದ್ದು ಪ್ರಯೋಜನ ಇಜ್ಜಿ ದಾನೆ ಮಲ್ಪುನೊಂದು ಎನ್ನನಾಗ ನೆಕ್ಕ ಮಾತ್ರ ಕಾರಣ ಏರಿ ಕಾರಣ ಅಪಗಾಣ ಯಾರು ಎರಡ ಕೇಳೋಡು ಎನ್ನ ಜನ್ಮಗೂ ಕಾರಣ ಏರಿ ಸೂರ್ಯನಾರಾಯಣ ದೇವೇ ಆರಡನೆ ಕೇಂದ್ರದಿ ಒಂಜಿ ತಾದಿನ ತೂವನು ಬೇ ತೂಕ ಐಟು ಮಗೆ ಕುಲ್ಲುನು ಸಮಾನ ಬರೀಟ ಕುಲ್ಲೋ ನಿಮಗೆ ಯಾನು ಫಲ್ಪನೆ ಅತ್ತ ಅತ್ತ ಯಾನು ಏತು ನಾಡಿಯೇ ಓಡೆ ಪೋಯಿ ನೀರು ಯಾನು ಉಂತಿನ ಉಂತರ ಆಪಣ ಮಗ ಸೂರ್ಯ ಮುಗಲಂಟ ಬತ್ತನ ಮಗ ಸೂರ್ಯ ತೋಜ್ಜೆ ಅಂಚಾದು ಅಡ್ನು ಇತ ಮುಗಲ ತೆಲಿಂಡತ್ತ ಬತ್ತಾರತ್ತ ಯಾನ್ ದಾಯ ಬತ್ತಿನಿ ಗೊತ್ತಾನೆ ದಾಯ ಮುಟ್ಟಿನ ಕಡಿತ ಮಗೆಯಾದ ಅಮ್ಮೆರಿಯೇ ದಾಯಕ ಮೇರೆ ಎಂಗೆ ಸ್ಥಿತಿ தாயே புட்டிய கடித மகையாது கடித மகையா தாயே யமே கொற்பினி மாதிகி நியாய குர்லியே ஆயே யமே கொற்பினி மாதிகி நியாய குர்லி அம்பரியே ಅಮ್ಮಡತ್ತ ನಮಗೆ ಬೇಕೆರಡ ಬರಪುರ ತಾಯ ಪುಟ್ಟಿಯೇ ಈ ಪ್ರಪಂಚಡು ಯಾನು ಅವೇನು ಏನಡ ಕೇಳಡ ಬೈದಿನ ಓ ಒರಿ ಮಗ ಕಾಂಡಲ ಇಂಚಿನ ಒಂದು ಅಭಿಪ್ರಾಯ ಬರ್ಪುಡ ಬರಂದು ಎಕ್ ಬತ್ತನ ತೈತೆ ದಾಯ ಬತ್ತನೆ ಕಾರಣದ ಅಂತ ಬೊಕ ಈರಗೆ ಎರಡು ದುಂಬುದಕ್ಕಲು ಏತ ಜನ ಜೋಕುಲು ಮೂಜ ಜನ ಜೋಕುಲು ಅಂದ ಆ ಮೂಜ ಜನಕ್ಕೂ ಯಾನು ಒರಿ ಏರಿ ಕಡೆ ತಾಯಿ ಮೆಗ್ಗೆ ಕಡೆ ತಮಗೆ ಅಂದ ಅಯ್ಯೋ ಯಾನು ದಿನೋಡ್ದಿದ್ದೀನೋ ದಿನೋಡ್ದಿನ ಬರ್ಪುನ ಈ ಬಂಗನು ಯಾನು ಪಂಡಿತ ಪ್ರಯೋಜನ ಉಂಡೆ ಈರೇಡ ಎಂಚಿನ ಈರಡ ತಂದೆ ಬೇತೆ ಏರಡಲ ಪಂಡಿತ ಪ್ರಯೋಜನ ಉಂಟಾ? ಆ ಯಮೆ ಉಲ್ಲತ್ತ ಅಲ್ಲಣ್ಣೆ. ಅಯ್ಯೋ ಆಯ ದಿನೋಡ್ ದಿನ ಎಂಕ ಕೊರ್ಪುಣ ಒಂಜಿ ಬಂಗ ಒಂಜಿ ಕಷ್ಟಲು ಎನ್ನು ದಯಗಾವು ಓ ಮುರನೆ ಒಂಜಿದಿನ ದೊಂಕಿ ಅಲೆ ಸರಿ ನಡಿಪರಾಪ್ಜಿ ಸರಿ ನಲಿಪೆರಾಪ್ಜಿ ಎನ್ನ ಅವಸ್ಥೆ ಗೊತ್ತುಂಟ ಇದಕ್ಕೆ ಇತ್ತ ಕಾರ್ಬೇನೆ ಅಂದ ಕಾರ್ಬೇನೆ ಆತನತ್ತ ಅಂದು ಅನ್ನದ ದೊಂಕುದಾವು ಅಂದು ದಾನೆ ದಾಲ ಮನೆಯರುಂಡ ಅದು ಇತ್ರ ಬಲ್ಲೆ ದಕ್ಷಿಣ ಪೊಚ್ಚಿ ಇಜ್ಜತ್ತ ಆವು ಅಪಗಂಡ ಎನ್ನ ಮಗೆ ಅವೇ ಅಪಗಂಡ ಇರಡ ಬಲ್ಪುರು ಯಾರು ಯಾರು ದಾಯ ಪುಟ್ಟಿಯೇ ಈ ಪ್ರಪಂಚ ಎಂಕ್ ದಾದ ಬೇಲೆ ನೆಲ್ಲ ಸರಿಯಾದ ಒಂಜಿ ಇತ್ಯರ್ಥ ಬಲ್ತದೆ ಎಂಕೀರು ಫಂಡೀಜರ್ ದಾಂಡ ಯಾರು ಮನಿ ಫಂಡಾಗುಲ್ಲ. ಈ ಪ್ರಶ್ನೆ ಉತ್ತರ ಕೊಡ್ಪ ಮಗ. ಬಳ್ಳಿ ಗುಡ್ಡಿಗೆ ಪೋಲ ಮಗ ಅವುಲ್ಲೇನೀಶ್ವರಿ ಈಶ್ವರೇ ಮಗ ಮನಸದ ಬಲ್ಲ ಆಸಿನಿ ಪಲ್ಲ நடப்பது கொருவேராறு மல்ல ஆசினி பல்ல நடப்பது குருவிராரி போல மகா. ಶನಿ ನಿಕ್ಕ ಜನ್ಮ ಕೊಡ್ತಾರೆ ಯಾನು ಅಂದಿ ಎನ್ನ ಮಗೆ ಪರ್ಬನ ಸಂತೋಷ ಎನ್ ಕುಂಡು ಅಂದಿ ಆಂಡ ನೀ ಕೇಂದ್ರ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊರ್ರ ಮಾತ್ರ ಏನದು ಸಾಧ್ಯ ಇಜ್ಜಿ. ಹೌದಾ ಅಮ್ಮೆರತ್ತ ಇರು ಅಮ್ಮೆ ಅಂದಿಲ್ಲ ಈರಡ್ದು ಯಾರು ಜನ್ಮಗೂ ವೈದ್ಯರೇ ಅಂದೆ ಎಂಕ್ ಒವ್ವೊಂಜಿ ಪ್ರಶ್ನೆ ಇತ್ತಲ್ಲ ಉತ್ತರ ಕೊರಡ ಈರು ಎರಡ್ದು ಆಪುಜಿ ಅಂತ ಇರು ಲೇತ ಮಾಡಿ ಅವು ಆಪುಜಿ ಫಲೋಡೆ ನಿಕ್ ಉತ್ತರ ಕೊರ್ಪುನ ಸ್ಥಿತಿ ಯಾನಿಜ್ಜಿ ದಾನಾತ ನೀರಾಗಿತ್ತೆ ಅಂಡ ನಿಕ್ ಒಂಜಿ ಸಾಧ್ಯ ತೋಜಿ ಅದು ಕೊರಲಿ. ಹೌಲಾವು ಸಾಧ್ಯ ಬನ್ನಿ ಉತ್ತರ ಕೊಡು ಏರ್ಲಾವು ಇತ್ತೇನೇ ಮುಲ್ಪಾಡ್ದು ಪೋಡು ಒಳಗೆ ಏನೇ ಗೊತ್ತು ಅಲೋ ಎತ್ತರಡು ತೋಜಿನತ್ತ ಬೊಳ್ಳಿ ಗುಡ್ಡೆ ಬೊಳ್ಳಿ ಗುಡ್ಡೆ ಆ ಗುಡ್ಡೆಡಿ ಸದಾಶಿವ ದೇವರು ಉಲ್ಲೇರಿ. ಸದಾಶಿವ ದೇವರು ಉಲ್ಲೇರಿ ಈರೆಂಜಿನ ನಿಂಚ ಸದಾಶಿವ ಪರಮೇಶ್ವರ ದೇವರು ಉಲ್ಲೇರಿ ಈರೆಂಜಿನ ಅಂಜಾಲ್ಪುನು ಯಾರು ಪನ್ಪುನು ಸದಾಶಿವ ದೇವರು ಉಲ್ಲೇರಿ. ಆಡ ಪೋದು ನಿನ್ನ ಕಷ್ಟದೇನು ಪಣ್ಣನ್ನ ಐಗ ಖಂಡಿತ ಪರಿಹಾರ ಕೊರ್ಪೇರಿ. ಅಮ್ಮೇರಾಯನೆ ಈತ ಬಲ್ತಂದ್ರೆ ಆಯನ ಜವಾಬ್ದಾರಿ ಮುಗಿನತ್ತ ಅಕ್ಕಲಿ ಎಂಕ ಪನ್ಯ ಉದ್ಯೋಗ ಅಂದಪ್ಪ ಯಾನ್ ಅಡೇಬಹುದು ಕೇಂದ್ರದಾಂಡ ಎನ್ನ ಪ್ರಶ್ನೆಗೆ ಉತ್ತರ ತಿಕ್ಕುಡು ತಿಕ್ಕುಡು ನಿಂಗೆ ನೆಮ್ಮದಿಲ್ಲ ಇರು ಲೋಕ ಸಂಚಾರ ಹೋಪಾರ ಇದಕ್ಕೆ ಬೇತ ಬೇಲೆ ಜಿಜ್ಜಿ ಬೋಲೆ ಪೋ ಈ ಪೋಯಿನ ಬೇಲೆ ನಿಂಗೆ ಸಂತೋಷ ಕೊರಣ. ಮೆರಡು ದಾಪುಜಿಗೆ ಬೊಕೇರು ಆಂಡ್ಲ ಒಂಜಿ ತಾಜಿ ತೋಜಾರತ್ತ ಗುಡ್ಡೆ ಬೇವರು ಅಡಗ ಬೋಲೆ ಅಂತ ಬಳ್ಳಿ ಗುಡ್ಡದ ಉಳ್ಳಯೇ ಪದವನಿ ಬೊಳ್ಳಿ ಗುಡ್ಡದ ಉಳ್ಳಯೇ ಬಸವನಿ ಮಲ್ಲಶೂಲನೆ ಆಯುಧ ಮಲ್ಲ ಕಪಾಲ ಶೂಲನೆ ಆಯುಧಾದ ಮಲಮಗಲಿ ಮುಳ್ಳುದಲ ಜಗ್ಗಿಲಿಡಲಾದ ಬೊಳ್ಳಿ ಗುಡ್ಡೆದ ಉಳ್ಳಯೇ ನೆಲೆಯಾದ ಉಂತಾರೆ ಬೊಳ್ಳಿಗುಡ್ಡೆ ಏರ್ದು ಪೋವರೆ ಬಸವೇನೇ ತೇರು ಬುಡದ್ಯಾದು ಎನ್ನ ಜಕ್ಕೆಲ್ಡಿಪ್ಪುನಾಲು ಮಲೆತ್ತ ಮಗಲು ಇಂದಕ್ಕೆ ಮಾತ್ರ ಒಂಜಿ ವಿಶೇಷವಾಯಿನ ಅರ್ಥನು ಪ್ರಪಂಚ ಗುರುತಿಸವರೆ ಸಾಧ್ಯ ಉಂಡು. ಬೊಳ್ಳಿಗುಡ್ಡೆ ಗುಡ್ಡೆ ಪನ್ಪನಕ್ಕೆ ಬಾರಿ ವಿಶೇಷವಾಯಿನ ಅರ್ಥಲೂ ಕೂಡ ಉಂಡು. ಪ್ರಪಂಚನು ಪರ್ವತಸ್ಥನ ಮಂಡಲೆ ಎಂದು ಪನ್ಪೆರು. ಪರ್ವತದ ಮುದೆಲ್ಡು ಎಲ್ಲೇ ಒಂಜಿ ನೀರ್ದ ಪಣಿ ಬಿದಂಡ ಯಾವು ಅವು ಬೊಕ್ಕ ಮಲ್ಲ ಸುದಾಯದ ಪರಿತದ ಕಡಲಿಗೆ ಸೇರುಂಡು. ನರಮಾನನ ಜೀವನಗು ಜೀವನ ಅಂದ ಅರ್ಥ ಬರೋಡ ನೀರತ್ತಂದು ಬೇತೆ ಉಲತ್ತದೆ. ಅಂಚಾದು ಭೂಮಿ ದೇವಿನ ಮಿರಪೇರ್ನೆ ನಮ್ಮ ಪರಂದುಲ್ಲ ಪನ್ಪುನ ಎಚ್ಚರಿಕೆ ಜನಕುಲೆಗೆ ಬೋಡುಗೆ. ಅಂಚಿನ ಪರ್ವತದ ಮಿತ್ತಿಯ ಅನುಕೂಲದೆ ಅಂದಂಡ ನಿಸರ್ಗದ ಮಿತ್ತಿಯಂ ಕೊಂಚ ನಿಯಂತ್ರಣ ಉಂಡು ಒಂದರ್ಥ. ಎನ್ನ ಜಕ್ಕೆಲ್ಡುಲ್ಲಲು ಮಲೆತ ಮಗಲು ಪಾರ್ವತೀ ದೇವಿ ನಿಸರ್ಗನೇ ಆಳುನಾಯೇ ಪನ್ಪನವೇ ಐತ ಅರ್ಥತ್ತ. ಹಿರಣ್ಯಾಕ್ಷೇ ಪನ್ಪನಾಯೇ ವೇದನು ಕಂಡೊಂದು ಪೋಯೆಗೆ ಕಂಡೊಂದು ಪೋಯಿನಿದಾಲತ್ತು ವೇದದ ಮಿತ್ತು ಕತ್ತಲೆ ಬತ್ತನು. ಆ ಪೊರ್ತುಡು ಭೂಮಿದೇವಿನ ಕಣನೀರ್ನವರೆ ಸೆರೆ ಬೋಡಾದು ನಾರಾಯಣ ದೇವರೇ ಬತ್ತೆರಿಗೆ ಲೋಕಗು. ಅಪಗ ಭೂಮಿದೇವಿಗೆ ಕಂಡನ್ಯಾರಂದು ನಿಸರ್ಗದ ನಿಯಂತ್ರಣ ಎಂಕಲ್ನ ಕೈಟುಂಡು ಒಂದರ್ಥ. ಇಂಚ ಪರಮೇಶ್ವರ ದೇವರಾಯನ ಯಾನು ಈ ಕೈಲಾಸೋಡು ಲೋಕದ ಹಿತ ಲೋಕದ ಕ್ಷೇಮ ತಂದೆ ಬೇತವೈನ್ಲ ಸಾಧನೆ ಮಲ್ಪನ ಎಂಕ ಉದ್ದೇಶಲ ಹೆಜ್ಜಿ. ಪತ್ತರಗ ಬಾರಿ ಶೂಲ ಎನ್ನ ಶೂಲಗು ಮೂಜಿ ಕಬರ್. ಆ ಮೂಜಿ ಕಬರ್ಗು ಮೂಜಿ ಅರ್ಥಲ ಉಂಡು. ಆಧ್ಯಾತ್ಮಿಕ ಆದಿಭೌತಿಕ ಆದಿದೈವಿಕ ಪ್ರಪಂಚಡು ತಾಪತ್ರಯ ಅನ್ನುಂಡು. ಮೂಜಿ ನಮೂನೆದ ತಾಪ ಕೆಲವು ದಕ್ಕಲು ಪನ್ಪೇರಿ ಎಂಕ್ ಸಾವಿರ ತಾಪತ್ರಯ ಅಂದು. ಆಗ ತಾಪತ್ರಯ ಪನ್ಪುನ ಶಬ್ದದ ಅರ್ಥನೇ ಗೊತ್ತುಜ್ಜಿ. ಮೂಜಿ ರೀತಿದ ತಾಪಲೆಲ್ಲಾ ನಿವಾರಣೆ ಮಲ್ಪರೆ ಈ ಶೂಲಗು ಸಾಧ್ಯತೆ ಉಂಡು. ಅನ್ಯಾಯ ಮಲ್ಪನಕಲಿ ನಿಗ್ರಹ ಮಲ್ಪರೆಗಲ ಒಂದು ಸಾಧ್ಯತೆ ಉಂಡು ಒಂದೆಡ್ದು ಪನ್ಪುಣೆ ನಾನು ತೋಜಾದು ಕೊರಿಯೆ. ಅಂಚಾದೆ ಲೋಕಡು ಸತ್ಯ ಧರ್ಮ ಒರಿದು ಬರಡುನ್ನಾಂಡ ಕೋಪಲಾಬೋಡು ಶಾಂತಿಲಾಬೋಡು ಸತ್ವ ರಜ ತಮ ಒಂದು ಮೂಜಿಲಾಬೋಡುಂದೆ ಆದಿಮಾಯಾದೇವಿನ ಸಂಕಲ್ಪ. ಆ ಸಂಕಲ್ಪದ ಲೆಕ್ಕನೆ ಎನ್ನ ಕರ್ತವ್ಯವನ್ನು ಪೊರ್ಲುಡು ಮಲ್ತೊಂದುಲ್ಲೆ. ಏರಾವರಿ ಪರ್ವತದ ಮುದೆಲಿಡ್ದು ಮಲ್ಲ ಮಲ್ಲ ಪಜ್ಜದಿ ಒಂದು ಬರೊಂದುಲ್ಲೆ ಬತ್ತೆ ಮಿತ್ತೆ ಬತ್ತೆತ್ತಾ. ಕರ್ಪೂರ ಗೌರಂ ಕರುಣಾವತಾರಂ ಸಂಸಾರ ಪಾರಂ ಭುಜಗೇಂದ್ರಹಾರಂ ಗೌರಿ ನಿರಂತರ ವಿಭೂಷಿತ ವಾಮಭಾಗಂ ಭಜೆ ಚಂದ್ರಚೂಡ. ಅಯ್ಯ ಸೂರ್ಯ ಮಗೆದಾನೆ ಬತ್ತಿನಿ ಬಾರಿ ಬಾಡಿ ಮೋನೆ ಸೂರ್ಯ ಮಗಿದಾನೆ ಪತ್ತಿನಿ ಬಾರಿ ಬಾಡಿ ಮೋನೆ ಕಾರಣ ಪನುವನ ತೋಜುವೆ ಸಾಧಿನೆ ಕಾರಣಿಕದಲ್ಲಿ ಪಲ್ಪೆಯನಿಕ್ಕಿರಿ ಸೂರ್ಯ ಮಗಿದಾನೆ ಪತ್ತಿನಿ ಬಾರಿ ಬಾಡಿ ಮೋನೆ ದಾನೆ. ಬಾರಿ ದೂರ ವಾರಿ ತಿರ್ತದ ಈ ಮಿತ್ತು ಬತ್ತ ಅಂದು ದೇವರೇ ಈ ಗುಡ್ಡನ್ನು ಏರೋಡಂಡ ವಾರಿ ಕಷ್ಟ ಉಂಟು. ಸರಿ ಅವಲ ಒಂಜೆನ್ ಪೊರಿಪ್ಪ ಒಂಜೆನ್ ನಡಪ ಅಂದು ಸಮ ನಡಪರ್ಲ ನಿಕ್ಕಾಪುಜಿ ಆಪುಜಿ ಏರುಂಬಿ ಎಂದು ಆಲೋಚನೆ ಮಲ್ಪನಗ ಕೈತಡೆ ಬತ್ತು ತೂಪೆನೆ ಈ ಶನಿ ಅಂದು ಸೂರ್ಯನ ಮಗೆ ಅಂದು ಸೂರ್ಯನ ಮಗೆ ಶನಿ ಈ ಸ್ಥಿತಿ ಡೀಡೆಗೆ ಬರಡುಂದ ಕಾರಣದಾನೆ ಎಂದು ಎಂಕ ಅರ್ಥ ಆಯ್ಜಿ. ದಯನ್ನ ಲೋಕಗೆ ಬಲ್ಪು ಕೊರ್ಪುನ ಸೂರ್ಯನಾರಾಯಣಿ ಅಂಚನಾಯನ ಮಗಕ್ ವಾ ಸಮಸ್ಯೆಲ ಪ್ರಪಂಚಡು ಪುಟ್ರೆ ಸಾಧ್ಯಜ್ಜಿ. ದಯಂದ ಸೂರ್ಯದೇವರನ ಮಗೆ ಪನ್ನಿನಡೆಗೆ ಮುಗ್ಗಿಂಡು ಸೂರ್ಯ ಜ್ಞಾನ ಗೇನದ ಪ್ರತೀಕ ಅಂದ ಅರ್ಥ. ಅಂಚಿನ ಗೇನಗೆ ಪುಟ್ಟಿನ ನಿಕ್ ಇತ್ತೆ ಮೋನೆಗೆ ದಾನೆ ಒಂಜಿ ಮೋಡ ಕಬಿದನು ಅಂದ ಅರ್ಥ ಆಯ್ಜಿ. ಈ ಒಂಜಿ ಕಾರಣಿಕ ಪುರುಷ ಅಂದು ದಾನೆಂದು ಪಂಡಡ ನಿಕ್ಕೊಂಜಿ ಸಾಧಿ ತೋಜಾವೆ ದೇವರೇ. ಕಾರಣ ಇಜ್ಜದೆ ಲೋಕಡು ಕಾರ್ಯ ನಡಪಂದು ಕಾರಣ ಎನ್ನಲ ಜನ್ಮಗುದಾದ ಕಾರಣ ಎನ್ನಲ ಜನ್ಮಗುದಾದ ಏರನು ದೆಪ್ಪೊಡು ಏರನು ಒರಿಪೊಡು ಏರನು ದೆಪ್ಪೊಡು ಏರನು ಒರಿಪೊಡು ಜೀತ್ವರ ದೇವರೇ ಶನಿ ಪ್ರಪಂಚಡು ಈರೆಗೆ ಗೊತ್ತದ ಅಂತ ಏರಾಗಲ ಗೊತ್ತಿಜ್ಜಿ. ಕೆಲವುದೇನು ಮಾತ್ರ ಗೊತ್ತಿತ್ತದ್ಲ ಇರು ದೆಂಗ ದೀಪಾರ ಹೂವೇ ಮಲ್ಲ ಬಂಗಾಪುನು ಈರಡ ಒಂಜಿ ಪಾತ್ರೆ ಕೇನ್ಮೆ ನಿನ್ನ ಮಟ್ಟಿಗೆ ದೆಂಗ ದೀಪ ದೀಪ ಜರತ್ತೆ ಎಂಕ್ ಭರವಸೆ ಉಂಡು ಆತ ಇರು ಪಂಡರದಂಡ ಕೇನ್ಮೆ ಪ್ರತಿ ಒರಿ ವ್ಯಕ್ತಿಲ ಈ ಪ್ರಪಂಚಡು ಪುಟ್ಟುವೆ ಪುಟ್ಟುವಲು ಕಾರಣ ದಾಂತೆ ದಾದ ಅಂದ್ಲ ಆಪುಣ ಬಲ್ಲೆಗೆ ಕಾರಣೇನ ವಿನ ಕಾರ್ಯಂ ನೋದಿ ಇಜ್ಜಿ ಇಂದುವೇ ಬಲ್ಲ ಸಮಸ್ಯೆಯನ್ನ ಜೀವನ ಆದ ಬೈದಿನಿ ನಿಕ್ಕಪ್ಪ ಸಮಸ್ಯೆ ಅಯ್ಯೋ ಸಮಸ್ಯೆ ಭಾರಿ ಬಲ್ಲ ಉಂಡು ಪ್ರಪಂಚಕ್ಕೂ ಏರೆಗ್ಲಾ ಬರ್ತಂದ್ರವರಿ ಮಗೆ ಅದು ಯಾನು ಬತ್ತೇನೆ ಯಾನು ಪುಟ್ಟೊಂಡೇನೆ ಅಯ್ಯೋ ಅವೇ ಅಂಕಿತ ಮಲ್ಲ ಸಮಸ್ಯೆ ಆತನ ಅಂಚ ದಾನ ಎನ್ನ ಜನ್ಮದ ವಿಚಾರಣೆ ಯಾನು ಪ್ರತ್ಯೇಕವಾದ ಬರಡುದು ಇಜ್ಜತ್ತೆ ತೆರಿವು ಈನು ತೆರಿ ಅನ್ನದ ಪ್ರಪಂಚನು ದಾದ ಉಂಡು ಬಲ್ಲೆಗೆ ಯಾನಿತ್ತೆ ಪುಟ್ಟಂದೆ ಎಂಕ್ ದಾದ ಮೇಲೆ ಏರನು ದೆಪ್ಪಡು ಏರನು ಒರಿಪ್ಪಡು ಇಂದು ಬಲ್ಲೆ ಎಂಕ್ ಎನ್ನ ಸಂಕಲ್ಪತ್ತು ಪುಟ್ಯರೇ ನಿನ್ನ ಜನ್ಮದ ಗುಟ್ಟು ತೆರಿಯೇ ನಿನ್ನ ಜನ್ಮದ ಗುಟ್ಟು ತೆರೆಯ ಕಣ್ಣ ದಿಷ್ಟಿಡಿ ಕೊಟ್ಟ ಪತ್ತಂಡಿ ಸೂರ್ಯಗತ್ತಾರ ಕಣ್ಣ ದಿಟ್ಟಿಡಿ ಕೊಟ್ಟ ಪತ್ತಂಡಿ ಸೂರ್ಯ ಗತ್ತಾದ ಎನ್ನ ಸಂಕಲ್ಪ ಅತ್ತು ಶನಿ ಹುಟ್ಟಿನ ಮಗೆ ಮಲ್ಲೆ ಒಂದು ಬನ್ನಗ ಆಗ ಮಗ ನನ್ನ ಹಿಂದಿನ ಮಲ್ಪೋಡು ಒಂದು ಕಲ್ಪವೆ ಅಮ್ಮೇನ ಅಪ್ಪೇನ ಅಂದು ಲೋಕದ ನಿಯಮನೇ ಅಂಚನೆ ಸರಿ ಎಲ್ಲ ಒಂಜಿ ಪಕ್ಕಿ ಗೂಡು ಕಟ್ಟದು ಕೆತ್ತಿದೀದು ಕಿನ್ನಿ ಒಡೆಪುಂಡು ಕಿನ್ನಿ ಒಡೆತ್ತನ ಪೊರ್ತುಡು ಆ ಕಿನ್ನಿದ ಮೇಯ್ಟ್ ಒಂಜಿ ಸುಯಿಲ ಪುಟ್ಟಂದನ ಕಾಲುಡು ಓಡೆ ಓಡೆ ಪೋದು ದಾದನಾ ತಿಂದುದು ತಾನು ತಿಂದುದು ಕರಗಾಯಿನೇನು ಪಿರ ಕಿನ್ನಿದ ಕೋಕಾಯ್ದವಲ್ಲ ಅವೇ ಕಿಂಡಿಂಗ್ ಒಂತ ಸಮಯ ನನಗ ಸುಯಿ ಬಿದ್ದಾಡು ಸುಯಿ ಬಿದ್ದಾಡ್ರೆ ಅನಗ ಅವೇ ಅಪ್ಪೆ ಆನಗ ಅವೇ ಅಪ್ಪೆ ಆ ಕಿನ್ನಿಲೇನು ಕೊಡತ್ತದು ಕೊಡತ್ತದು ದೂರ ಬಲ್ಪುಜ ಗೂಡು ಬದುಕಲೇ ವಿಶಾಲ ಪ್ರಪಂಚ ಉಂಡು ಅದು ಓಡೆಗೋ ಪೋದು ಎಂಚಲಾ ಬದುಕುಂಡವು ನಿನ್ನ ಅಮ್ಮೆ ಆತ ಮಲ್ಪೊಡಾಣ ಚತ್ತವಣ್ಯ ನಿನ್ನ ಅಮ್ಮೆ ಐನು ಮಲ್ಪೊಡಿತ್ತು ಸರಿ ಆಯ್ನ ಸಾದಿನ ನಿಕ್ಕು ತೋಜಾವಡಾಣ ಆಯ ಬಂಡಿಜೇನಾ ಎಂಕು ತೆರಿಯಂದು ಎಂಕು ತೆರಿಯಂದು ಆಯ ಬನ್ನಿ ಎಂಕಲ ತೆರಿಯಂದು ಅಪ್ಪ ಯಾರು ಏರದೆ ಕೇಳು ದಯಂದ ನಿನ್ನ ಪುಟ್ಟುಗು ಎನ್ನ ಸಂಕಲ್ಪ ಇಚ್ಚು ಅಪ್ಪ ಏರನ ಸಂಕಲ್ಪ ಅಂತ ಗೊತ್ತುಂಡ ಈಗ ಅವಲ ತೆರಿಯಂದು ಬುಡಿ ಯಾನು ಪುಟ್ಟಂದುಲ್ಲೆತ್ತಾನು ಯಾನು ಪುಟ್ಟಂದಿನಿ ದಾಯಗ ಎನ್ನ ವಿಷಯ ದಾದ ಅಂದು ತೆರೀದಾರೆ ಒಂಜಿ ಕಾರಣಿಕ ಪುರುಷ ಎಂದು ಗೊತ್ತುಂಡು ದಾಯಂದಂಡ ಈ ಪುಟ್ಟುದು ಕಣ್ಣು ಬುಲಾದ ತೂಣಗನೆ ನಿನ್ನ ಅಮ್ಮಗ ಕೊಟ್ಟವತ್ತನಿಗೆ ಸೂರ್ಯಾಗ ಕುಷ್ಠರೋಗ ಬೈದಂಡು ಒಟ್ಟ ಬೈದ ಅಂಚ ಏನಿಡ್ದು ನಿಕ್ಕ ದಾನ ನಿನ್ನಡ ಕಾರಣಿಕ ಉಂಡು ಒಂದು ಪನ್ನು ಎತ್ತಂದ ಹಿಡಿದು ಹೆಚ್ಚ ಏನಾಡ್ದು ಬಲ್ಲಿ ಅಂಚ ಅದಿ ಬತ್ತಲೆ ಕಣಿ ಪೋಪುಣೆ ಅಪಗಾಂಡ ಈರುಡ ಒಂಜಿ ವಿನಂತಿಯನ್ನವ ಅಂದ ಇತ್ತ ಯಾಲಿಡಗೆ ಬೈದೆತ್ತ ಐಕು ಬೋಡಾದು ನಂಜಿ ನಿಂಗಿನ ಶಿವರೀರಡ ಒಂಜಿ ಪಾತೆರ ಪಂಪೆ ದೇವರೇ ಒಂಜಿ ಪಾದರ ಪಾಪೆಯೇ ಪತ್ಯದೆ ಗುಂಜಿ ಗಳಿಗಿದ ಹೊರ್ತು ಕೊರುವರ ಒಂಜಿ ಗಳಿಗಿದ ಹೊರ್ತು ಕೊರುವರ ದಿಂಜ ಬೊಡ್ಚಿಯೇ ಪತ್ತರೆ ಒಂಜಿ ಗಳಿಗಿದ ಹೊರ್ತು ಕೊರುವರ ದಿಂಜ ಬೊಡ್ಚಿಯೇ ಅಂಜಿ ಪೇ ಒಂಜಿಗಳಿಗೆ ಪೊರ್ತು ಗುರುವರ ಶನಿ ಮಾತ ವಿಚಿತ್ರ ಎಂಕ್ ತಾಯ ಇಂಚ ಆಪುಣೊಂದು ಕೇಂದ್ರ ಅಮ್ಮೇರಾಗೈತೇನೆ ಪಾಯ ಈ ಅದೇ ಪೋ ಬಳ್ಳಿ ಗುಡ್ಡೆಗ್ ನಿಕ್ ಮಾತ ಗೊತ್ತಾಪುಣೊಂದು ಬಂಡೇರು ಈರು ಬನ್ ಪರಿ ಇಂಚ ಮಲ್ಲತ್ ಇಳಕ್ಕೆ ಬತ್ತಿನ ಪಗ ಎಂಕ ಅರ್ಥ ಮಂಡ ಈ ಜಾಗದ ಗುಣನಾದ ಅನ್ನ ಮಾತಾಗಿ ಜ್ಞಾನೋದಯ ಆಪುಣು ಮಾಡಿದ್ ಎಂಕ್ ತೆರಿನಿತ್ತೆ ಇತ್ತೆ ಬತ್ತದಾನತ್ತ ಬನ್ನೇಟ ಆ ಮನಸ್ಸು ಎಂಕಿಜ್ಜಾಡಿ ಇತ್ತೆ ನಿಮ್ಮ ಮನಸ್ಸು ಆತನೆ ನಂಜಿ ದಿಂಜಿನ ದೇವರು ಈರು ನಂಜಿ ನಿಂಗಿನ ದೇವರು ಅಲ್ಲೇ ಕಂಟೆಲ್ದು ತೋಜು ಊರು ನೊರಿಪರೆ ಯಾನು ನಂಜಿ ನಿಂಗೆ ನಿಂಗೆ ಅಲತ್ತ ಅಂಚಾದ ಈರಡ ಒಂಜಿ ಪಾತೆರೆಯನ್ನ ಈರನೇ ಹೊತ್ತರು ಪನ್ಪನ ಒಂಜಿ ಆಸೆ ಆತನೆ ಎಂಕ್ ಏನಲ್ಲ ಬುಡ್ಪು ಜಾತ ಎನ್ನ ದೃಷ್ಟಿಗೆ ಈತುಂಡು ಕಾರುಬಾರು ಅಪಗಾಂಡ ಅಂಚಿನ ತೀಕ್ಷ್ಣ ದೃಷ್ಟಿ ಎನ್ನವು ಅವು ಇತ್ತ ಗೊತ್ತಾಂಡು ಅಪಗಾಂಡ ಯಾನು ಪತ್ತಿ ಅಂಡ ಏರು ದಾದಾ ಪೇರು ಇಂದು ಒಲ್ಪರ್ದು ಮುಲ್ಪರ್ದೆ ಕೇಂದ್ರ ಹೆಸರು ಅವಳು ಸುರುಕು ಎಂಕೆ ತಾಗುಣ ಅಂದ್ ಐಕ್ ಬಡದು ಈರ ಕೈತಾರೆ ಬತ್ತದಾನಾಗ ಈರೆಗೆ ಏಪಲ ಅಡ್ಡ ಬುರೊಂದು ಕೈ ಮುಗ್ಗಿಯೊಂದು ಉಪ್ಪುನಕ್ಲು ಇಂಕ್ಲು ಮಾತ ಅಂಚಾದು ಓ ದೇವರೇ ಬೇತೆ ದಾಲ ಬೊರ್ಚಿ ಅಂಕಿ ಯಾನು ಮುಲ್ಪರ್ದು ಪೋಪೆ ಈರನು ಪತ್ತೆರೆ ಎಂಕೊಂಜಿ ಚೂರು ಪೊರ್ತು ಕೊರ್ತು ಅರಂಡ ಆತು ಗಂಗೆ ತುಂಬಿನ ದೇವಿರ ಇಂಬ್ಯನ ಅಂಗಿ ಉಂತವೆ ಪಂದೆ ಇಂಬ್ಯನ ಅಂಗಿ ಉಂತವೆ ಉಂತವೆ ಪಂದಿ ಪಂಡರಿ ದಂಗದೆಯ ನಿನ್ನೊಮ್ಮೆ ಪಡ್ಡೈ ದಂಗದೆಯ ನಿನ್ನಮ್ಮೆ ಪಡ್ಡೈ ಎಲ್ಲ ಬಲಯಾದ ಆ ಈ ನಿನ್ನ ಅಮ್ಮನೇ ಬಿಡ್ತು ಜಬಕ್ಕ ಬಾಕಿದೆ ಅನ್ ಬಿಡುವನ ಬಿಡುವೇನಾ ಬೋರ್ಡೊಂದು ಈ ಪತ್ತದನತ್ತ ಪತ್ತುನ ಕಾಲ ಆಗ ಬೈದನು ಯಾನು ಬೋರ್ಡೊಂದು ತೂದು ಪೋಯಿನಿ ತೂದು ಪೋಯಿನಿ ಪೋಯಿನಿ ಅಂಚಾದು ಏನನ್ಲ ಪತ್ತೊಡು ಅವಕಾಶ ಕೊರಡು ಮನಸ್ಸು ಆಯ್ನಿ ಅಂದು ಇತ್ತೆ ಸಮ ಏಪ ಪೊರ್ತು ಏಪ ಇನಿ ಪುರ್ಸೊತ್ತಿಜ್ಜಿ ದಯಂದಿಂದ ದಂಗುದೆಯ ನಿನ್ನಮ್ಮೆ ಪಡ್ಡಾಯಿ ಕಡಲು ಕಂತೆರೆ ತಯಾರಾತೇರು ಅಂದು ಅಂದು ಅಂಚಾದ ಇನಿತ್ತ ರಾತ್ರಿ ಕರಿಯ ಕರಿಯಾಡು ಈ ಎಲ್ಲೆ ಬಲ ಎಲ್ಲೆಲ್ಲ ಇಡೇಗಿ ಬಲ ಅಂದ ಎಲ್ಲೆ ಅಂದು ಅವಾಗ ಎಲ್ಲೆ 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 ಯಾನ್ ನೆಂಪುದಿವನ್ವೆ ಎಲ್ಲ ನೆಂಪುದಿವಲ್ಲೆ ಎಲ್ಲೆ ಎಲ್ಲೆ ಬತ್ತು ಎಲ್ಲೆ ಬರ್ಪ ಎಲ್ಲೆ ಬತ್ತು ಎಲ್ಲೆ ಬರ್ಪ ಎಲ್ಲೆ ಬರ್ಪ ಬಂದ ಬರೋಡಿಂಬೆ ನನಗೂ ಮಿದ್ದಿಗೆ ಸಂಗ ಜನ್ನನೆ ಬೊಡ್ಚಿಂದಾಡು ಎನ್ನ ಸಂಗನೇ ಬಡ್ಚಿಂದ ತೆಂಗಿ ಕೊಲ್ಲುವೆ ಪಿಜಿನಿರು ಪೊಡು ಪೆದ್ರ ಪುಂಡೆಲಡಿ ಸಂಗ ಎನ್ನನೆ ಬೊಡ್ಚಿಂದ ಮುಡುಬೋ ಎಂಕೆ ತಾಗುನಡೆ ಮುಟ್ಟ ಶನಿ ತಾಯರಾಯೇ ಸಮ ಆಯನ ಕಾರಣಿಕೊನ್ನಮ ಆಕ್ಷೇಪ ಮಲ್ಪರೆದಾಲಜ್ಜಿ ಆಂಡಾಗೊಂಜ ಅವಕಾಶ ಎಲ್ಲೇ ಬಲ ಅಂದು ಕೊರತೆ ಇಂಬ್ಯಾಗ ಕಲ್ಪ ಅವಳು ನನಮಿತ್ತಿಗೆ ಪರಮೇಶ್ವರ ದೇವರನ್ನ ಸಂಘ ಬಡ್ಚಿಂದ ಅವಳು ಇಂಬೆ ಬಂಗ ಬರೋಡು ರಾತ್ರಿ ಬೊಲ್ಪ ನಿಟ ಬಂಗ ಬರೋಡು ಇಂಬ್ಯಾಗ ಯಾನು ಓಲುಲ್ಲೆಂದೆ ತಿಕ್ಕರೆ ಬಲ್ಲಿ ಇತ್ತ ಯಾನು ತಿಕ್ಕಂಡತ್ತ ಇಂಬೆ ನನ್ನ ಪತ್ತುನು ಯಾನೆ ತಿಕ್ಕುಜಿಂಡ ಪತ್ತು ಎಂಚ ತಾನೆ ಆ ಇಂಚ ಮಲ್ಪಗ ಒಂಜಿ ಎಲ್ಲ ಪಿಜಿನದ ರೂಪ ತಳೆದು ಬೆದರ ಪುಂಡೆಲ್ದವಲೈ ಒಂಜಿ ಸುರಿದಿನ ಬೆದರದ ಹೊಟ್ಟೆದವಲೈ ಕುಲ್ವೆ ಒಂಜಿ ದಿನ ತಮ್ಮ ತಾನೆ ಅನ್ಕೋ ತಾನೆಯ ಶನಿರಾಯ ನಿನ್ನನೆ ಮೋನಿನ ತೋಜಾಯ ನಿನ್ನಯ ಮೋನಿನ ತೋಜಾಯ ಸಾನೆಯ ಪತ್ತಿಯ ರಾತ್ರಿ ಬನೆ ಸಾನೆಯ ಪತ್ತಿಯ ರಾತ್ರಿ ಬನೆ ಮೋಡಿಡಿಗಿಲ್ಮೆದ ಐಸಿರದಾಯಿಗೆ ತಾನೆಯ ಶನಿರಾಯ ನಿನ್ನನೆ ಮೋನಿನ ತೋಜಾಯ ಶನಿರಾಯ ಆ ದಾಯ ಗುಡ್ಡೆ ದೇವರೇ ತೆಲಿಪೋರು ಅತ್ತತ್ತು ಕೋಡೆ ಇತ್ತು ತುದ್ದ ಬುಡಿಯ ಅಂದು ಯಾನ್ ಇರೇನು ಪತ್ತುವೆ ಅಂದು ಪತ್ತರೆ ಕೊಂಚ ಅವಕಾಶ ಕೊರಡು ಅಂದು ಓಲ್ಲೈ ಅಂದು ಇರು ಎಲ್ಲ ಬಲ ಅಂದು ಒಂಡಾರು ಅಂದು ಅಂದು ಆ ಯಾನ್ ನಿಕ್ಕು ತಿಕ್ಕುದುಜಿ ಅಪಗ ನಿಕ್ಕು ಪತ್ತರೆ ನಾನು ತೀರ್ಜಿ ತೀರ್ಜಿ ಪತ್ತರ ತೀರ್ಜಿ ನನ್ನ ನಿನ್ನ ಮೋನೆಡು ಸೋಲದ ಲಕ್ಷಣ ತೋಜು ಅನ್ನಂದು ಮೋನೆಡು ಬಾರಿ ಗೆಲ್ಮೆನ ಉಂಡು ಎಂಚಲ ಮಾರೆ ದಾಯಂಚ ಮಾತ ಸುಳ್ಳು ಓ ದೇವರೇ ಸಾದಿನಿ ತೋಜಿ ಪಿನಾರೆ ಸಾದಿನಿ ತೋಜ ದುರಿ ಪುನಾರೆ ಮಾಜದೊರನು ಬೆದುರೋಟೆಡುಗುಲ್ಲಿರಿ ಮಾಜದೊರನು ಬೆದುರೋಟೆಡುಗುಲ್ಲಿರಿ ಸೋಜಿಗಳತ್ತೆಯೇ ತೆರಿಯರಯನ ನಿನಿ ಸೋಜಿಗಳತ್ತೆಯೇ ತೆರಿಯರ ಎನನಿನಿಯೇ ಎನನಿನಿ ದೇವರೇ ಯಾನು ದಾದ ಬನಡು ಮುಂದೆ ಎಂಕ ಅರ್ಥ ಒಂದಿಜ್ಜಿ ನಿನ್ನ ಈರ್ನ ಭಾತೆರಲ ಒಂಜಿ ಸುಳ್ಳಾವ ಬಲ್ಲೆಗೆ ಈರಿ ಏನಡ ದಾದ ಬಂಡರು ಪೊರ್ತು ಕೊರ್ಲೆಂದು ಕೆನ್ನೆಕ್ಕು ಎಲ್ಲೆ ಬಲ ಅಂದ ಬಂಡರು ಅತ್ತೆ ಒಂಜಿ ವೇಳೆ ಯಾನು ಎಲ್ಲೆ ಬಲ ಅಂದ ಬನ್ನ ಅವಧಿಗೆ ಸರಿಯಾದ ಬತ್ತಿಜಿಂದಾಂಡ ಇರ್ನ ಶಿಷ್ಯ ಐನೇಕ ದಾರನ್ಲೆ ಪ್ರಯೋಜನ ಉಂಡ ನಿನ್ನ ತಲೆತವಿತ್ತು ಕೈದೀತೆ ಎಡ್ಡಾಲ ಪಂತನಾರು ಇರೆತ್ತ ಈರು ಎಲ್ಲ ಬಲ ಅಂದ ಬನ್ನ ಆ ಪೊರ್ತುಗು ಸರಿಯಾದ ಯಾನಿಡೆಗೆ ಬತ್ತೆ ಬಣ್ಣಗ ಯಾನಿತ್ತೇನಾ ಈರು ಇತ್ತರ್ ಯಾನು ಬನ್ನಗ ಸರಿ ಇತ್ತರ್ ಯಾನು ಬತ್ತೆ ನಿಕ್ಕುತ್ತಾರೆ ಯಾನು ಯಾನಿತ್ತರೆ ಯಾನು ಬತ್ತೆ ಈರನ್ನು ಪತ್ತೆ ಈರನ್ನು ಪತ್ತಿನಾಗ ಈರೆಗ ಆಲೋಚನೆ ಅಂಡಿ ಓ ನನ್ನ ಇಂಚೆರೆ ಉಪ್ಪೆರ ಬಲ್ಲಿ ಇತ್ತ ಈ ಚನೊಟ್ಟು ಶನಿ ಬರ್ಪೆ ಐಕ್ ಮಾಡೋದು ಯಾನು ಪಿಜಿನ ಆಪೆ ಕುಂಬು ಬೆದುರ್ದ ಓಂಟೆದಲ ಈ ಕುಲ್ಲುಬೆ ಪಂಡದು ಆ ಬೆದುರ್ದ ಪುಂಡೆಲ್ಡ ಒಂಜಿ ಕುಂಬು ಬೆದುರ್ದ ಓಂಟೆದಲ ಆ ಪಿಜಿನ ಅದು ಕುಲ್ದಿನಿ ಏರು ಈರತ್ತ ಕಾರಣ ದಾನೆ ಎಲ್ಲ ಕಾಟ ಯಾರು ಪತ್ತಿ ಕಾರಣ ಈರೆಗೆ ಅಲ್ಪ ಕುಲ್ಲುನ ಆ ಒಂಜಿ ದುರ್ವೀಧಿ ಪ್ರಾಪ್ತವಾಂಡು ಅವು ಅತ್ತಿಂದಾಂಡ ಮೂಜಿ ಲೋಕದು ತಾದಿ ತೋಜವನ ದೇವರು ಈರೆಗ್ಲ ಈ ಸ್ಥಿತಿ ಬರ್ಪುನುಂದು ಬಂಡ ಈ ಪ್ರಪಂಚೋಡು ಬೇತೆ ದಾದಾವು ಬಲ್ಲೆಗೆ ದೆಕ್ ಮಾತ ಕಾರಣ ಎಲ್ಲ ಕಾಟ ಮೆಚ್ಚಿದೆಯ ನನ್ನ ಈ ಶನೀಶ್ವರಿ ಈ ಶನೀಶ್ವರಿ ಮೆಚ್ಚಿದೆಯ ಹೆಚ್ಚಡ ಕಾರ್ನಿಕೊಲು ಲೋಕುಡು ಹೆಚ್ಚಡ ಕಾರ್ನಿಕುಲು ಲೋಕುಡು ನಿತ್ಯ ಧರ್ಮನು ಒರಿದು ಕಾಪುಲ ಉಂಡು ದಯನಿಕ್ಕೆ ನಿತ್ಯ ಧರ್ಮನು ಒರಿತಿ ಕಾಪುಲ ಉಂಡು ದಯನಿಕ್ಕೆ ನನ್ನ ಈ ಶನೀಶ್ವರಿ ಮೆಚ್ಚಿದೆಯ ಆಯ್ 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 ಈ ಲೋಕಡು ಬದುಕರೆ ಬದುಕನ ರೂಪಗೂ ಕನವರೆ ಉಪ್ಪುನ ಸಾದಿ ರಡ್ಡು ಒಂಜಿ ಬೊಕ್ಕೊರಿ ತೋಜಾದು ಕೊರಡು ಸಾದಿ ಸರಿ ಬೊಕ್ಕೊಂಜಿ ಸ್ವಯಂ ಪ್ರಜ್ಞೆಡು ತೆರೆಯೋಡು ಈ ಸ್ವಯಂ ಪ್ರಜ್ಞೆಡು ತೆರೆಯೋಡು ಪನ್ಪನ ಉದ್ದೇಶೋಡೆ ನಿನ ನಿಂಚಾಯನ ಪರೀಕ್ಷೆ ಮಲ್ಪಡು ಅದು ಬತ್ತನು ಯಾನೇರು ಯಾನದಾನ ಮಲ್ಪಡು ಹೆಂಗ್ ಗೊತ್ತುಜ್ಜಿ ನಿಜವಾದ ನಿಕ್ಕು ಗೊತ್ತುಂಡು ಅಂಡ ಗೊತ್ತುಂಡು ನಿಕ್ಕೊತ್ತಿಜ್ಜಾಂಡ ಅಂದು ಎನ್ನ ಅಮ್ಮೇರು ಮೋಡದ ಮುಗಲದೋಲ ಐಪೋಯ್ಲೇಕ ಅಂಚಾದು ನಿನ್ನ ಅಂತರಂಗದ ಗೇನಗು ಕಬಿದಿನ ಮೋಡನ್ನು ದೂರ ಮಲ್ತಲೆ ಕಾಂಡ್ಯ ಎಂಕ್ ಶನಿ ಪ್ರಭಾವ ಆ ಮೂಲಕ ನಿನ್ನ ಪ್ರಭಾವ ದಾನೆಂದು ಲೋಕಗೆ ತೆರೆಯುಲೆ ಕಾಂಡು ಮೆಚ್ಚೆ ಯಾನು ಮೆಚ್ಚಿಂಡ ದಾನೆಲ್ಲ ಕೊರಂದೆ ಕಡಪುಡುಜಿ ಇದು ಪ್ರಶಸ್ತಿ ಕೊರಪದು ಅಂದು ಅಂದು ಪ್ರಶಸ್ತಿ ಬೇತವಲ್ ಪರ್ದ್ರ ತಿಕ್ಕುದಿಲ್ಲ ಪ್ರಯೋಜನ ಕೇಂದ್ರ ತಿಕ್ಕೋಡು ಅಂಚ ಅಂದೆರ್ದಮಲ್ಲ ಕೇಂದ್ರ ಬೇತೆವು ಒಂಜಿ ಪ್ರಶಸ್ತಿ ಕೊರ್ಪಾರ ಕೇಂದ್ರ ತನ್ನ ಈರಾದಿ ಕೊರ್ಪಿ ನಾವು ಶನಿ ಮಂದ ಮಂದ ಇಂಚ ಮಾತನಿಕ್ ಪುದರಿತ್ತು ಅವತ್ತು ಅತ್ತು ಈ ನನ್ನ ಎಂಕು ಸಮ ಅಂದ ಶನಿ ಈಶ್ವರ ಶನಿ ಈಶ್ವರ ಶನೀಶ್ವರ ಖಾಲಿ ಪುದರ್ಮಲ್ಲ ಕೊರಂದ ಯಾವಂದ ಕೆಲವು ದಕ್ಕಲಿಗೆ ಪುದರ್ಮಲ್ಲೆ ಉಂಡು ಅಧಿಕಾರದ ಅಲಜ್ಜಿ ಅಧಿಕಾರದ ಅಲಜ್ಜಿ ಪಕ್ಕಡ್ಲ ಮನೆ ಪಂದೆ ಬರ್ತೀಗ ಅಂಚಾರವಲ್ಲಿ ಈ ಶನೀಶ್ವರೇ ನನ್ನ ಮಿತ್ತುಗು ಒರ್ಂಬ ಗ್ರಹಕ್ಕುಲಗಿ ಅಧಿಪತಿ. ಗ್ರಹಾಧಿಪತ್ಯನ್ಲ ನಿಕ್ಕೆ ಅನುಕೊರಿಯೆ. ಸರಿ ಸರಿ. ಈತ ಪಡೆ ನಡೆದ ಬೊಕ್ಕ ಕೆಲಸದಾನೆ ಈತೆನ್ಲ ಈ ಲೋಕದ ಎಡ್ಡೆಪ್ಪುಗು ಬೋಡಾದ ವಿನಿಯೋಗ ಮಲ್ಪೊಡು. ಲೋಕಡು ಅನ್ಯಾಯ ಮಲ್ಪನಕುಲು ದುಷ್ಟರುಲ್ಲಿರು. ಅಂಚಿನ ದುಷ್ಟರಿಗೆ ದೇವರನ ಬಗ್ಗೆ ಭಯ ಪುಟ್ಟುದು ಭಕ್ತಿ ಪುಟ್ಟೋಡು. ಸರಿ. ನಿಗ್ರಹ ಅನುಗ್ರಹ ರಡ್ಡು ಶಕ್ತಿಲ ನಿಕ್ಕು ಕೊರತೆ. ನಿಕ್ಕೆ ಎನ್ನ ದಯ ಏಪಲ ಉಂಡು. ಲೋಕದ ಹಿತ ಸಾಧನೆ ಮಲ್ತಂದ ಎನ್ನ ಕಾರ್ಯೋ ನೀ ಮಲ್ತಿಲೆ ಕಾಪಡು. ಅಪ್ಪಣೆ ಅಪಗಣೆ ಯಾನು ಗ್ರಹ ಮಂಡಲೋಡು ಸುತ್ತೊಂದು ಗೋಪೆ ಅಂದೆ. ಸರಿ ಸರಿ. ಸ್ವಾಮಿನ ಪುರಿ ಪಡೆದ ಜಕ್ಕನ ಸ್ವಾಮಿನ ಪಡೆ ಪಡೆದ ಜಕ್ಕನ ಪಾಪ ಪುಣ್ಯದ ಹಾಡಿನ ದೇವರ ಪಡೆ ಪ್ರಕಾರ ಗ್ರಹ ಸುತ್ತೋದು ಮತ್ತೆ ಆಕಾಶ ಮಾರ್ಗಡೆ ಸುತ್ತದು ಬೇಜಾರಾದ ಮಾಡು ಬಜೀ ಆಕಾಶನ ಸುತ್ತದ ಯಾರಂದು ಒರ ಭೂಲೋಕಗಳ ಜತ್ತದು ಫೋಡು ಸುತ್ತಡು ಮನಪುನ ಆಸೆ ಅಂಡು ಅಂಚಾದು ಭೂಲೋಕಗೂ ಜತ್ತ ಯಾರು ಭೂಲೋಕಗೂ ಜತ್ತನೇ ತಡ ಮೈ ಮಾತ ಬೆಗರಿಯರ ಶುರುವಾತ ಬೆಗರ್ದು ಅವಲು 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 ಬೆಗರ್ದು ಮಣ್ಣು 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 ದಾದ ಮಲ್ಪನು ನಿನ್ನ ಮಾತ ಒಂಜಿ ಬೇಲೆ ಮಲ್ಪಡು ಇತ್ರ ಈ ಬೆಗರ್ನು ಪೂರ ಸೀಂಟಿದೆ ಆ ಮಣ್ಣಿನ ಕೆರೆತ್ತಿದೆ ಬೆಗರ್ನು ಸೀಂಟಿದೆ ಮಣ್ಣಿನ ಕೆರೆತ್ತಿದೆ ಐನು ಮಾತ ಒಂಜಿ ಗುಳಿಗೆ ಮಲ್ಪಡು ಒಂಜಿ ಗುಳಿಗೆ ಮಲ್ತದಿ ಒಂಜಿ ಗುಳಿಗೆ ಮಲ್ತದಿ ಒಂಜಿ ಗುಳಿಗೆ ಮಲ್ತದಿ ತಕ್ಕವೇ. ವಿಚಿತ್ರ ವಿಚಿತ್ರ ವರಾರ್ದು ವರಾಣೆ ಸೃಷ್ಟಿ ಯಾರದ್ದು ಸೃಷ್ಟಿ ಎಂತ ಸೃಷ್ಟಿ ಒಂಜಿನ ಅರ್ಥ ಬುಜಿ ಓಯ್ ಅಂಚಿ ಇಂಚಿ ತುಲಗ ಕಣ್ಣಿಗೆ ಎರಲ ಗೋಚರ ತೋಜಿ ಅಪದಂಡ ಏನು ಸೃಷ್ಟಿ ಮಾಡ್ತೀನಿ ನಾನದು ಬಾಯಿ ಕಣ್ಣೆದುರು ಗೋಚರದ ಅಂತ ತೋಜೊಂದುಲ್ಲ ಯಾರಿ ಏನನ್ನ ಸೃಷ್ಟಿ ಬಲ್ಸಿನಾಯೇ ಎನ್ನ ಸೃಷ್ಟಿಗೆ ಕಾರಣ ಅವು ಮಾತ ಕೇಣುಜಾನೆ ಇತ್ತೆ ಬಡವರು ಅಂತಾರೆ ಅಬ್ಬಜಿ ಬಡವು ಪೋವಡು ಜಂದಂಡ ಸುರೂಟು ನಿಕ್ ಬಡವು ಗೊಂಜಿ ವ್ಯವಸ್ಥೆ ಮಲ್ಪುಗ ವ್ಯವಸ್ಥೆ ಉಂಟಾ ಅಲ್ಲ ತೋಡಿದ್ರ ಮಾರನೆಗೆ ತಯಾರಾತುನಿ ಆಡಿ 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 ನೆಮ್ಮದಿ ಆಂಡ ತಿನ್ಪಿನಟ್ಟಿ ನೆಮ್ಮದಿ ಆಂಡಲ ಒಂಜಟ್ಟಿ ನೆಮ್ಮದಿ ಇಜ್ಜಿ ಹೋಯ್ತು ಯಾನು ಏರಂದು ಗೊತ್ತಿಜ್ಜಿ ಎಂತ ಸೃಷ್ಟಿ ಆಯಿಂದ ಗೊತ್ತಿಜ್ಜಿ ಒಲ್ತುರ್ದು ಬತ್ತಂದು ಎಂಕೆ ಗೊತ್ತಿಜ್ಜಿ ಅಪ್ಪದಂಡ ಎನ್ನ ಸೃಷ್ಟಿಗೆ ಕಾರಣ ಏರು ಏನೇ ತಿನ್ಪೈನ ಈ ಏರು ದಯಗಿರಿ ಗೊತ್ತಿಲ್ಲ ಹೋಗಿದ ಮಗೆಗೆ ಗುಳಿಗೆ ಹೋಗದ ಮಗಿಯಿಲ್ಗೆ ಗುಳಿಗೆ ಲೋಕೊಡುದಿತಿ ಲೋಕೊಡುದಿನ ಹೋಗ ಪುಂಡರೈ ತರ್ಪೋನುಂದದಿ ಧರ್ಮನೊರಿಪಯರೇ ಈ ಸೃಷ್ಟಿಕೇನಲ ಈ ಮಗೆ ಎಂಕು ಗುಳಿಗೆಯ ಈ ಎಂಕು ಮಗೆ ಗುಳಿಗೆಯ ಯಾರು ಯಾರು ಏನೆರಡು ಜನ್ಮ ಆಡುವುದಕ್ಕೆ ಸಮಯ ಒಂದಿನ ಅರ್ಥ ಆಯ್ತು ನಿಕ್ಕ ಅರ್ಥ ಆದ್ದು ಅರ್ಥ ಆಪಿನಕ್ಕೆ ಬರ್ಪೆ ಯಾರು ಎಂಚವು ಸೂರ್ಯದೇವರ ಬಗ್ಗೆ ಶನಿ ಶನಿ ಶನಿದೇವರು ಯಾನು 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 ಕೈ ಮುಟ್ಕೊಂಡೆ ಈ ಶನಿದೇವರ ಬಗ್ಗೆ ಈ ಈ ಯಾನಿ ಎಂಚ ಮಗೇಂದಿಕೇನುವನ ಎಂಚ ಮೆಟ್ ಬೆಗರ್ ಒಟ್ಟಿಗೆ ಮಣ್ಣು ಮಾತೆಲ್ಲ ಕೆರೆತ್ತೆ ಕೆರೆತ್ತದೊಂಜಿ ಗುಳಿಗೆ ಮಲ್ತೆ ಆ ಗುಳಿಗೆಗೆ ಜೀವದಾನ ಕೊರಡು ಒಂದು ಆಸೆ ಅಂಡು ಮಗ ಇಂಥ ಗುಳಿಗೆ ಈ ಭೂಮಿಗೆ ದರ್ತೆ ಐದು ಈ ಪುಟ್ಟೊಂಡ ಮೇಯ್ತ ಮಣ್ಣದ ಗುಳಿಗೆ ಪುಟ್ಟಿ ಕಾರಣ ಈ ಗುಳಿಗೆ ಗುಳಿಗೆ ಮೋಗೆದ ಮಗೆ ಈ ಎಂಕು ಗುಳಿಗೆ ಅಮ್ಮೇಲೆ ದಾದಾ ಮಗ ಒಣ್ಣ ಪ್ರೀತಿದ ಅಮ್ಮೇಲೆ ಅಮ್ಮೇಲೆ ದಾದಪ್ಪ ನಾನು ಸೃಷ್ಟಿ ಮಾಡ್ಪಡಿದಂಡ ಬಲವಾದವನಿಗೆ ಕಾರಣ ಬೋಡು ಉಂಡು ಕಾರಣ ಉಂಡು ಈ ಮೂಲುಂತೊಚ್ಚಿ ಭೂಲೋಕ ಉಂಡತ್ತ ಭೂಲೋಕ ಪೋಲ ಇತ್ತೆ ನಮ ಓಲುಲ್ಲ ಅಂಬರ ಮಾರ್ಗೋಡುಲ್ಲ ಮುಲ್ಪರದ ಜತದ ಭೂಲೋಕೋ ಪೋ ಭೂಲೋಕಡು ನರಮನೆ ಉಳ್ಳೇರಿ ಸತ್ಯ ಧರ್ಮಡು ಏರುಳ್ಳೇರ ಏರುದಿನ ನಂಬುವೇರ ನಿಕ್ಕ ಕಾಲ ಕಾಲ ಕೋಲ ಕೊರ್ದು ನಿಕ್ಕ ಇಂಚನೆ ಏರು ಮಾತ ಕೊರ್ಪೇರ ಅಕ್ಲೇನು ಬಾರಿ ಮೋಕೆಡು ನಂಬುಡು ಅಕ್ಲೇನು ಮೋಕೆಡಿ ಈ ಪ್ರಪಂಚಡು ಬದುಕುಲಕ್ಕೆ ಅಕ್ಲೆಗೆ ಆಶ್ರಯ ಕೊರು ಬೋಡಿತರಾದ ಅವಕಾಶ ಕೊರು ಏರು ಪುಂಡ್ಯರು ಫೋಕ್ಯಾರುಳ್ಳೇರು ಅಧರ್ಮಡು ನಡತೊಂದುಳ್ಳೇರು ಅಂಚೆಲ್ಲ ತರ ಬೆಟ್ಟಿ ಒಂಜಿ ತುಂಡು ರಡ್ಡಿ ಪೋ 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 ದೇವರನ್ನ ಪಾತ್ರದಲ್ಲ ಕಾಡೆ ದೇವರ ಪಂಡಿರ ಪಾತ್ರ ಇಚ್ಛರ ಭೂಲೋಕದ ಜಪ್ಪುಲ ಧರ್ಮ ರಕ್ಷಣೆ ಮಲ್ಪುಲ ಪಂಡಿರಿ ದೇವರನ್ನ ಪಾತ್ರದಲ್ಲ ಕಡೆ ತಡ ಮಲ್ಪುಜಿ ಭೂಲೋಕದ ಅಲ್ಪ ಧರ್ಮ ರಕ್ಷಣೆ ಮಾಡ್ತಾರೆ ಅಪ್ಪನೇ ಕೊಡೊಂದು ಮತ್ತೆ ನಂಬಿಲಕ್ಲಾಗಿ ಇಂಬು ಕೊರಿಯೆ ನಂಬಾದಿಲಕ್ಲಾಗಿ ಹಿಡಿದು ನಂಬೇರೆ ಶುರು ಮಾಡ್ತೀರಿ ಅವತ್ತು ಬಿಡು ನನಗೂ ತುಂಬಗು ಏರಿ ಎಂಚ ಒಳ್ಳೆ ತೀರ್ಮಾನ ಪದ್ಮರಾಜನೇ ತಾನು ಪಾರುಟ್ಟುದರ ತಾಯಿ ಪದ್ಮರಾಜನೇ ತಾನು ಏರುಂಡೆ ಪಟ್ಟ ಕೈ ಮುಗಿದು ಭಾರ ಭಾರದ ಪುದಿನ ಸರಿಜೇದ ತುಂಬುದಿನ ಭಾರಿ ಸತ್ಯಾದಿಗಿನೆ ರಾಯೇ ಭಾರಿ ಸತ್ಯಾದಿಗಿನೆ ರಾಯೇ ಪದ್ಮರಾಜೇ ಸತ್ಯದಿಗೆ ಸ್ವಾಮಿ ಮಹಾಲಿಂಗೇಶ್ವರ ದೇವರ ಇರೇ ಕಾಪಾಡ್ಲಿ ಕಾಪಾಡ್ಲಿ ಅಂದು ನರಮಾನನ ಬದುಕಡು ಸಾಧನೆ ಮಲ್ಪೊಡ್ದಾಣ ಆನ ವ್ಯಕ್ತಿತ್ವಗೂ ಸರಿಯಾನಂಚನ ಒಂಜಿ ಪ್ರಕಾಶ ಬರುಡ್ದಾಣ ಗುರೂಪದೇಶ ಬೋಡಿಗೆ ಯಾನವಿನ ಎನ್ನಿನಿ ಎಲ್ಲಿಪ್ಪಡನೆ ಗುರುಮಟ್ಟಕ್ಕೂ ಸೇರಂಚಿನ ಸಂದರ್ಭ ಗುರುಕುಲು ಏತ್ತನೇ ಪಂಡದು ಕೊರ್ದಿಪ್ಪಡು ಪ್ರಧಾನమైన ರಡ್ಡು ವಿಚಾರನು ಯಾನು ಮನಸ್ಸಿಗೆ ದಿತ್ತೊಂದೆ ಆ ಪಾತ್ರವು ಅಮೂಲ್ಯವಾದ ಪಾತ್ರ ಸಾರ್ವಕಾಲಿಕ ಸಾರ್ವತ್ರಿಕವಾದ ಪ್ರಚಲಿತುಡು ಇಪ್ಪಡಾಯಲಂಚಿನ ವಿಚಾರಧಾರೆ ಉಂಡೈಟಿ ಸತ್ಯಂ ವದ ಧರ್ಮಂ ಚರ ಬಣ್ಣ ಸತ್ಯನೇ ಪಲ್ಲೆ ಧರ್ಮದ ತಾದಿನ ನಡಪಲೆ ಏತ್ ಪೊರ್ಲುದ ಪಾತ್ರ ಆ ಪಾತ್ರನ ನಾನು ಮೈಗೂಡಿಸೋಂಡೆ ವಾ ಕಾರಣಗಳ ಸತ್ಯನು ಮೀರ್ದು ಪೋವಯೆ ಅಧರ್ಮದ ಕೆಲಸನ ಮಲ್ಪೆ ಧರ್ಮೋ ರಕ್ಷತಿ ರಕ್ಷಿತಾ ಪಣಪುಣ ಪಾತ್ರ ಎಂಕ್ ಬೆರಿಸಾಯದ ಉಂಡು అని ಎನ್ನುವೆ ನಮ್ಮ ಧರ್ಮದ ತಾದಿಡಿತ್ತನಾಡ ವಾ ಅನ್ಯಾಯ ಅನಾಚಾರಲ ನಮ್ಮನ್ನು ದಾಲ ಮಲ್ಪೆರ ಸಾಧ್ಯ ಪಣಪುಣಕ್ಕೆ ಆ ವೇದವಾಕ್ಯನೇ ಸಾಕ್ಷಿ ಆದುಂಡು ಎನ್ನ ಬದುಕಿನ ಸಂತೋಷ ಉಂಡು ಪಾರಟ್ಟು ಊರ್ದ ಅಧಿಕಾರ ಎನ್ನ ಪಾಲಿಗೆ ಪ್ರಾಪ್ತಾಂಡೆ ಒಂದು ಎನ್ನ ಸಾಧನೆ ಮಲ್ತನ ನಾಡತ್ತೆ ಹಿರಿಯಕ್ಕಲರ್ದು ತಲತಲಾಂತರವಾದ ಎನ್ನ ಕೈವಶಾತನೆ ಈ ಊರ್ದ ಪ್ರಜೆಕಲ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪಂಡಿಜಿನ್ನಾಡ ಯಾನ ಕೃತಜ್ಞಾಪನೆ ದಾನ ಮೂಲು ಏರ್ಲ ಸೋಮಾರಿಲಿಜ್ಜಿರು ಪ್ರತಿ ವರಿಲ ಶ್ರಮಜೀವಿಲು ಅವರ ಎಂಚ ತನ್ನ ಶರೀರಡಿ ಪುರಂಚನ ನೆತ್ತರ್ನ ಬೆಗ್ಗರದ ರೂಪಡು ಭೂಮಿಗೆ ಜಪ್ರಾದು ಭೂಮಿ ದೇವಿನ ಕೃಷಿತ ರೂಪಡು ಆರಾಧನೆ ಮಲ್ತದೆ. ಐಟ ತಿಕ್ಕಿನ ಬುಳೆ ಸೊಲೆತ ಸಂಪತ್ತನು ತಾನು ಉಂಡುದು ಸಂತೋಷ ಪಡೆಪಡ ಮಾತ್ರತ್ತು ಅರಸು ಭಂಡಾರನು ದಿಂಜಾವಣಲ ಪಂಡ ಕಾಲ ಕಾಲಗೂ ಸರಿಯಾದ ಕೊರಳಾನಂಚಿನ ಕಾಣಿಕೆಲ್ಲ ಕೊರೆದು ಸಂತೃಪ್ತ ಜೀವನ ಪನ್ಪುಂದಾಡ ಒಂದು ರಾಮರಾಜ್ಯಕ್ಕೂ ಸರಿಯಾದ ಉಂಡು ಪಂಡಲ ಹೆಚ್ಚಾವಂದೆ ಈ ನಾರದ ಪ್ರಜೆಗಳನ್ನು ಪರಿಪಾಲನೆ ಮಲ್ಪರೆ ಎಂಕ ದಿಕ್ಕನಂಚಿನ ಭಾಗ್ಯ ವಾ ಜನ್ಮಡು ಮಲ್ತನ ಪುಣ್ಯದ ಫಲನ ದಾನ ಪದ್ಮರಾಜೆ ಪಂಡ ಏರನ್ನು ಮಾತೆರೆಗಳ ತೆರಿದುಂಡು ಪೊರ್ಲುದ ಆಡಳಿತ ಮಾತ ಸರಿ ಸಂತೋಷ ಸಮಾಧಾನ ನೆಮ್ಮದಿಂಡು ಪೊರ್ತು ಕಂತೊಂದು ಬರ್ತದೆ ದಾದರ ಒಂಜಿ ರೀತಿದ ಅಮಲ ಒಂದುಂಡು ಅಂತಪುರಟ್ಟುಲ್ಲೆ ಒಂದು ಜತ್ತದೆ ನಿದ್ರೆ ಮಲ್ಪ ತುಕ ಸ್ವಾಮಿ ಮಾಲಿಂಗೇಶ್ವರ ದೇವರೇ ಸ್ವಾಮಿ ಭಗವಂತ. ದಾದಪ್ಪ ಕನಮನಸಡಿ ಎಣ್ಣೆಂದನಂಚಿನ ನಿರೀಕ್ಷೆ ದಾಂತ ನಾವು ಇತ್ತೆ ಯಾರು ಒಂಜಿ ರೀತಿದ ಸಮಸ್ಯೆದ ಪೊರ್ತುಡುಲ್ಲೆ ಊರ್ದ ದೇವಸ್ಥಾನ ಮಹಾಲಿಂಗೇಶ್ವರ ದೇವಸ್ಥಾನ ಜಾತ್ರಾ ಸಂದರ್ಭ ಎಲ್ಲತ್ತೆಲ್ಲದಿ ಜಾತ್ರಾ ಉತ್ಸವ ಪ್ರಾರಂಭ ರಾತ್ರಿ ಜತ್ರ ಪೊರ್ತುಗು ಹೆಚ್ಚಿನ ಅಂಶ ನಾಲ್ನೇ ಜಾಮಾದಿಪ್ಪು ಕಟ್ಟರಂಚಿನ ಕನ ಘೋರವಾನಂಚಿರಂಜಿ ಭೂತ ಪಂಡಂಡು ಯಾನ ಗುಳಿಗೆ ಪದ್ಮರಾಜ ಏನನ್ನು ನಂಬುಲ ದೇವಸ್ಥಾನದಲ್ಲಿ ಬಲೆ ಕಲ್ಲು ಪಾಡ್ದು ಏನನ್ನು ನಂಬುಲ ಯಾನ ಗುಳಿಗೆ ನಂಬೋಡ ಇಂದು ಮಾತ ನಮ್ಮ ತಕ್ಷಣ ಪಂಡಿಪೆಟ್ಟಿಗೆ ನಂಬುಣಂಚಿನ ವಿಚಾರತ್ತಿ ಕಟ್ಟಿನ ಕಣಾಂಡಲ ಯಥಾರ್ಥತೆ ಇಪ್ಪೆರಲ ಸಾಧ್ಯತೆ ಉಂಡು ಎಂಕೆಲ್ಲ ಓ ಸಮಸ್ಯೆ ಬತ್ತಂದಾಡಲ ರಾಜಕೀಯಾದಿಪಡು ಧಾರ್ಮಿಕಾದಿಪಡು ಓ ಸಮಸ್ಯೆ ಬತ್ತಂದಾಡಲ ಅದಕ್ಕೆ ಪರಿಹಾರ ಬಲ್ಪರ ಬೇತೆ ಬೇತೆ ವಿಭಾಗ ಉಂಡು ಇತ್ತ ಗುಳಿಗ್ಗ ಬಂಡ ದೈವ ದೈವದ ಸಂಬಂಧಪಟ್ಟಲೇ ವಿಚಾರದ ಬಗ್ಗೆ ಎಂಕ ಬೋಡಾಯನಾತ್ ಮಾಹಿತಿ అయిన ಬಗ್ಗೆ ಎಂಕ ಪ್ರಜ್ಞೆ ಪುಟ್ಟವನಾರು ತಂತ್ರದಾರ ಉಳ್ಳೇರಿ ಮಾಬಲ ಭಟ್ರಿ ತುಗ ಆರ್ನಕ್ಕೇನ್ಗ ಮಾಬಲ ಭಟ್ರೆ ಬತ್ತಾರ ತಿರಿನಾರಿ ಮೇಲ್ಜಾತಿ ಪೂಜ್ಯರೇ ಈರೇ ತೆರಿನಾರಿ ಮೇಲ್ಜಾತಿ ಪೂಜಿರಿ ಪರಮೇಶ ಪೂಜಿರಿ ಮಲ್ಪಿ ಮಲ್ಲಾರೆ ಅರಸು ಭಂಡಾರದ ದೇವ ಪತ್ತಿಯಿನ ಕುರುವಿಯೇ ಸತ್ತುಡುದಿ ಒಲ್ಲೆ ಅಭಿನಯೇ ಪದ್ದಗಿನೇ ಮೇಲ್ಜಾತಿ ಪೂಜಿರಿ ಪೂಜಿರೇ ಈರೇ. ಸೊಲೈತದ ಸೊಲ್ಮೆ ಸಂದ ಒಂದೇ ಮಾಲಿಂಗೇಶ್ವರ ಅನುಗ್ರಹ ಮಲ್ಪಾಡು ಅವೇನ ರಕ್ಷಣೆ ಯಾನ ಮೂಲ ಉಲ್ಲೆ ಅತ್ತ ತಂತ್ರದಾರ ಅರಸುಲ ಕಾಲ ಕಾಲಗೂ ಪ್ರತ್ಯಂಜಿ ವಿಚಾರನ್ನ ನೆನಪು ಮಲ್ಪುಣಂಚಿನ ಶ್ರೇಷ್ಠ ಸ್ಥಾನ ಇರ್ನ ಅಲ್ಲ ಸಮಾಜಡು ನಿಖಲಾತ ಗೌರವ ಪಡೆಪಡಕ್ಲು ಬೇತೆ ಇರಲಿಜ್ಜಿ ದಾಯಿ ಆಚಾರ ವಿಚಾರ ನಡೆ ನುಡಿ ಮಾತಲ ಬೊಕ್ಕರಿಗೆ ಮಾದರಿ ನಿಕ್ಕೆಲ್ಲ ದೋಷ ತೀಯರಜ್ಜಿ ಬ್ರಾಹ್ಮಣರನ್ನ ಬದುಕು ಬಂಡ ಅವು ಪೆತ್ತದ ಕೆರಂಜಲ್ಡು ಬತ್ತಲ ಪೇರ್ದಲಕ ಎಂಕಲ್ದ ನಿಕ್ಕಲು ದೋಷ ತುಯರ್ಲ ಬಲ್ಲಿ ಎಂಕಲು ದೋಷೋಡು ಉಪ್ಪೆರ್ಲ ಬಲ್ಲಿ ಅಲೆ ಕ್ರಮ ಅವು ಪರಸ್ಪರ ಕೊಡುಕೊಳ್ಳುವಿಕೆದ ಲೆಕ್ಕ ಕ್ರಮ ನಿಕ್ಕಲಿಗೆ ಗೌರವ ಎಂಕಲು ಕೊರ್ಪುಣಿದಾಯಿ ಆ ರೀತಿ ಇತ್ತಾರ ಮಡಿವಂತಿಯನ್ನು ಕಾತೊಂದುಲ್ಲರಿ ಮಿತ್ತ ಮಟ್ಟದ ವ್ಯವಹಾರ ಮಲ್ತೊಂದುಲ್ಲರಿ ಸರಿ ಸಂದರ್ಭ ತಿಕ್ಕನ ಮಂಡದ ತೀರ್ಥ ಜಪ್ಪು ಜರ್ತುಲಿ ಅವು ನಿಕ್ಕಲಿಗೆ ಗೌರವ ಸಲ್ಲರೆ ಕಾರಣ ಕ್ರಮ ಸಂಪೋ ಎನ್ನ ಊರುಡು ಬ್ರಾಹ್ಮಣರಿಗೆ ಪ್ರಥಮ ಪ್ರಾಶಸ್ತ್ಯ. ಬ್ರಾಹ್ಮಣರ ಬಂಡ ಯಾರು ಗೊತ್ತು ಓದುದ ತೆರೆದು ಬಂದ್ಬಿಡಂದು ಕಣ್ಣಿಗೆ ತೋಜನ ದೇವರ ಬಂಡ ಬ್ರಾಹ್ಮಣರಿ ಭೂಸುರ್ಯರಿ ಬಿಟ್ರೆ ಒಂದು ಎನ್ನ ಸಮಸ್ಯೆಯನ್ನು ಈರ್ನ ಪಣಂದ ಬೊಕೈರ್ನ ಬಣ್ಪಣೆ ಸಾಧಾರಣ ಇಜ್ಜಂದೆ ಏನನ್ನು ಬರಿಯರೆ ಪಣಿಯರೆ ಇದ್ದಿ ಈರೆಗೆ ಕೋಡೆಯಾನ ಜನ ಕಡಪುಡ್ದಿತ್ತೆ ಜಾತ್ರೆ ಎಲ್ಲದ ಒಂಜಿ ಮುರಾಣಿ ಕೈಲಿ ಕಟ್ತದೆ ಎಲ್ಲರ ಬಕ್ಕ ಜಾತ್ರಾ ಮಹೋತ್ಸವ ಪ್ರಾರಂಭ ಅಯ್ನ ಮಧ್ಯೆ ಮಾತ್ರ ವ್ಯವಸ್ಥೆ ಅವನುಂಡು ಈರು ಏಪಲ ಜಾತ್ರೆಗೆ ರಡ್ಡು ದಿನಕ್ಕೆ ತುಂಬ ಇಡೆ ಬರ್ತದೆ ಮಾಲಿಂಗೇಶ್ವರ ದೇವರಿನ ಅಲಂಕಾರ ಮಲ್ಪಣಂಚಿನ ಬಂಗಾರ ಪದ್ಯ ಉಂಡ ಐನು ಬತ್ತ ಯಾನ ಬಂಡಾರ ಜೊತೆ ಈರ ಕೊರ್ಪಣ ಈರು ಪತ್ತದ ಪೋಪಡೆ ಅಲಂಕಾರ ಮಲ್ಪಣ ಇತ್ತ ಅವೇನು ಕೊರ್ರಲ್ ಎತ್ತದ ಪೊರ್ತುಗೆ ತುಲೆ ಕಾಲ ಕಾಲ ಅಂದು ಎನ್ನುಡಪ್ಪಡು ಮನೋಡಪ್ಪಡು ಕೋಡೆ ಕರ್ರಾತ್ರೆ ಜತ್ತದೆ ಜೆಪ್ಪುನ ವಿಷಯ ಮುಖ್ಯ ಜೆತ್ತದ ದಾನನಿಕೆಲ್ಲೆ ಜೆತ್ತು ನಿದ್ರೆ ನಿದ್ರಾ ಬರ್ಪಣ ಸ್ವಾಭಾವಿಕ ನಿದ್ರಣ ದಾನನಿಕೆಲ್ಲೆ ಅವು ವಿಷಯ ನಿದ್ರೆ ಎಂಚಿನ ಸಾಧಾರಣ ಈ ಕೋರಿಕೆಲ ಪ್ರಪರ್ತೀರ ಗೊತ್ತುಂಡ ಎಂಕ್ಲ ಕೈತಾಳ ಅವು ಇದ್ದಿ ಆಂಡ ದುಂಬುಪುರ ದುಂಬುಂಡ ಇತ್ತಲ ಪೊರ್ತು ಗೊತ್ತಾಪಣೆ ಕೋರಿದ ಬುಳಿಪುಡು ಪುಲ್ಪ ಒಂದು ಬತ್ತನೆ ಕೋರಿ ಇತ್ತನಕಲ್ಲ ಇಲ್ಲ ಬೇಗ ಗೊತ್ತಾಪು ಎಂಕ್ಲೆ ಗೊತ್ತಾಪು ಅತ್ತ ಇಜ್ಜಿನ್ನಾಡ ಕೈತಲ್ದ ಇಲ್ಲ ಇತ್ತನ್ನ ನನಗೆ ಗೊತ್ತಾಪ ಎಂಕ್ಲೆಗೆ ಆ ಪೊರ್ತುಗಾನಗ ಎಚ್ಚರಿಕೆ ಆಪುಡೆ ನಮ್ಮ ಲಕ್ಕ ಜಿನ್ನಾನಲ ಪಕ್ಕೆ ಬರಡೆ ನಮ್ಮನ್ನು ಎಚ್ಚರ ಮಲ್ಪ ಆ ಪೊರ್ತುಗು ಬಾರಿ ಪ್ರಾಶಸ್ತ್ಯ ಉಂಟು ಆ ಪೊರ್ತುಗು ಓವು ನಡಪುಡು ಅವು ಸುಳ್ಳು ಅತ್ತಿಗೆ ನಿಕಲ್ಲ ಈರ ಈರು ಬಂಡದೆ ಈರ್ಲಕ್ಕಂದಗಲ್ ಬಂಡದೆ ತಿರಿಯು ನಾಲ್ನ ಜಾಮುಡು ಎಡ್ಡ ನಿದ್ರೆಡಿತ್ತೇನೆ ಇಲ್ಲ ಕಣಗಟ್ಟಿಡು ಅಂದ ವಿಶೇಷ ಭಟ್ರೆ ನಾನು ಇಂಚಿನ ಕಣ ಇನಿ ಮುಟ್ಟ ಕಟ್ಟಿ ಕಣ ಇಂಚಿನ ಅದ್ಭುತವಾದ ಒಂದು ಆಕೃತಿ ಇಡೀ ಮೈ ಕಪ್ಪು ಕೈಟ್ಟು ತ್ರಿಶೂಲ ಜತ್ರ ಪೊರ್ತುಗು ಅರಸು ಪದ್ಮರಾಜ ನಾ ಯಾನ ಗುಳಿಗ ದೈವ ಧರ್ಮ ಸಂಸ್ಥಾಪನೆ ಮಲ್ಪೆರೆಗೋಸ್ಕರ ಭೂಲೋಕಗೂ ಜತ್ತದ ವೈದೆ ನಿನ್ನ ಊರ್ ಜ್ಞಾನ ಆಯ್ಕೆ ಮಲ್ತದೆ ನಿನ್ನ ಪಾರೊಟ್ಟು ಊರುಡು ಏನನ್ನು ಕಲ್ಲು ಪಾಡ್ದಿ ಕಾಲ ಕಾಲಗೂ ಸರಿಯಾದ ನಂಬುದು ಬಲಿಭೋಗ ಕೊರ್ಯನ್ನಾಡ ನಿನ್ನ ರಕ್ಷಣೆ ಮಾತ್ರ ನಿನ್ನ ನಾಡ್ದ ಪ್ರತಿವರ್ಯನ ರಕ್ಷಣೆ ಕಂಜಿ ಕೈ ಕಂಜಿ ಬುಳೆ ಭಾಗ್ಯನು ವೃದ್ಧಿ ಮಲ್ತು ಕೊರ್ಪೆ ನಂಬುಲ ನಂಬುಲ ಅಂದ್ ಹಂಡದು ನುಡಿ ಕೊರ್ದು ಮಾಯಾ ಇಲೆ ಕಾಣು ಒಂದು ಕಟ್ಟಿನ ನಿಜ ಕಾಣ ಬಟ್ರೆ ಇತ್ತೆ ಎಂಕಾತರು ಅಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ಚೈತನ್ಯ ನಮ್ಮೂರ್ಗು ಬಲ ಬಂಡ ಬರ್ಪುಣಾತ್ತವು ಎಂಗಳು ಬರೋ ದೈವಲೇ ನಂಬುಣಕುಲೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಜಾತ್ರೆ ಎಲ್ಲ ಶುರುವತ್ತಿ ಎಲ್ಲಂಚಿ ಒಂಜಿ ಕಲ್ಲುಪಾಡಿನ ದೇವಸ್ಥಾನದ ಬಲಭಾಗಡು ಗುಳಿಗಾಗಲ ಕಲ್ಲುಬಾರ್ದ ನಂಬುಗ ಅದಕ್ಕೆ ಇಂಜಿನ ಬಲಿ ಭೋಗ ಇಂಜಿನ ನೇಮ ಇಂಚಿನ ಕ್ರಮಂಡ ಈರು ದಾದ ಭಂಡರಿ ಆ ಪ್ರಕಾರಡು ನನ್ನ ಗುಳಿಗನ ಮೂಲ ನಂಬುಣೆನ್ನೇ ನಾನು ತೀರ್ಮಾನ ಮಲ್ತದೆ ನೆಕ್ಕಿ ಇರೋದು ಅಷ್ಟು ಮುದ್ರೆ ಒತ್ತಾರ ನಾನು ಅಷ್ಟು ಮುದ್ರೆ ಎಂಚಿನ ಪಾತಿರುಂದುಲ್ಲಾರು ದುಲ ಒಂಜಿ ಹಂದ ಈರೋರ ಕುಳ್ಳುಜರ ಅರಸುಲೆ ನಾಲ್ನೇ ಜಾಮೋಡಿರೆ ಕನಾಟನಿಗೆ ಗುಳಿಗೆ ಬತ್ತನಿಗೆ ನಂಬೋಡೊಂದು ಬಂಡಿಗೆ ಅಂದ ಅರಸುಲೆ ಬಾರಿ ಕಾರ್ಣಿಕದ ದೈವಗೆ ಅವೇ ಬಂಡ್ರಿ ಯಾವ ನಾವು ನೇರ್ದು ಮಿತ್ತಲ ಯಾನಕ್ಕೆ ಉದರ್ಲಕ್ಕೆ ಎನ್ನ ಸುರು ಕೇಂದ್ರ ಸುರು ಅಂದ ಈರು ದಾದನ ಬೊಡ್ಚಾನ ಎನ್ನದು ಜೆತ್ತಾರು ಅವು ದಾದನ ಈರೆ ಒಂಜಿ ಕನ ಆಟನೆ ಕನಟ್ಟುಂದು ಫಿರೊಂಜಿ ಒಂಜಿ ಬೊಂಡದಲಕ ತೋಜಿಡು ಆಯ್ನ ತೆಪ್ಪುನು ಒಂಜಿ ಉಯ್ಪುಣ ತೂಡು ಯಾನ್ ಪಣಪೆ ಬಟ್ರೆ ಗುಳಿಗ ಯಾನ್ ಕೇಳಿ ಯಾನ್ ಇಡನಿ ಕೇಳಿ ಗುಳಿಗಾಗ ಚೆಪ್ಪು ದೆಪ್ಪುನ ಬೇಲೆನ ಅವು ಗುಳಿಗೆ ಈರೊರ ಮಣಿಪಲ್ಲೆ ಗುಳ್ಳೆ ಕಾರಣಿಕರು ಅವು ಒಂಜಿ ಗುಳಿ ಚೆಪ್ಪು ದೆಪ್ಪುನ ಎಂಚಿನ ಕಾರ್ಣಿಕ ಇಂದು ಕತ್ತಿ ಬಿಸತ್ತಿನ ಹತ್ತು ದೆತ್ತನ ಬಟ್ರೆ ಅಂದಪ್ಪ ಕೂಳಿಡೆ ಎಂಚಿನ ಆನ ಕೂಳಿ ದಾಯಗಾವು ಈ ನಮನೆ ಚೆಪ್ಪು ದೆತ್ತೆಂಡ ಯಾನೊಂಜಿ ಪನ್ಪೆ ಈ ಗುಳಿಗೆ ದೈವ ಭೂತ ಓ ಉಲ ಇಜ್ಜಿ ನಮ್ಮ ನಂಬುನಿ ಯಾರನು ಮಹಾಲಿಂಗೇಶ್ವರ ದೇವರನ್ನು ಮಾತ್ರ ಅವೇನು ಬುಡ್ದು ಬಾಕಿದೊಂಜಿ ದೇವಸ್ಥಾನದ ಉಳ ಈ ಭೂತಲೆನ್ನು ಕುಲ್ಲ ಕುಲ್ಲಂಡ ದೇವರಿಗೆ ದಾದ ಬೆಲೆ ದೇವರನ್ನ ಕಾರ್ಣಿಕ ದಾದ ತಂತ್ರದಾರ ಈರ ಪಾತ್ರ ಯಾನೊಂಜಿ ಪನ್ಪೆ ಈರ ಯಾನ ಈರಿನ ಪಾತ್ರಕ್ಕೆ ಅಡ್ಡ ಪಾತ್ರ ಎನ್ನೊರ್ಚಿ ದೇವರನ್ನು ನಂಬು ದೇವರು ಮಾತಲ್ಲ ದೇವರ ಹಿಡಿದು ಮಿತ್ತು ಓಳಜ್ಜಿ ಈ ದೈವ ಭೂತ ಓಳಂದು ಮಾತ ಅಗತ್ಯನೆಜ್ಜಿ ಈರೆಣಿತದ ಈರಿತ ದೈವ ನಂಬುಜಾರ ಇರೆಗಿತ್ತ ಇಲ್ಲಲ್ಲೊಂದು ದೈವಜ್ಜ ಉಂಡು ಪಂಜುರ್ಲಿಲ್ಲ ಕಲ್ಲುಟ್ಟಿಲ್ಲ ಅವ ಐತೆ ಈ ಗುಳಿಗೆದೆ ಗುಳಿಗೆ ಬೋರ್ಚಿ ಈರೇಗೆ ದೈವನ ಶಕ್ತಿ ಒಂಜಿ ಕಾರ್ಣಿಕ ತೋಚೊಡಂದ ಆ ಇರ್ನ ಪಂಜುರ್ಲಿ ಕಲ್ಲುಟ್ಟಿ ಇಜ್ಜ ಉಂಡು ಉಂಡಾತ ಐತೆ ಮಿಟ್ಟು ಈ ಗುಳಿಗೆ ಬನ್ಪುಣದೆ ಅವೇನು ಮಾತಾಗ ದೇವಸ್ಥಾನ ಕುಲ್ಲಾಂಡ ದೇವಸ್ಥಾನದ ಗುಂಡದೊಲ ಐತಂಡ ದೇವೇರಿ ಬಲಿಪೇರಿ ಇಂದುವೇ ನಮ್ಮನೆ ಇತ್ತು ನನ್ನ ದಾಣ ಆಗುತ್ತುಂಡೆ ಇರ್ಲಕನ್ನ ಅರಸುಲೆಗೆ ಬೆಲಜ್ಜಿ ಇತ್ತೆ ಇರ್ಲಕನ್ನ ಅರಸುಲಕಲ ಆಡಳಿತ ದೆತ್ತದೆ ದೈವಲ್ಲ ಭೂತಲ್ಲ ಆಡಳಿತ ಸುರಾವು ಇಂದೆ ಅರಸುಲು ಪಣ್ಪುಣ ಪಾತ್ರ ಒಂಜಿ ಬೆಲೆ ಕೊರ್ಪರದು ಎನ್ನಿವೇನೆ ಎಂಕುಲು ಈರು ಪಣ್ಪುಣ ಸರಿ ದೇವರಿ ಪಡಗ ದೈವಲ ಅಗತ್ಯ ಅಗತ್ಯ ಉಂಡ ಆಂಡ ಎಂಕಲ್ನ ಸಂಸ್ಕೃತಿ ಎಂಚ ಬಲತ್ತು ಬತ್ತರು ಗೊತ್ತುಡೆ ಎಂಚ ದೈವ ದೇವರು ಎಂಕಲೆಗೆ ಸುರು ದೈವ ಬೊಕ್ಕ ದೇವರು ರಿಕ್ಕುಲೈನ್ ಪೂರ ತಿರ್ಗಾಯರು ಸುರುಟು ದೇವರು ಬೊಕ್ಕ ದೈವ ತುಲೆ ಎಂಕಲ್ನ ಸಂಸ್ಕೃತಿ ಎಂಕಲ್ ನಮ್ಮೊಂದು ಬರ್ತಾರೆ ಹಿರಿಯಕ್ಕಲು ಆಚರಣೆ ಮಾಡ್ತದ್ದು ಬರ್ತಾರೆ ದೈವ ಒವಿತಲ್ಲ ಸ್ವಾಮಿ ದೈವಲೇ ಸ್ವಾಮಿ ಕೊಡಬಂದಾಯ ಸ್ವಾಮಿ ಪಂಜುರ್ಲಿ ಪನ್ನಡಕ್ಕೆ ಬೆಲೆ ಮುಗ್ಗಿಯದಿರಿ ನಿಖಲ್ ಪೂರ ಇಂಚೊಂಚೂರು ಎಂಕಲ್ ಬದಲು ಮಲ್ತದೆ ಎಡ್ಡೆ ಕೆಲಸ ಎಡ್ಡೆ ಕೆಲಸನೇ ಇಟ್ಟದಲ್ಲ ಆಕ್ಷೇಪ ಬದಲಾವಣೆ ದಾಲದ್ದಿ ಈರೆ ಅವಿತ ಆ ಪೊಸತ್ತೊಂಜಿ ಬತ್ತನ ಗುಳಿಗ ನಂಬುಣೆ ಅಂದ ಈರು ನಂಬುಣೆ ಅಂದ ಅಭಿಪ್ರಾಯ ಈರು ಪನ್ನಡೆ ನಂಬುಣ ನಂಬುವರನ್ನ ಅಂದ ಎನ್ನ ಈ ತಂತ್ರಗಾರಿಕೆ ಇತ್ತೆ ಇಡೇಗೆ ಬಿಡ್ದು ಯಾನು ಬೇತವರೆಲ್ಲ ಬೋಪೆ ಬೆಲೆಜ್ಜ ಒಂಜಿ ದೇವರ ಒಂಜಿ ಬೆಲೆಜ್ಜ ದೇವರ ನಮ್ಮ ಯಾನು ಮೂಜಿ ಬರ್ತು ದಿನಟ್ಟು ಮೂಜಿ ಬರ್ತು ಚೌಳಿ ನೀರು ಮೀದು ಬಾಲಿಂಗೇಶ್ವರ ದೇವರಿಗೆ ಪೂಜೆ ಮಲ್ಪುಜ ಅಂಚಿಲ್ಲಪ್ಪ ಎನ್ನ ಪಾತ್ರಗಳು ಒಂಜಿ ಬೆಲೆಜ್ಜ ಆ ದೈವನ ಆ ಗುಳಿಗಾನ್ ನಂಬುವರ ನನ್ನ ಪಕ್ಕ ದೇವರಿಗೆ ಎತ್ತಿರ ಬೆಲೆ ತಂತ್ರದಾರೆ ತಪ್ಪಾಂಡು ಕ್ಷಮೆ ಕೊರ್ಲೆ ದಾನೊಂಜಿ ಉದ್ಯೋಗ ಕೊಡು ಈ ಹೊಸ ಹೊಸ ಮಾತ ಬತ್ತನೆ ನಮ್ಮನ್ನ ದುಂಬಿಟ್ಟಿರಕಲೇದಾದ ಬೆಲೆ ಓ ಸರಿ ನಮ್ಮ ಮುಂಡಾಸಲ ತೀರ್ಥ ಬರುಂಡು ತಂತ್ರದಾರ ತಂತ್ರದಾರ ಸರಿ ಈರ್ನ ಪಾತ್ರನೇ ವೇದವಾಕ್ಯ ಸಾಧಕ ಬಾಧಕ ಅಂದು ಎಂಚಿನೆತ್ತನ್ನಲ್ಲ ಈರ್ನ ತರೆತಮಿತ್ತು ಈರೇಗೆ ಐರ್ದು ದಾನೆಲ್ಲ ಉಪಾದ್ರ ಬರ್ಪುಣಂದತ್ತ ಬೊಕ ಯಾಂದಾಯ ಪುನಿ ಅಪ್ಪ ಗುಳಿಗ ದೈವನ ನಮ್ಮನ ಬರ್ಚಿದ ಬುಡಿಯೆ ಎಂಚಿನನೇ ಈರೇಗ ಆಪತ್ತು ಬರ್ಪುಣ ಇತ್ತು ನಲ್ಲ ಅವೇನ ತಂತ್ರಗಾತ್ರಿಗೆ ಉಂತಾದು ಎಂಚಿನ ದೈವನ ಎಂಕಲ ಇತ್ತೈರು ಫಣ್ಣಗ ಅಂದಾಜ ಬೊಕ್ಕಂಚಿನೆ ಈತ ಯಾನೇನಿ ಗುಳಿಗೆ ಎಂಕ ತೋಜಿನ ಎಲ್ಲ ನಾನೊಂಜಿ ಪೊಟ್ಟ ಭೂತ ಬರ್ತೇವೆ ಎಲ್ಲ ನಂಬುಳ ಅಂದ್ ಪನ್ಪುಣು ಆಯ್ನ ನಂಬುಣು ಆಯ್ನ ಒಂಜಿ ಚೂರು ಸಮರದ ಬೊಕ್ಕ ಪೀರೊಂಜಿ ವಿಷ್ಣುಮೂರ್ತಿ ದೈವ ಬರ್ತದೆ ಯಾನ್ ಇಡೀ ಊರು ದೈವನ ನಂಬೆಲ್ಲ ಹೆಂಗ ಮರಳು ಬರ್ತಾರೆ ಇನ್ನ ಹೊರ್ತು ಮಾಡುವ ದೇವಸ್ಥಾನದಲ್ಲಿ ದೇವರು ಮಾತ್ರ ಬೋಡು ಇರ್ನ ಇಲ್ಲಲ್ಲಿ ಇರ್ನ ಕಲ್ಲುಟ್ಟಿ ಬಂದಿರ್ಲಿಪ್ಪಾಡು ಈ ದೈವಳೇನು ದೇವಸ್ಥಾನದವಳೆ ದೈವಸ್ಥಾನನ ದೇವಸ್ಥಾನನ ಎನ್ನ ಪ್ರಶ್ನೆ ಒಂಜೆ ಭೂತ ಭೂತ ಡಬ್ಬಿಡ್ಬೋದು ದೈವಲಜ್ಜೆ ದೇವರಲಜ್ಜೆ ಮನ್ಪಿನ ಬರ್ತಾರ ಅಪ್ಪನ ದೈವ ಇದ್ದೆಲ್ದು ತಿರಸ್ಕಾರ ಮತ್ತೆ ಆ ಬಟ್ಟಗೆ ಹೆಂಚಿನ ಮಲ್ಪಡೊಂದು ಎನ್ನ ಕಲೆಗಾರಿಗಳು ತೋಜೋದಿಪ್ಪ Thank you. ಏರುದಾಯನೆ ಗತ್ತಡಿತೇ ಇತ್ತ ಪಟ್ಟನು ಏರುದಾಯನೆ ಗತ್ತಡಿತೇ ಚಿತ್ರಪುರದರ ತಾಯಿ ವಿಜಯಿಲ ಒತ್ತುದ ಮೆಕ್ಕಿಯನೆ ಕುಡುದು ಬದುಕು ಪನ್ಪುನ ಹಿರಿಯಕ್ಲೆಡ್ದು ಬತ್ತನವು ಆ ಬದುಕನ್ನು ಒರಿಪವನ ಬುದ್ಧಿವಂತರ ಲಕ್ಷಣ ಅಂದೆ ಮೆಗ್ಗೆ ಬಲಯನೆಂಗ್ಲು ನಮ್ಮನ್ನು ತುಯಿ ಪೆಟ್ಟಿಗೆ ವಿಜಯ ವಿಕ್ರಮೇರ ಪಂಡ ಈ ನಾಡದ ರಡ್ಡು ಕಣ್ಣುಲು ಒಂದು ಬಂದಿರಿ ಸರಿ ಈ ನಾಡದ ಜನಕ್ಲೆಗ್ ಬುದ್ಧಿ ಕೊರನಾಕ್ಲೆ ಏರಿಕೆ ಹೆಣ್ಣಂಡ ಆ ಬುದ್ಧಿ ತಿಳುವಳಿಕೆ ವೃದ್ಧಿಗೆ ಕಾರಣ ನಮಾಂದ ಜನಕ್ಲೆ ಪಂಡ್ರೆ ಶುರು ಮಲ್ತೀರಿ ಅಂದೆ ಆಂಡ ಜೀವನದ ಅಪ್ಪೆಮ್ಮೆ ಮಲ್ತಿನ ಬದುಕನು ಆತೇಟೆ ನೆಮ್ಮದಿ ಪಡೆದು ಈತೆ ಎಂಕ್ ಯಾವುದು ಪಣ್ಣು ವರ್ಗ ಒಂಜುಂಡು ಆಂಡ ಕೆಲವರ ಅಂಚತ್ತು ಕೆಲವರ ವೃದ್ಧಿ ಮಲ್ಪೆರ ತೂಪೆರಿ ವೃದ್ಧಿದ ವಿಭಾಗ ಬೇತೆ ಬೇತೆ ಅದಿಪ್ಪುಡು ಅರಸುಲಾಯನಂಚಿನ ನಮ ನನಂಜು ಊರು ವಶ ಮಲ್ತೊನ್ನೆಟ್ಟು ನಮ್ಮ ಜೀವನಡು ತೃಪ್ತಿ ಇಪ್ಪುಡು ಆಯನ ಸಂಪತ್ತು ನಮ್ಮವಳು ಕಡಿಮೆ ಆಯನ ಗಟ್ಟೆ ಪೋಪಡತ್ತು ನಮ್ಮ ಏರು ಬಂಡದ ತೆರಿಪವನೆ ತೊಟ್ಟುಗು ಆ ಊರು ನಮ್ಮಾದು ವರಿಯೋರು ತೀರ್ಮಾನ ನಮ್ಮ ವಾದಿಪ್ಪುಡು ಐತ ಅರ್ಥ ಎಂಚಿನ ದುಂಬುದಕ್ಲು ಏತೋ ಜನಕ್ಲು ದಿಗ್ವಿಜಯ ಮಲ್ತದ ಅಕ್ಲು ವಿಸ್ತಾರ ಮಲ್ತದ ಚಕ್ರಾಧಿಪತ್ಯದ ಸ್ಥಾಪನೆ ಮಲ್ತೇರಿ ಆಂಡ ಈ ತುಳುನಾಡು ಬಂಡೆ ಏತು ಅಂಗೈದಾತ ಮಲ್ಲ ಊರು ಇಂದೆಟ್ಟು ತುಂಡರಸುಲಕ್ಲು ಮಸ್ತ್ ಜನ ಉಂಡು ಈ ಚಿತ್ರಾಪುರ ಆಡಳಿತ ಮಲ್ಪಂಚಿನ ನಮ್ಮ ಅಮ್ಮೆರು ತಿಮ್ಮಣ್ಣ ಬಲ್ಲಾಳ್ರಿ ಆರು ಬಣ್ಣಂಜಿ ಪಾತೆರುಂಡು ಮಗ ಅಂಗೈದಾತ ಮಲ್ಲ ಊರುಂದಾಣ್ಲ ಅಂಗೈ ನಮ್ಮವೇ ಅದು ಒರಿಯಾಡು ಐಕೊಂಜ ಅರ್ಥ ಒಪ್ಪುಂಡು ಒಂದು ಬಂಡೇರಿ ಐತ ಅರ್ಥ ತಿರ್ಲು ಪೊರ್ಲು ವಿಮರ್ಶೆ ಮಲ್ತದ ಆರು ಬಣ್ಣಂಜಿನ ಊರುನು ವಿಸ್ತಾರ ಮಲ್ತದ ತುಳುನಾಡು ಅಲ್ಲ ನಿಖಲ ಮಲ್ತೊನ್ಲೆ ಅಖಂಡ ಭಾರತದ ಪ್ರತಿ ಒಂಜಿ ದಿಕ್ಕಿಗೆ ಪೋದು ಅಂಕೊಡು ತಂಕೊಡು ಕಾದದು ಊರು ನಂಕ ವಶ ಮಲ್ತೊಂಡ ತೀರುಚಿ ಅಪಗ ಏತ್ ತುಳುನಾಡು ನಮ್ಮ ತೃಪ್ತಿ ಇಪ್ಪುಡು ಏರ ಊರಿಗೆ ಚಿತ್ರಾಪುರ ಮಾತ್ರತ್ತು ಇಡೀ ತುಳುನಾಡದ ಅಧಿಪತಿಲು ಮುಕ್ಲುಗೆ ಚಕ್ರವರ್ತಿಲು ವಿಜಯ ವಿಕ್ರಮೇ ಬರ್ಪುಡು ಐಕಾತ್ರ ನಿನ್ನಡ ಕೇಳೊಂದಿಲ್ಲ ನಿನ್ನಡ ಕೇಣಂದೇ ವಾ ವಿಚಾರಲ ಇಜ್ಜೆ ಅಂದಪ್ಪ ಓಡೆಗೆ ಯಾನ ಪಿದಾಡು ನಾಂಡಲ್ಲ ನಿನ್ನಡ ಕೇಂದೇ ಬೋಪುಣು ಏರಡ ಯಾನ ಪಾತಿರಡದಲ್ಲ ನಿನ್ನಡ ಕೇಂದೇ ಬೋಪುಣು ದಯಬನ್ ಈ ಒಟ್ಟು ಇಪ್ಪುಣತ್ತು ಈ ನಾಡದ ಸೇನಾಧಿಪತಿಲಂದು ಈ ನಾಡದ ಮಂತ್ರಿಲಂದು ಯುವರಾಜೆಲ ಅಂದು ಯುವರಾಜೆಲ ಅಂದು ಅಧಿಕಾರ ಎನ್ನ ಕೈಟಿತ್ತನಲ್ಲ ಅಧಿಕಾರ ಸೂತ್ರ ನಿನ್ನ ಕೈಟಿಪ್ಪುಣು ಸೂತ್ರಧಾರಿ ಆಯನ ನಿನ್ನಡಕೇನೊಂದುಲ್ಲೇ ನಿನ್ನ ಪಾತ್ರ ಮೂರು ದಾದ ಅಮ್ಮೆಲ್ಲ ಮಾತನಾಡಿ ಪಾಡು ನಿನ್ನ ಪಾತ್ರನ ಕೇಳಗ ಭಾರಿ ಸಂತೋಷ ಒಂದುಂಡು ಆತೆ ಅತ್ತಿ ನಮ್ಮ ಅಮ್ಮೆರ್ನ ಆಸೆ ಅಂಚಿನ ಉಂಡು ಜೋಕ್ಲಾದ ನಮ್ಮ ನಡಪ ನಡಪೋಡು ಪಾರೊಟ್ಟು ಬೂರ್ದ ಅರಸು ಇತ್ತೆ ಮಾತ ಅರಸು ಜೈತದಿ ತಾನೇ ತಾನು ಪಡೊಂದು ಉಲ್ಲೆಗೆ ನಮ್ಮಡೆ ಬರದೇ ಇರವೆ ನಮ್ಮಡೆ ಬೈದಿಗೆ ದಾಯಗಿ ನಮ್ಮ ಸಂಗತಿ ಗೊತ್ತುಂಟು ಗೊತ್ತುಂಟು ಐದು ಆತ ಬೈಜೆ ನಮ್ಮ ಮನೆ ಪಂದೆ ಕುಲ್ಲೆಡ ಬಲ್ಲಿ ಈತು ಊರ್ನ ಆಯ ಗೆಂದಿಯನ್ನಾಂಡ ಆಯನ ನಮಗೆಂದಿಂಡ ಈತು ಊರ್ನ ಗೆಂದನ ಫಲ ಬರ್ತದೆ ಆಯ ಬರ್ಪುನ ಹಿಡಿದು ನಮ್ಮ ಪೋಯ ನಿತ್ತಿನ ನಮ್ಮ ಯೋಗ್ಯತೆ ಮಲ್ಲ ಭಾರಿ ಖುಷಿ ಆಡಿ ನಿನ್ನ ಪಾತ್ರ ಕೇಳುತ್ತೆ ನಮ್ಮ ದಿಂಜ ದೂರ ಪೋಡ್ದಿಜಿ ಮುಟ್ಟಾಡ್ದೆ ನಮ್ಮ ದೆತ್ತರಡು ತಡಮಲ್ಪಡತ್ತೆ ಸುದ್ದಿ ಈರಂತೆ ಕೇನುಡು ಬುದ್ಧಿ ಕಾಪುಡು ಬಂಡದೆ ಮಾರುಡೆ ಆರಗಿ ಬುದ್ಧಿ ಯಾನ್ ಮೂಲ್ತ ಚಾಕ್ರಿದೆ ದಾದಪ್ಪ ದಾಲ ಅಂಡಿಕ್ ದಾಲ ಆತಜಿ ಬೊಕ ದಾಲ ಕಡಿಮೆ ನನ್ನ ದುಮ್ಮುಗು ದಾಲ ಆಪುನ ಅನ್ಬೋಡಿಗೆ ಆಪುನ ಅವನ ಫಂಡ್ರ ಆಪಜಿ ಅಂದು ಬರ್ಪುಣನ ತಪ್ಪಾರ ನಮ ಏರು ಅವ ಆಪುಜಿ ಬರ್ಪುಣತ ಬಗ್ಗೆ ಫಣೇರ ನಮ ಏರು ಪೂರ ದೇವೇರ್ನ ಕೈಟು ಅತ್ತ ಅಂದ ಆತ ಮಾಲಿಂಗೇಶ್ವರ ದೇವರು ಉಲ್ಲರ ಅನುಗ್ರಹ ಉಂಡ ಅಂದಂದು ದಾಲ ಸಮಸ್ಯೆಜ್ಜಿ ಅವು ವರ್ಷದಲಕ ಬತ್ತನ ಮೈಂದಾದು ಬಹು ಒಂದ್ ಅಂಡೈತಾರ್ ದೇವಸ್ಥಾನದ ಉಲಾಯ ಬಾಕಿ ಆಪೇರಂದು ದೇವರ ದೇವಸ್ಥಾನದ ಉಲಯ ಇಪ್ಪುನಮ್ಮ ಊರ್ದ ಜನಕುಲಮ ಅಂತ ಹಿರಿಯನ್ನು ಮಾಲಿಂಗೇಶ್ವರ ಏನಿದೆ ರಾಜ ಪ್ರತ್ಯಕ್ಷ ದೇವತಾ ಕಣ್ಣಿಗೆ ತೋಜಿನ ದೇವರಿ ಅರಸು ತಪ್ಪ ಅಂದು ಅಂಡೈತ ಹಿರೇಗ್ಲ ತೊಂದ್ರೆ ಆಪುನ ಅಂದ್ ಗೋಡಿಗೆ ಅವನು ಅಂತ ವಿಷಯ ಬಣ್ಣ್ಯಾರ ಬಲಿತೊಂದು ಬತ್ತು ತೂಲ ಎನ್ನ ಬಗ್ಗೆ ಆತ್ ಕಾಳಜಿ ಉಂಡ ತನಿಖೆಗೆ ಅಂದಂದು ಎಂಕ ತೊಂದರೆ ಇಡೀ ಊರಿಗೆ ತೊಂದರೆ ಇಲ್ಲಕ ಎಂಕಲ ತೊಂದರೆ ಆಪುನ ಅಂದ್ ಗೋಡಿಗೆ ಆತನ ದಾನ ಎಣ್ಣಿಕ್ ಬೇತದಾಲ ತೊಂಜಿ ಪೊಸತ್ತು ಸುದ್ದಿ ಹೊಸ ಸುದ್ದಿ ಅಂದಂದು ಐದು ಕೇಂದ್ರ ಕಾತಾರಲ್ಲ ಅప్పుడు ಬೇತದಾಲತ್ತು ಚಿತ್ರಾಪುರ ಗೊತ್ತು ನೀರಿಗೆ ಚಿತ್ರಾಪುರಲ ಗೊತ್ತುಂಡು ಐನ ಅಂಚಿಲ ಬೊಕ್ಕದ ಊರ್ಲ ಗೊತ್ತುಂಡು ಮಾತ ಯಾಳು ತುವನ್ನ ಊರು ಅವ್ಯ ಅವೇ ಹೆಂಗ್ ಗೊತ್ತು ಅವೇ ಆನ್ಲ ಇರೇ ಗೊತ್ತುಂಡ ದುಕಾಂದು ರಡ್ಡು ಜನ ಅಲ್ಪ ರಡ್ಡು ಅರಸು ಜೋಕ್ಲುಳ್ಳೇರಿಗೆ ವಿಜಯ ವಿಕ್ರಮ್ ಎಂದು ಏರ ಬಲ್ಲೆಕ ಉಂಡು ಕೇಂದ್ರ ಲೆಕ್ಕ ಉಂಡು ಅಗ್ಲೇಗಿತ್ತ ಬೊರಟ ಬೋರ್ಡ್ ಬರ್ತೀರಿ ಮರಳು ಬರ್ತೀರಿ ಅಗ್ಲಿ ಅಗ್ಲೇಗ ಬೊರಟ ಬೋರ್ಡ್ಗೆ ಎಂಕ್ ತೆರಿಯಂದು ಅವು ಉಂಡುಗೆ ಅಂಚಿನ ಅಕ್ಲೆಗ್ ರಾಜ್ಯ ವಿಸ್ತಾರ ಅಲ್ಪ ಮರಳು ಸುರಾತನ ಅವು ಅರಸುಲಾಗಿ ಇತ್ತನದ ಕ್ರಮನ ಅಂಡ್ ಇತ್ತಂಡ ಇಡೇಗಿದೆ ಬರ್ಪುನ ಬೇತೆ ಜಾಗ ಇಜ್ಜ ಇಡೇಗೆ ಬೈದೇರ ಅಕ್ಲಿ ನಮ್ಮ ಊರ್ಗು ನಮ್ಮ ಊರ್ಗು ಕೇನೊಂದ ಕೇನೊಂದತ್ತು ಲಡಾಯಿಗೆ ಒಟ್ಟುಗು ಜನಲ ಉಂಡು ಬೇತೆ ಕಂಡಬಟ್ಟೆ ಸೈನ್ಯ ಪುರ ಬತ್ತೊಂದು ಈ ಊರನ್ನು ಸ್ವಾಧೀನ ಮಲ್ಪೋಡು ಬಂದು ಬೈದೇರಿ ಈರು ಮುಳ್ಳು ಜಾತ್ರೆದ ಮಂಡೆ ಚಡುಲ್ಲ ಈ ಜಾತ್ರೆ ಬರ್ತುಗು ಇಂದುಲೊಂಜಿ ಸುದ್ದಿ ಅಪ್ಪಗ ಜಾತ್ರೆದ ಮುಕ್ಕಳಗಂಜಿ ಕೋಲ ಕೊರೊಚ್ಚ ಎಂತ ಕೆಲಸ ಅಲ್ಪ ಅನ್ನಂದು ಬೊರ್ಚಾಂದ ಕೆಲಸ ಮಲ್ಪುಣನೇ ಒಂಜಿ ವರ್ಗ ಉಂಡು ಅನ್ನಂದು ಜಾತ್ರಾ ಸಂದರ್ಭ ಏತು ಕುಸಿಟಿತ್ತ ನಮ್ಮ ಬತ್ತೇರ ಬತ್ತೇರ ನಾಡೊಂದು ಆ ಮಾರಿ ಸಂತಾನಲು ಬರಡು ಅಕಲೆ ದಾದ ಮಲ್ಪಂದಿ ನಿಂಡ ಮಾಡ್ಬೇಕು ಅವಳ ಒರಿಯತ್ ರಡ್ಡು ಜನ ಉಳ್ಳೇರು ಮೆಗ್ಗಿ ಬಲೆ ರಡ್ಡು ಜನನು ದಾದ ಮಲ್ಪಂದಿ ಕೇಳಿ ಅವೇ ಅಕ್ಕಳನ್ನ ಇರುವೆರ್ನ ಮೊಂಡೆಲ್ಲ ಕುಜಲ್ ಬರ್ತದೆ ಗೋಂಟು ತಾರೆ ಕುಟ್ಟುಲೆಕ ರಡ್ಡೆಲ್ಲ ಒಟ್ಟು ಮಲ್ತದೆ ದಕ್ಕಿನೆಟ್ಟು ಲೋಕೋಗೆ ಪಾಠ ಉಡು ಪದ್ಮರಾಜರೇನು ಎದುರು ಬಾಂಡ ದಾನೆ ಅವು ಅಗಲೆಗೊಂತ ಗೊತ್ತಾವಡು ಹೋಯ್ ಎಡ್ಡಂತ ನಾನು ಎಡ್ಡ ದೃಷ್ಟಿಡೆ ತೋಡು ನಿನ್ನ ಬದುಕಿಗೆ ಓಲ ಅಡ್ಡಿಯಾಪುಚಿ ಎನ್ನ ಊರು ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಕ್ಕ ಪ್ರತಿರೂಪ ಅದುಂಡು ಮುಲ್ಪದ ಜನಕ್ಕಳು ಮಾತ್ರ ನೆಮ್ಮದಿರುಳ್ಳರೆ ನಿಕ್ಕಲಿಗೆ ಇಂದೇ ಅಭ್ಯಾಸನ ಉರಿ ನೆಮ್ಮದಿ ಇತ್ತೆಂದಾಡ ಆನ ನೆಮ್ಮದಿ ಕೆಡಿಸದೆ ಹಾಗೆ ದಾದಾನೆಲ್ಲ ಕಿರಿಕಿರಿ ಮಲ್ಪುಗ ನಿನ್ನಂಚಿನಗಳೇ ದಾದಮ್ಮನ ಪೇರು ಗೊತ್ತುಂಡ ವಿಘ್ನ ಸಂತೋಷಿಲು ಬೊಕ್ಕರಿಗೆ ಹಿಂಸೆ ಕೊರ್ದು ಆ ಹಿಂಸೆ ಪಡೆನಗ ಅವಿರ್ತದ್ದು ಸಂತೋಷ ಪಡೆಪಡ ವರ್ಗ ಮಾಲಿಂಗೇಶ್ವರ ದೇವಸ್ಥಾನ ಜಾತ್ರೆ ಅಂದೆ ದೇವರ ಕೈ ಬಿಡುಪುರ ಅಂಚನೆ ಬೇಲಿನ ಪೂರ ದಾಯ ಮಲ್ಪರಿ ಊರು ಬೇಡ ನಾಲ್ಮುಡಿ ಕಂಡ ಕೊರ್ಪೆ ಬೆನ್ನು ಹತ್ತಿ ದಾನ ಊರ್ದ ಬಗ್ಗೆ ಬೊಚ್ಚಾನ್ ಅಭಿಪ್ರಾಯ ಬತ್ತಲ್ಲ ಕಾಡು ಬತ್ತದ ಫಾತಿಗ ಎಂದು ಭಾರತ ಭಾರತ ಭಾರತ. ನಾಲು ಮುಡಿ ಕಂಡ ಕೊರ್ಪುಡಣ ಈಯ ರಡ್ ಜತೆ ಏರು ಸರಿ ರಡ್ಡು ಮುಡಿ ಕಂಡನು ಈ ಒರಿತೋರು ತುರುಕು ಎನ್ನ ಊರ್ದ ಪುದರ್ಗೆ ಅಂದನ ಚಿತ್ರಾಪುರ ಚಿತ್ರಾಪುರ ಪನ್ಪುನ ಎತ್ತು ವಿಸ್ತಾರವಾದುಂಡು ನಿನ್ನ ಊರು ಎಂಚಿನ ಒಟ್ಟು ಎಂಚಿನ ಬಟ್ಟಿಯ ಎನ್ನ ಊರ್ದ ಪುದರ್ದ ಬಗ್ಗೆ ನಿನ್ನ ಆಕ್ಷೇಪ ಒಟ್ಟುಡು ಎನ್ನ ವ್ಯವಹಾರ ಏರ್ಲ ಇತ್ತನವಳು ಏರಿಗೆ ಸಲ್ಲೋಡ ಅಕ್ಕಲೇನು ಸಲ್ಲು ಲೆಕ್ಕ ಮಲ್ತದೆ ಯಾಳ್ನ ಇಟ್ಟು ಸ್ಥಾನಮಾನವನ್ನು ಹೊಡೆಪುಣೆ ಇಂಚಿನ ಈ ಎಂದ ಭಾತ್ಯರ್ನಾಗನೇ ನಿನ್ನ ಈ ತಿಕ್ಕದು ಬರ್ತದಲ್ಲ ಈ ದೇವಪಣೆ ದೇವೇರಿ ಮಾಲಿಂಗೇಶ್ವರ ದೇವರನ ಜಾತ್ರೆ ಮಾಲಿಂಗೇಶ್ವರ ದೇವೇರಿ ಸತ್ಯ ಧರ್ಮ ಇಂದು ಬಾಯಿಡಿ ಯಾತ್ರೆ ಯಾವಂದಮ್ಮ ಕಾರ್ಯರೂಪಗಳು ಬ್ರಹ್ಮಕಲಶಾನಗ ತೂಲ ಒಂಜಿ ಪಾತ್ರ ನೆನಪುದೀವನು ಬ್ರಹ್ಮಕಲಶ ಮನಪ್ರಾಯಣ ಮನಸ್ಸದ ಕಲ್ಮಶನು ದೆದ್ದ ಕೊಡು ಸುರುಕು ಯಾನು ಬೈದ ನಿನ್ನ ಬಂಗಾರ ಪದ್ದೆ ಈ ಊರು ಬೋಡು ನತ್ತು ವಿಸ್ತಾರ ಊರು ಎಂಕ್ಲೆ ಕೊರು ಆಂದ ನಮ್ಮ ಉದ್ದೇಶ ನೆತ್ತೆ ಊರದ ಅಧಿಕಾರ ಎಂಕಲ್ನಾಗ ಇಟ್ಟಿಪ್ಪಾಡು ಪನಪಣ ತೋಜ ಯಾನು ಯಾನು ಮೂಲದ ಡಬ್ಬಿ ಹೊಟ್ಟೋದುಗಳೋಡ ತುಲಾ ತುಲಾ ನಿನ್ನ ಸ್ಥಿತಿಗತಿ ನಿನ್ನ ಅತ್ಯ ಊರುಡ್ಲ ಅಧಿಕಾರ ಕುಲ್ಲೋರ ಜನ ಸರಿಯಾದ ಸಮರ್ಥ ಅದಿಪುರ್ಚ ಎನ್ನ ನೆತ್ತೆರೆ ಅವು ಅಂದತ್ತ ಎನ್ನ ನೆತ್ತೆರೆ ನಿನ್ನ ನೆತ್ತೆರೆ ನೆತ್ತಿನ ಅವು ಆತನೇಟ ಈ ಒರಿಡ್ರು ಅಣ ದಾನೆ ಇಂದ ಜಾತ್ರೆ ಪೊರ್ತು ಮೂಲು ಪ್ರಾಣ ಹಾಣೆಯರ ಬಲ್ಲಿ ಈ ತೀರ್ ನಾನು ಒಂದು ಕೆಲಸ ಮಾಡ್ಬೋದು ಬತ್ತನ ಎಡ್ಡನೆ ಯಾನ್ ನಿನ್ನ ಲೆಕ್ಕ ಪಾತ್ರ ಆಪುಜಿತ ಎನ್ನ ಲೆಕ್ಕ ಅಂಚ ಪಾತ್ರ ಯಾನ್ ಎನ್ನ ಲೆಕ್ಕ ಪಾತ್ರ ಒಂಜಿ ತಿಳುವಳಿಕೆ ಬೋಡು ಅವನು ಇಕ್ಕಿಚ್ಚಿ ಅತ್ತ ಈ ಅಂಚನೆ ಪಣ್ಣೊಂದು ಪೋ ಜವಾಬ್ದಾರಿ ಪಣ್ಣುನ ಮುಖ್ಯ ದೇವಸ್ಥಾನದ ಜಾತ್ರೆ ಬ್ರಹ್ಮಕಲಶ ಈ ಒಂಜಿ ರಡ್ಡು ದಿನ ಕರಸೇವೆ ನಿನ್ನ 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 ಒಂಜಿ ಮೋಣೆನ ಗಿತ್ತು ದಕ್ಕು ಈ ಆ ಕರಸೇವೆ ಬುರ್ಚಂದನ ಒಕ್ಕೂಟ ಇಂದು ಪುರ ಕಟ್ಟೊಂದು ನಿನ್ನ ಮಂಡೆ ಹಾಳಾತನಿಯ ನಿನ್ನ ಮಂಡೆ ಹಾಳಾತನಿ ಜಾತ್ರೆದ ಪುದಾರ್ಣ ಮೇ ಮಲ್ಪ ದುಡ್ಡು ಜಾತ್ರೆದ ಪುದಾರ್ಣ ಮಲ್ಪ ಮೇ ದುಡ್ಡು ಸಂಘಟನೆದ ಪುದಾರ್ಣ ಮೇ ಮಲ್ಪ ದುಡ್ಡು ಹಿಂಗೆ ದುಡ್ಡು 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 ಬಾಯಿ ಬಿಡ್ಬೇಕು ಪುನಃ ಬಾಯಿ ಬಿಡ್ಲೆಕ್ಕ ಮಾತೆರೆಲ್ಲ ಉಂಟು ಉಂಟು ಈ ಏನಾನ ಆಕ್ಷೇಪ ಮಲ್ಪನ ಅಲ್ಪ ಎಂಕ್ ಪಕ್ಕೊಂಜಿ ಕತೆ ನೆನಪು ಅದು ಓ ಅಪ್ಪ ನಿಕ್ಕ ಕತೆ ಕುದುಕದ ಕತೆ ಹಾ ಹಾ ನಿನ್ನ ಬುದ್ಧಿ ಕುದುಕ ಬುದ್ಧಿ ಈ ದ್ರಾಕ್ಷಿದ ಗೊಂಚಲು ತೀರ್ದಿ ಕಡೆ ಐಕ್ ಲಾಗೆರತು ಉಂಡು ಫೈನ್ ತಿನ್ನರೆ ಅವು ತಿಕ್ಕಜಿ ಸೀದಾ ಪೋಣಗ ಸೇಂಕಂದು ಮನ ಕರಡಿ ಎದುರು ಬರ್ತದೆ ತಾನೇ ಕುದುಕಣ್ಣ ಈತ ಬಚ್ಚಿದ ಅನ್ಕಣ್ಣ ಅಲ್ಪ ಪುಳಿ ದ್ರಾಕ್ಷಿಯ ದಾಲೆಡ್ ನೆಕ್ಕ ತಿಕ್ಕಜಿ ಆಗಲದ ಕೆರಬೆ ಈ ಆ ಬುದ್ಧಿದೆ ನಿನ್ನ ಸಾದಿಗೆ ಬೊಕ್ಕರಿ ಬರ್ರೆ ಬಿಡು ಪೂಜಾ ಬೊಕ್ಕರಿ ಮಲ್ಪುಣ ಪೂರ ದುಡ್ಡು ಮಲ್ಪುಣ ಎಂಕುಳು ದುಡ್ಡು ಮಲ್ಪಣ ನಿನ್ನ ಲೆಕ್ಕ ನಾನು ಉದ್ಧಾರ ಮಲ್ಪುರ ಈ ತೆರಿಯಲ್ಲ ತಪ್ಪು ನಾ ಕುದುಕದ ಬುದ್ಧಿ ನಿನ್ನ ಯಾನು ಪಿಲಿತ್ತ ಬುದ್ಧಿದೆ ಅಯ್ಯ ಪಿಲಿ ಒಂಜಿ ಗುಯಲ್ಗು ಬೂರುಂದಾಂಡ ಅವು ಯಾನ ಬದುಕಲ್ಲ ಅನುಭವ ಹೊಡ್ಜಿ ಆಂಡ ಪಿಲಿ ಬೂರ್ನ ಬರ್ತುಕು ದಾನ ಅಲ್ಪುಂಡು ನಿನ್ನ ಲೆಕ್ಕನ ಮೂರು ಕೆರೆ ಒಂಜಿ ಕಲದೆಕ್ಕದು ನಾ ಪಿಲಿ ನ್ಯಾನ ಕೆರಿಯೆ ಪಿಲಿ ನ್ಯಾನ ಕೆರಿಯೆ ಪನಪುಣ ಬುದ್ಧಿ ನಿನ್ನ ವಾದಿಪುಂಡು ಈ ಎಂಚ ಗೊತ್ತುಂಡ ಎಂಕ್ಲ ಲೆಕ್ಕನ ಪಿಲಿ ಲೆಕ್ಕನ ಬದುಕುನಕ್ಲ ಜನಕಲೊಟ್ಟಿಗೆ ಸೇರೊಂದು ಎಡ್ಡೆ ಆಪಂಡ ಹಾಲ ಈ ಪಿಲಿ ಪಿಲಿ ಆ ಪಿಲಿ ನೈ ಪಿಲಿ ಈ ಮಾರ್ನವಿದ ಪಿಲಿ ಆಯನ ಮೆಜ್ಜೆ ವಿಕ್ರಮೆ ಹೊಂಡಿದೆ ಬುದ್ಧಿ ಅವ್ವೇಣ ಅಂದೆ ಅಮ್ಮೆ ಒಂಜಿ ಅಂಚಡ ಅವೇ ಬುದ್ಧಿ ಅವು ಅಂಚಾಪುಜಿ ದಾನೆ ಪಾಂಡವರ 5 ಜನ 5 ಜನ ಅಮ್ಮೆಯವರು ಬುದ್ಧಿ 5 ಜನ ತಲ ಒಂಜಿ ಅತ್ತು ಅತ್ತು ಈ ಒಂತ ಎಡ್ಡಂತರ ಆಯ್ದು ಎಣ್ಣೆ ಅವು ಎಂಚ ಬರು ಆಯನೊಟ್ಟಿಗೆ ಏನತ್ತೈತೆ ಆಯನೊಟ್ಟಿಗೆ ಇಪ್ಪುನ ಐದಾದ ಒಟ್ಟಿಗೆ ಬೈದಿನ ಸರಿ ಒಯ್ಕ್ ಬೈದಿನ ಒಯ್ಕ್ ರಾಜ ವಿಸ್ತರಣೆ ಮಲ್ಪೆರೆ ಬಡದ ಬೈದಿನ ಈ ತಾಯಿ ಪೋಯತ್ತ ಆಯ ಪೋಯ್ ಆಯ ಪೋಯಿಂದ ಆಯ ಆತು ಸುಲ ಪಡಿ ಯಾನು ಪೋಪುನೆ ಅತ್ತಿ ಈ ಫೋಡ್ ನನ್ನ ನಿಕ್ಕು ಓಡೆ ಗಡಿಬುರು ಯಾನು ಫೋಡಂಡ ಬೊಕ್ಕರೆಣ್ಣಿ ದೆತ್ತದೇ ಪೋಪುನ ಮುಲ್ಪಡ್ದಿ ಎತ್ತು ಜನ ದತ್ತಂದು ಕೇಳೋಲೆ ಬುರ್ಚ ಅಗತ್ಯ ಅಜ್ಜಿ ನಿನ್ನನ್ನು ದೆತ್ತಂಡ ಮಾತನ್ನು ದೆತ್ತಲೆ ಕಾಪುಂಡು ಐಕ್ ಬಡದ ಬೈ ಆಸೆ ಮಲ್ಲಮ್ಮ ಆಸೆ ದಿಯೊನ್ಲೆಕ ಪೂರ ನಡತನ್ನಾಡ ಈ ಭೂಮಿದ ಮಿತ್ತು ಉಂತಯ ಆಸೆಗಳೊಂಜಿ ಮಿತಿ ಬೋಡು ಅತಿ ಆಸೆ ದುರಾಸೆ ನೆಟ್ಟು ಅನಾಹುತ ತಪ್ಪಂದು ಊರು ವಿಸ್ತಾರಗೋಸ್ಕರ ನಿನ್ನ ಫಲ ಬತ್ತೆ ತೈತೆ ನಿನ್ನ ಕೆರ್ರೆಂಕ ಮನಸ್ಸಿಜ್ಜಿ ಎನ್ನ ಪುದರ್ ಬಂಡದ್ದು ಬದುಕಲ್ ನಿನ್ನ ಚಿತ್ರ ಬರೋಂಡ ತಂದೆ ಪುಲ ಯಾನ್ ಅಡ್ಡಿ ಬರ್ಬಜಿ ಎನ್ನ ಅಮ್ಮೇರೆಗಳ ಆಸೆ ಇತ್ತು ಅವ್ವೆ ರಾಜ ವಿಸ್ತರಣೆ ಮಲ್ಪೊಡು ಎನ್ನ ಜೋಕುಲು ಅಂದೆ ಅಮ್ಮೇನೆ ಬೊಕ್ಕ ಇಂಚಿನ ಜೋಕುಲೆಗ ಅಮ್ಮೇನೆ ತಂದೆ ಎಂಕಲ ಹೊಸ ತತ್ವ ಮಲ್ಪುನ ದುಂಬುನಕಲ್ಲ ಅವೇನೆ ಮಲ್ತದ ನನ್ನ ಅವೇನೆ ಮಲ್ಪುನ ಮರ್ಯಾದೆ ಕೊರ್ಪರ ಅದನ್ನು ಕರ್ಪಡತಾರೆ ಈ ಬದುಕು ಬಣ ಸೈಪಣ ಸುರುಟು ಬಣ ಏನು ಕೆರ್ಪ ನಾನಲ್ಲ ಒತ್ತೊನ್ವರ ಇಜ್ಜ ಯಾನು ಸೋತೆ ನನ್ನರ್ದ ಮಿತ್ತು ಎಂಕಲ್ ಪಣ್ಲೆಕ ಮಲ್ಪ ಆಳ್ವಿಕೆ ಮಲ್ತಂದು ಪೋಡು ಒಂಜ ಆಳ್ವಿಕೆ ಮಲ್ಪೆ ಸಮಾಧಾನ ಈಗ ಪೋದು ಯಾನು ಆತ್ಮಹತ್ಯೆ ಮಲ್ಪೆ ಬೊಡ್ಚಿ ಆತ್ಮಹತ್ಯೆ ಮಲ್ತಾರ ಅಲ್ಲಿ ಅಪ್ಪ ಆತ ಅಪಮಾನ ಮಲ್ಪುಜಾರ್ ಐಜಿ ಮಲ್ಪುಜಿ ನಾನು ಮಿತ್ತು ಯಾನ್ಲ ಈರ್ಲ ಹೊಂದಾಣಿಕೆ ಆಳ್ವಿಕೆ ಮಲ್ತಂದು ಇಪ್ಪಣ ಎಂಚಣೋ ಅರ್ಧ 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 ಲಾಬೋಳು ಫಾಲ ಅಂದೆ ಯೋನಿಕಲ್ ನಂಜಿ ಬೇರದ ವ್ಯವಸ್ಥೆ ಅಂದ ಯಾನೇ ಮಲ್ಲಂದು ದಾರಾಗ್ತಿ ಅಂದ್ರೆ ಸಮಾನ ಇರು ಸರಿ ಸಂತೋಷ ಸಂತೋಷ ಅಪ್ಪಗ ಅಪ್ಪಗ ಎಣ್ಣ ಹುಡುಗಲ ಬತ್ತೊಂದು ಇಪ್ಲೆ ಜಾತ್ರೆಗೆ ಬಲೆ ಖಂಡಿತ ಬಡಬದ ಸಂಕು ಇತ್ತೆನ ಪಡಗಿನ ಮಗೆ ಮಾಂಕು ಇತ್ತೆನ ಪಡೆಯಿನ ಮಗೆ ಮಾಂಕು ಬೊಡೆದಿನ ಲೆತ್ತದು ವಿಮಲೆಗೆ ಮದಿಮೆನು ಬೊಡೆದಿನ ಲೆತ್ತದು ವಿಮಲೆಗೆ ಮದಿಮೆನು ವಿಮಲೆಗೆ ಮದಿಮೆನು நடப்பாவிய இடி பின்னரே பருவிரு பின்னர் பருவேறு படபத்துடா சங்கு இத்தன படையின மகே மாங்கு படபத்துடா இத்தனா ದುಂಬುದ ಜನ್ಮಡು ಏರು ಪಾಪದ ಬೇಲೆನು ಮಲ್ತದೇರ ಅಗಲು ಮಗರು ಜನ್ಮಡು ಬಡಪೇರ ಬಡವೇರ ಅದು ಪುಟ್ಟು ಬೇರು ಮಾಡ್ಬಿಡ ಪಾತ್ರ ಸತ್ಯ ಆದ್ರೆ ನಮ್ಮ ಬಡವೇರು ಆಂಡಲ ಆ ಚಿತ್ರಾಪುರದ ಅಪ್ಪೆನ ಒಂಜಿ ದಯಟ್ಟು ಮರ್ಯಾದಿಡಿ ಊಟ ಬದುಕೊಂದುಲ್ಲ ಅನ್ನೋ ಒಂಜಿ ಸಮಾಧಾನ ಉಂಡು ಆತೇ ಸಂತೋಷ ಒಂದು ಪನೋಡಾತಿ ಒಂಜಿ ಬರ್ತುಡು ಎನ್ನ ಜವನಾಟಿಗದ ಬರ್ತುಡು ಮಾತೆರೆಗಳ ಯಾನೆ ಅವಡು ಸಂಕೋ ಆ ಬೇಲೆ ಅವಡು ಸಂಕೋ ಈ ಬೇಲೆ ಅವಡು ಅಡೆ ಬಲ ಇಡೆ ಬಲ ಅಡೆ ಬಲ ಒಂದು ಮಾತ ಪಂಡೋದಿತ್ತಿನ ಬೇಲೆ ಆ ಪೊರ್ತುಡು ಅಂತ ಸರ್ವೋಡು ನೆತ್ತೆರು ಬೆಚ್ಚ ಇತ್ತು ನಾವು ಮಾತಾ ಬೇಲೆ ಮಲ್ಪೇರ ಆಪೇತು ಆಂಡ ಇತ್ತೆ ಅಂಚನ ಮನೆಗೆ ತೀರುಜಿ ಪ್ರಾಯ ಅಂಡತ್ತೆ ನೆತ್ತೇರು ಕುಂದೊಂದು ಬತ್ತಂಡು ಅಂದಂದು ಇತ್ತೆ ಓಲ ಮಾಡ್ದ ಪೂಜಿ ಐದಾವರ ಏರ್ಲ ಲೆಪ್ಪುಜಿ ಇತ್ತೆ ಎಂಚ ಗೊತ್ತುಂಡ ಈ ಕುಡು ತಿಂದಿನ ಆಸೆಡು ಒಂಜಿ ಮರೈನ ಅಕ್ಕುನೆ ಒಂಜಿ ಪಾತ್ರೆಗೆ ಜನ ನೆಂಪತ್ತಿ ದುಂಬುದ ಆ ದುಂಬುದ ನೆನಪಾಪುಂಡು ಬೇಲೆ ಮಲ್ಪೇರ ಪೂಜಿ ಆಂಡ ಆ ಒಂಜಿ ನೆನಪುಡು ಅಂಚಿ ಪೋಪುಣಂಚಿ ಕಣ್ಣುಗು ಕುಂಟು ಕಟ್ಟದು ಪೋಯಿದಾಗ ಪೋಪುಣಂಚಿ ಸರಿ ಸರಿ ಬುಡು ಎಂಚನ ಆ ಅಪ್ಪೇನ ದಯಟ್ಟು ಈ ಚಿತ್ರಾಪುರದ ಮಣ್ಣಡು ನಮ್ಮ ಈತು ವರ್ಷನೊಂಜಿ ಕರಿಡಿಯತ್ತ ಅವೊಂಜಿ ಸಮಾಧಾನ ಸಮಾಧಾನ ಆಂಡ ನಂಗೆ ಜೋಕ್ಲು ದಿಂಜವಲ್ಲ ಮನೆಗೆ ಇಜ್ಜಪ್ಪ ಒರಿಯೇ ಒರಿ ಮಗಿ ಮಂಜಲ್ದ ಕೊಂಬುದ ಲೆಕ್ಕ ಆನಂದ್ ಬಾರಿ ಮೋಕೆಡೆ ಆಗ ಮಾಂಕು ಮಾಡಿದ ಬುದಾರಿದಿಯ ಸರಿ ಒಂಜಿ ಪೊನ್ನುದ ಪೊಣ್ಣನ ಕೊಣತ ಆಗ ಒಂಜಿ ಪ್ರಾಯ ಬಣ್ಣಾಗ ಮದಿಮೇಲ ಮಲ್ತಂಡು ಆಂಡ ಒಂಜಿ ಪೊಣ್ಣು ಬಾಲೆಲ ಆಯ ಆಂಡು ಆಂಡ ದಾನೆ ಮಲ್ಪುಣ ಬನು ಆ ಬಾಲೆದ ಮೋನೆನು ತೂವೊಂದು ಕರಿಪುಣಂಚಿನ ಯೋಗ ಭಾಗ್ಯ ಆಲೆಗಿಜ್ಜಾಂಡು ಅವೇನು ಮಾತಾಡ ನೆನಪು ಮಲ್ಪೊಡ್ಚಿ ಕರಿನ ಕತೆ ಹೆಣ್ಣುನಗ ಮನಸ್ಸು ಕರಗಣು ಕಣ್ಣ ನೀರು ಬರ್ಪುಂಡು ಬೇಜಾರಾಪುಂಡು ನಮ್ಮ ಮರ್ಮಳೆಲ್ಲ ನಮ್ಮ ಕಳೆ ಉಂಡ ಸರಿ ಅಲ್ಲ ಆ ಪೋಯಿನ ನೆನಪು ದುಃಖನು ಆ ಬಾಲ್ಯದ ಮೋನಿನ ತೂದು ನಮ್ಮ ಕಳೆ ಒಂದು ಸರಿ ನಮೋನೆ ಅಜ್ಜೆಲ ಅಜ್ಜಿಲ ಆ ಬಾಲೆಗ ಅಪ್ಪೆಲ ಅಮ್ಮೇಲ ಅಂತ ಮಂಡದು ಭಾರಿ ಮೋಕೆ ಡಾಲೆ ಅಂತ ಹಾಕೊಂದು ಮಲ್ಲೆ ಮಲ್ತ ಅಂದ ಅಂದ ಉಳ್ಳೆ ಮಗೆ ತೊಂದರೆ ಜವನೆ ಬೆಂದುದು ಕೊಣದು ಬಾಡುಪಿ ಅವೊಂಜಿ ಮಲ್ಪಿ ಅವೊಂಜಿ ನಂಕ ಸಮಾಧಾನ ದಾನ ನಾವು ಮಲ್ತೊಂಜಿ ಪುಣ್ಯದ ಫಲಟ ಆತ ಆತೊಂಜಿ ಬೇಲೆನ ಆಯ ಮಲ್ಪಿ ಅಂದ ಆಂಡ ಇತ್ತೆ ಆಲು ನಮ್ಮ ಪುಳ್ಳಿ ಉಳ್ಳಾಳ ತೈಮಲೆ ಅಂದ ಆಲು ಪ್ರಾಯಗು ಬರ್ತದ ಅಂದಪ್ಪ ಒಂಜಿ ಮದಿಮೆ ಮಲ್ಪೋಡು ಅನ್ಪುಣ ಯೋಚನೆ ಆಗುಂಡ ಅವನಿಗೆ ಆ ವಿಷಯನೇ ಇಜ್ಜೆ ಆಯಿ ಆಯಲಾಂಡ ಆಯನ ಬೇಲೆಲ ಅತ್ತ ಈ ಪ್ರಾಯದ ಬರ್ತುಡಲ್ಲ ಮದಿಮೆ ಮಲ್ಪೋಡು ಅನ್ಪುಣ ಒಂಜಿ ಆಸೆ ಉಳ್ಳ ಐನೇ ಎಂಕ್ ಅಂದು ನಂಕ ಹೊಣೆಗಾರಿಕೆ ಉಂಡತ್ತೆ ಸೈಪುನ ಬರ್ತುಗು ಒಂಜಿ ಆ ಆ ನಮ್ಮ ಪುಳ್ಳಿನ ಆ ಬಾಲೆದ ಒಂಜಿ ಮೋನೆನ್ ತೂಡ್ರಿ ಅಂಡ ನಮ್ಮದು ಮಲ್ಲ ಭಾಗ್ಯವಂತರು ಬೇತೇರು ಮಲ್ಲಗೆ ಸರಿ ಸರಿ ಅಂಚೆ ಅದು ಆಲೆಗೆ ಒಂಜಿ ಮದಿಮೆ ಮಲ್ಪೋಡು ಅನ್ನೋದು ಆಸೆ ಮಲ್ತೇನೆ ಆಸೆ ಮಲ್ತೇನೆ ಆಂಡ ನಂಬಿಯಾರ ಮನೋಡ್ಚ ಪನುಡು ಪನುಡು ಇತ್ತೆಂಬಿ ಪೋತಿ ಇತ್ತೆ ಈ ತೋರ್ತಾಲ ಉಳ್ಳೇನ ತುಲಗೆ ಬರುವೆ ನನ್ನ ಉಣಸದಾನಗ ಬರುವೆ ಅತ ಅಂದಂದು ಒಂದು ಓಲ ಬತ್ತೇನ ತುಲಗೆ ಬತ್ತೆ ಬತ್ತೆ ಅಮ್ಮೇರೆ ಒಂಜಿ ಗಳಿಗೆ ಕಟಾಡ ಆಯ್ನೆ ಅಮ್ಮೇರೆ ಮಾಂಕು ಓರಿ ಒಂಜಿ ಕಟ್ಟಬಾರ್ದಿನಲ್ಪ ಬಲ್ಲು ಕಟ್ತೊಂದು ಬಲ್ತದೆ ಬೋರಿ ಅಂದಿ ಒಡೆ ಉಂಡು ಒಡೆ ಪೋಡು ನಾ ಇಡೀ ಗುಡ್ಡೆಡು ನಾಡ್ದು ನಾಡ್ದನ್ನ ತಿಕ್ಕಂಡು ನನ್ನ ಎಂಚಲ ಕಡೆಸಂಡೆ ಒಂಜಿ ಪುಂಡಿ ಪಜೀರ್ ಬತ್ತೊಂದು ಬರೋಲಿಂದ ಕುಲ್ಲಿನಿ ಆತ ಒಣಸು ಮಲ್ಪುಗ ಪುಣ್ಯಾತ್ಮ ಅಪ್ಪೆ ನಿನ್ನ ಬಿಡದು ಇಂಕ್ಲೇ ಪನ್ಲ ಮಾಸ ಮಲ್ಪನ ಕಮ ಉಂಡ ಈ ಕಾಪುನ ಉಂಡಪ್ಪೆ ಅಮ್ಮೇರೆ ಎಲ್ಲ ದಾಯ ಕಾಪವನು ಪಕ್ಕಡೆ ಜಂಡ ಅರೆ ಗಡ್ಡ ಬುರ್ರೆ ಪೂಜಾ ಯಾನ ಬಾಬು ನಂದೆ ಆರ್ಲ ಉಂಡು ಇಂದ ಓ ಮಾನ್ಕೋ ದಾದೆ ಮೇರೆ ಒಣಸು ಅವು ಏಪೋಲ ನಮ್ಮ ಮಲ್ತೊಂದೆ ಇಪ್ಪು ಇಪ್ಪುನೆ ಐಕ್ಯತನ ಪೊರ್ತು ಪೊರ್ತು ಗುಣಾಂದೆ ಬದುಕುಣ ಬಲ್ಲಗೆ ಇಜ್ಜ ಉಜ್ಜಿ ಬೊಲ್ಪು ದಾನೆಲ್ಲ ಬಂಜಿದೆ ತೋಡು ಮಧ್ಯಾಹ್ನ ಒಣಸು ಮಲ್ಪೋಡು ಕತ್ತಲೆ ಒಣಸು ಮಲ್ಪೋಡು ಪಕ್ಕದಿದ್ರೆ ನಾಂಚಿ ಚೆಪ್ಪುನೆ ಅನ್ನ ಮೇರೆ ಈತ ಉಂಡ ನಮಡ ಬೇತೆಂಜೆ ಉಂಡು ಆತೆ ಇಪ್ಪುನು ನಿಕ್ಲೆ ಪರಬೇರೆಗೆ ಬಕ ಬೇಲೆ ಹೆಚ್ಚು ಅತ್ತತ್ತೆ ಎಂಕ್ಲು ಪರಬೇರುಲ್ಲನೆ ಅಂದಬೆ ದಾದೆ ಮೇರೆ ನಿನ್ನ ಮಗಳಿದ್ದಾಳ ಅಂದೆ ಇಮಲ ಇಮಲ ಅಂದೆ ಆಲು ಎಂಚೌಲಾರ್ದು ಗೊತ್ತು ನನಗೆ ನಿಕ್ಕುಲುಲ್ಲಾರೆ ಎಂಗ್ ಬೋಡಿಗೆ ಎಂಜಿನ ನಮ್ಮ ಎಂಕುಲುಲ್ಲ ಅಂದ್ ಈ ಮನಿಪಂದೆ ಕುಲ್ಲೆರ ಬಲ್ಲಿ ಪೊಣ್ಣು ಆಲಿತ ಇಲ್ಲ ಬಾಲೆದಾಲ ಅತ್ತು ಬಾಲೆ ಐತ ಪೊಣ್ಣು ಪೋದು ಪುಂಜವಾತ ಅರೆ ವರ್ಷ ಗೊತ್ತು ನನಗೆ 17 ಮಗಾರಿದೊಂದು 14 ವರ್ಷ ಅನ್ನಂದೆ ಅನ್ನ ಅಪ್ಪೆ ವರ್ಮ ಬೇರ್ಸ ಪಿರ ಆದಿ ಪುನಗ ಸೈದಾಲ್ ಅತ್ತ ಅನ್ನಂದೆ ಅವು ಮತ್ತಂದೆ ಅಲೆ ಒಂಜಿ ಮದಿಮೆ ಮಲ್ಪೊಡ್ಚಾ ಮಲ್ಪೊಡ್ಚಾ ಮೇರೆ ಆ ಒಡೆತ್ತೆ ಅಮ್ಮ ಸರಿ ತಾನೆ ಓಡಲ್ಲ ಆನಂದ್ ತೂತಾನ ಯಾನು ಓಲ್ತು ಅಮ್ಮ ಸರಿ ಎಂಚಿನ ಮೇರೆ 2 ವರ್ಷ ಪಾಡು 2 ವರ್ಷ ಹೋನಾಗ ಬುಕ್ಕ ದಿನಡ ಬಂದ ಬುಕ್ಕ 2 ವರ್ಷ ಪಾಡು ಅನ್ಪ ಆತನೇ ಕಣ್ಣು ಮುಚ್ಚಿ ಬಾ ಅವ ಅಪ್ಪೆ ನಿಕ್ಕಾಂಡ್ ಎತ್ತನೇ ವರ್ಷ ಮದುವೆ ಆತೀನಿ ಅಯ್ಯೋ ದೇವರೇ 16 ವರ್ಷ ಹೊಡಿಯಾನ ಇಲ್ಲಿ ಬತ್ತ ಬೊಗ್ಗುದೆ ಗೊತ್ತು ನನಗೆ ಇತ್ತೆ ಅಂಚತ್ತು ಕಾಲ ತಿರುಗುದು ಪೊಣ್ಣು ಹೆಚ್ಚಿಗೆ ಪೊಣ್ಣು ನೀಲರ್ದು ಕಡಪುಡ್ದು ಕೊರ್ಪಿನ ಅಂಚತ್ತು ಅಂತಪ್ಪ ಅವು ಮತ್ತೆ ಇಪ್ಪಡು ಇತ್ತೆ ನಿನಾನು ದಾಯ ಗೊತ್ತು ನಾನು ಕಣ್ಣು ನಾಡು ಒಂದಿತ್ತು ಓಡೆ ಬಾಯ ಓಡೆ ಬಾಯ ಅಂದ್ ಒಂಜಿ ಸಂತೋಷದ ಒಂಜಿ ಸಂಗತಿ ನಿನ್ನಡ ಪನಿಯರ ಮಾಡಿದ್ದೀನಿ ಆತಮಲ್ಲ ಸಂತೋಷ ಎಂಚಿನ ಸಂತೋಷ ಬೇತದ ಅಲತ್ತು ನಮ್ಮ ಬಾಳೆ ಅಲತ್ತ ನಿನ್ನ ಮಗಳು ನಿನ್ನ ಬುಳ್ಳಿ ಆಲೆ ಒಂಜಿ ಮದುವೆ ಮಾಡ್ಬಿಡಿ ಅಂತ ತೀರ್ಮಾನ ಮಾಡ್ತಾ ಆತನ ನಾನು ಅಂದೆ ಈರು ಮನಸ್ಸು ಮಲ್ತಾಡು ಅವ ಆಂಡತ್ತ ಒಂಜಿ ಎನ್ನ ತರಿತ ಬಿತ್ತು ದುಂಬಾತು ಬಿಡ್ರಿ ಎನರ್ದೆಚ್ಚ ಮೋಕೆ ಆಳಿಗೆ ಈಡಪ್ಪು ಅಂದಪ್ಪ ಅರೆಲ್ಲ ತತ್ತದ ಅಜ್ಜಿಂದ ಹೊರ ಪಂಡದಿ ಪಡಾಲು ಅಪ್ಪೆ ಅಪ್ಪೆ ಅಂದೆ ಅವು ಅಪ್ಪೆ ಮಾಡಿದಿಲ್ಲ ಎತ್ತಿದೆ ಅಪ್ಪೆ ಸ ದೇಶ ಕಟ್ಟದಿಲ್ಲ ದೀತಿನ ಅಪ್ಪೆ ದಾನ ಮಲ್ಪುನ ಮಗ ಎಂಕಲ ಪೊಣ್ಣು ಜೋಕುಲಿಜ್ಜಿ ದೇವರ ನಿಕ್ಕಾಂಡ್ಲ ಒಂಜಿ ಪೊಣ್ಣು ಮಗಳನ್ನ ಕೊರ್ತಿರತ್ತ ಅವೇ ಎನ್ನ ಬಾಲೆ ಎಂದು ತಿರಿದು ಈತ್ನೇಟ ಸಾಂಕೊಂದು ಬತ್ತೆ ಸಾಂಕದು ಕೊಂಡಾಡ್ರು ಇಲ್ಲಲೇ ಕುಲ್ಲವನ ಸಮ ಸೆವೆಂಟಿ ಮೇರೆ ಪಣ್ಣೊಂದುಲ್ಲೆ ಓಲಾಂಡ್ ಒಂಜಿ ಆನು ತೂಲೆ ಸತ್ಯ ಬನ್ನೋಡ ರಾತ್ರಿ ನಿದೆ ರೋಡ್ ಬುಜಾಲೆ ನಾನು ಅಂದೆ ಓ ದೇವರೇ ಏ ರಾತ್ರಿ ಕತೆ ಜೆಪ್ಪೆರ వండదు పోయినందన ಸುದ್ದಿಂದುವೆ ನಮ್ಮ ಬುಳ್ಳಿ ಪುಲ್ಲಿಗೆ ಒಂಜಿ ಆಣಾವಡು ನಮ್ಮ ಬುಳ್ಳಿಗೆ ಒಂಜಿ ಆಣಾವಡು ಆಗ ಆಲೆ ಗೊಂಜಿ ಮದಿಮೆ ಮಲ್ಪುಲೆ ಆಲೆ ಗೊಂಜಿ ಮದಿಮೆ ಮಲ್ಪುಲೆ ಬೊಲ್ಪು ಹುಟ್ಟಲ ದುವೆ ಬೇಲೆ ಅಲ್ಲಿ ಎಂಕ್ ಎನ್ನಡ ಬೊಕ್ಕಂಚಿನ ಕೇಂಡಿ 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 ಕೆಬಿ ಹುಟ್ಟು ಕಟ್ಟು ಎನ್ನಡೆಲ್ಲ ಉರಿಪುನ ಇವರ ಮಣಿಪಂದ ಕುಲ್ಲು ಅಂಚಿ ಕಾಡ ಪುಡ್ದು ಉಡುಪಿನ ನಮ್ಮ ಚಿತ್ರಪುರದ ಆ ತೀರ್ಥ ಇಲ್ಲುಂಡತ್ತ ಅಂದೆ ತೀರ್ಥ ಇಲ್ಲ ಆ ತೀರ್ಥ ಇಲ್ಲಡು ಅಂಬೇರ್ನ ಎಂಕ ಪಣ್ಣೆಂದಿದ್ದೀರ ಅಂದೆ ಆರ್ನ ಮಗೆಯವರು ಇಲ್ಲಿ ಚೀಂಕ್ರೆ ನಾನು ಬುಧಾರಿಗೆ ಅಂದಂದೆ ಎಡ್ಡೆ ಜವನಿ ಅಂದಂದೆ ಎಡ್ಡೆ ಬೆನ್ಪಾಟಿಗೆ ಬೆನ್ಪಾಟಿಗೆ ನಿನ್ನ ಪನ್ಪುಣಿಗೆ ಅಂಡೆ ಅಂಚ ಮುರಾಣಿ ಏರ್ಡನ ಪಂಡೇನು ಇದು ಆ ತೀರ್ಥ ಇಲ್ಲದ ఆయన అమ్మన ఐసే ಗೊತ್ತುನ್ನೆ ಅಂದು ఆయన ನಟ ತಿರ್ಗೊಂದುಲ್ಲೆ ನನ್ನ ಮೇಲೆ ಅಂಚೆಂದ ಪೊಕ್ಕಡಾವು ಮಾತಾವಂದು ಬುಡು ಅಂಚ ಮಾತ ನಮ್ಮ ಸರಿ ತುಯರ ಪೋಂಡ ಆಪುಂಡ ಪಲ್ನಾಗೆ ಇಂಬೇ ಜವಾನೆ ಎಡ್ಡೆವ್ಲಿ ಎಂಚ ಪನ್ಪುನಿ ಒಂಜಿ ಬೆಂದದ ರಡ್ಡು ಉಪ್ಪು ಕೊರುವೆ ಭರವಸೆ ಉಂಡು ದೇವರ ಕೈಗೆ ಅರಗಟ್ಟಿ ಕೊಡ್ತೇನೆ ಅಂಚ ಯಾನು ಏರ್ತಾನೆ ಪಂಡದ ಕಡೆ ಬುಡಿಯೆ ಅಂದು ಒಂಜಿ ಪೊಣ್ಣನು ಪೋಂಡ ಒಂಜಿ ಒಂಜಿ ಕೆರಮದಂತೆ ತೂದು ಬಾಡು ಐದು ಬೊಕ್ಕ ಆ ಮುಂದಂಡ ಬೊಕ್ಕ ಇಂಚಿನ ಬೋಡ ಅಂಚ ಮಲ್ಪ ನಮ್ಮ ಒತ್ತೆಡಕ್ಲೆ ಕಟ್ಟಿರ ಬೊಕ್ಕ ನಮ್ಮ ಬಾಲಿಗೆ ಬದುಕಿರ ಬಂಗಾವು ಪೊಣ್ಣು ನಂಕದೆಲ್ಲ ದುನ್ನಾತಿ ಅಯ್ಯೋ ದೇವರೇ ಎಂಕಲ್ನ ಜವನಾಟಿಗೆದ ಪೊರ್ತುಡು ಮಾತ ಇಂದ ಮಗ ಇಂಚಿನ ಬಣ್ಣ ನೀ ಮದ್ಮೆ ಅವಡು ಅನ್ನಂದು ಅಂದು ಪಂಡೆ ಅಂದಂಡೆ ಅವು ಅಂಚದೆತ್ತ ಎನ್ನ ಬೊಡೆ ದಿನ ಈರ್ ಬಣ್ಣ ದಿನತ್ತೇನು ಅತ್ತ ಆಂಡ ಇತ್ತೆ ಅಂಚತ್ತು ಮಗ ಒಂಜಿ ಪೊಣ್ಣು ಆಣನು ತೂಡು ಆನು ಪೊಣ್ಣನು ತೂಡು ಪೊಣ್ಣು ಆಣನು ಮೆಚ್ಚೋಡು ಆನು ಪೊಣ್ಣನು ಮೆಚ್ಚೋಡು ಐದು ಬೊಕ್ಕ ನಮ್ಮ ಹಿರಿಯಾಗ್ರದು ಮುಂತದು ಮದ್ಮೆ ಮಾಡ್ಬೋದು ಆನು ಪೊಣ್ಣಗ ಖುಷಿ ಅಣ್ಣ ನಂಗೆ ಆನು ಅಂಚಾದು ಒಂಜಿ ಪೊಣ್ಣನು ತೂಯರ ಬಲ ಕೆರಮದಂತೆ ಪಂಡದ ಕಡಬಿಡ್ದೆ ಅಂಚ ಈ ನೀ ಇತ್ತೆ ಬರ್ಪೆ ಬಂತೇನೆ ಕಾಂಡೆ ಬಂತು ಎರಡು ಬೇಗ ಅಂದು ಬೇಗ ಬರ್ಬೇ ನಿನ್ನಾನು ಮಾತ ಪಣಿಯರ ಆಪುಂಡ ಪುಣ್ಯಾತ್ಮ ಈ ಪಣ್ಣನಿಗೆ ಏನ್ ಪಣೆ ಇಂದ ಆಗ್ಲೇ ಇದು ಕೊರತೆ ಹೋಗ್ಲ ಯಾರ ಬಂದಿ ಒಂಜಿ ಬತ್ತನಾಗ್ಲೇ ಗೌರವ ಲೆತ್ತದು ಕುಳ್ಳಾದು ಒಂಜಿ ಪೊಣ್ಣ ಅಂತ ಹೋಯ್ ಪಾತ ಕಡಪುಡ್ಕ. ನಮಸ್ಕಾರ ಯಜಮಾನ್ರೆ. ನಮಸ್ಕಾರ ನಮಸ್ಕಾರ. ಬಲೆ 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 ಇಂಚು ಬಲೆ ಇಂಚು ಬಲೆ ಇಂಚು ಒಂದು ಚೀಂಗ್ ಯಾನೆ ಯಾನೆ ಈಯತಾ ಮದಿಮೆಂಕಿ ಅಂದ ಗೊತ್ತಾನೆ ಗೊತ್ತಾನೆ ಜವಣಿಂದತ್ತ ಉಂಗುರ ಪಾಟು ಉಂಗುರ ಪೊಲಿ ಅದು ಬಾರಿ ಒಂದು ಆಣಿಯರಿಂದಾರು ನಿಕ್ಕೆಂಜಿದೆ ಇಂಚಿನವು ನಮ್ಮ ಪಣ್ಣ ಪಂತನ ಆಣ ನಮ್ಮ ಪೊಣ್ಣು ಬಡತನಡು ಬುಳೆ ನಾನ್ಲ ಎಂಚ ಉಳ್ಳಾಲು ಬೊಂಬೆ ಬೊಂಬೆದ ಲೆಕ್ಕ ಬೈಕೋದಲ್ಲಿ ಆಯ್ಕೆ ಮಲ್ಪುಲೆ ನಿಕ್ಲಿ ಪುಂಜನಗಳ ತೊಂಡೆ ಮಾತ ಉಂಡತ್ತ ಸಮಸ್ಯೆ ಇದ್ದಿ ಸಮಸ್ಯೆ ಇದ್ದಿ ಪೊಣ್ಣು ಮಂಜವನ ಸಮಸ್ಯೆ ಅಕ್ಲೆಗ ನಮ್ಮ ಸುರುಕು ಒಪ್ಪು ದಾಯಬಂಡ ಎಲ್ಲ ಎಂಕಲ್ ಆನು ಸರಿ ಇಜ್ಜೆ ಅಂಚಿನ ಒಂಜಿ ಬರ್ರೆ ಎಂಕಲ್ ಮರ್ಯಾದೆ ಬೋಡದ ಜೀವ ಉಡುಪ ಯಾನಂದ ನಿನ್ನ ಅಮ್ಮನ ಬಗ್ಗೆ ಎಂಕ ಬೋಡ ಮೂಜಿ ಬೊರ್ತು ಅಣಸಾಲ ಬಿಡುವೆ ಮರ್ಯಾದೆ ಇಂದು ಅತ್ತೆ ಮಂಕು ನಿಕ್ಕ ನಮಗ ಚೀಂಕ್ರಿ ಚೀಂಕ್ರಿ ಅಮ್ಮೇರು ಇಲ್ಲಲು ಉಳ್ಳೇರು ಆಂಡಿತ್ತು ಬೆಂಡ್ರೆ ಬರೋ ದುಂಬುದ ಲೆಕ್ಕ ತೀರುಜಿ ಮೇರೆ ಇಲ್ಲಡೆ ಬೋನಾಗ ಆರು ಬೋಪೆ ಆನಿ ಯಾನ ಇರ ಏನಡತ್ತ ಪಾತೇರ್ ಯಾನ್ ಪಾತೇರ್ ಒಟ್ಟುಗು ಬೈದತ್ತ. ಇಂದು ಆರು ಬೇಲೆಗೆ ಪುರ ಪೂಜೆ ರಬ್ಬ ಬೇನ್ ಪುನ ಪುರ ನಮನೆ ಇಲ್ಲ ಅಲ್ದ ಬೊಕ್ಕ ಒಂಜಿ ಆಜಿಯಲ್ಲಿ ಮುಡಿ ಕಂಡೊಂಡು ಯಾವ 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 ಎಂಕಲು ಮೂಜಿ ಜನ ಜೋಕುಲೆ ಜವನ್ ಮೂಜ ಅಂದು ಆಣು ಆಣು ಯಾನು ಒರಿ ಪೊಣ್ಣು ರಡ್ಡು ಪಲಿಯರ್ಲು ಪಲಿಯರ್ಲ ಅಗ್ಲೇನು ಅಗ್ಲೇನು ಮದ್ಮೆ ಆಲ್ತು ಕೊಡ್ತುಂಡು ಅಂಚೆನೋ ಒಂದರಿಗೆ ಅಂಚೆನೋ ಒಂದರಿಗೆ ದಾಯಮಂಡ ಇತ್ತೆದ ಕಾಲೋಡು ಮದ್ಮೆ ಮಲ್ಪುನ ಮಂಡ ಬಾರಿ ಬಂಗ ರಡ್ಡು ಪೊಣ್ಣು ಜೋಕುಲೇನು ಮದ್ಮೆ ಆಲ್ತು ಕೊಡ್ತುಂಡು ಅಂಡ ಐದು ಕಾನಾಗಿ ಏಪಲ ಮದ್ಮೆ ಅವಳಿ ಇದೇ ಪಾಡಿ ಗುತ್ತು ಕೊರ್ನ ಬೊಕ್ಕೊಡ್ತೀನಿ ಪಲ್ಲಿ ಪಾಡಿ ಗುತ್ತು ಊರ್ನಿ ಅವ ಎಡ್ಡೆ ನಿನ್ನೆ ಒಂಜಿ ಓಪಾಸಲೆ ಅವಳು ಮಾತಾಡಿ ಎಂಚಿನ ಎಂಚಿನ ಮಲ್ಪುಡಿತಾನ ಓ ಅವಳು ಅಂತಾಳೆ ಅಂತಾಳೆ ಓ ಅಲ್ಪ ತುಂಬ ಅಂತಾಳೆ ಇಂದು ನಮಗ ಅವು ಕೊರು ಕೊರು ಪೇರು ಕೊರು ಪೇರು ಕೊರು ಪರ್ಪುಣಿ ಬಾಕಿದ ಪರ್ಪು ಮಗ ಇರೆಗಾಂಡ ಎಂಕ ಅವ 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 ಆಳು ಎನ್ನ ಪುಲ್ಲಿ ಉಳ್ಳಾಲತ್ತ ಅವು ಯಾನು ಎಂಚ ಮಂಡನ ಅಂಚಾಲ ಈ ಬಲ ಮಗ ಎಂಚಗೆ ಪೊಣ್ಣು ಎಂಚ ಅಣ್ಣ ಅತತ್ ಪೊಣ್ಣು ಆಲೆಗೆ ಒಪ್ಪಿಕೊಂಡು ಪಂಡ ಈರೆಗಾವುಂಡ ಅಳೆಗಾವುಂಡ ಮದಿಮೆ ಆಪುನ ಈರಾಲ ಅಂಚ ಅತ್ತಪ್ಪ ಅವುಂದ ಹಿರಿಯಾಗಲು ಬಂಡ ಒಂಜಿ ಗೌರವ ಕೊರ್ಪುನ ಒಂಜಿ ಜಾತಿ ಗೊತ್ತಾಣ ಯಾನು ಅಲ್ಲ ಅಜ್ಜಿ ಅಂಚ ಯಾನು ದಾಯ ಬಂದಾಗ ಪೊನ್ನಡಗ ಏನಂದ್ರೆ ವಾ ಬೇರೆ ಈ ಬೋಲ ಮಗ ಈ ಬೋಲ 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 ಅಲ್ಲೇ ಉಳ್ಳಾಗಡಪು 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 ಒಂದು ನಮಗ ಓ ಚಿಂಕ್ರ ಒಂದು ಒಂದು ನಿಕ್ಕಿಂಚ ಪೊಣ್ಣು ಒಪ್ಪಿಗಾಂಡ ಓ ಪೊಣ್ಣು ಪುರಾವು ಅಂಡ ಪೊನ್ನಡಂಜಿ ರಡ್ಡು ಪಾತ್ರ ಕೇಳಿ ಕೇಳಿ ಕುಂದು ಮಾತ ಕಾಲ ಬಾರಿ ಬಲಿ ತುಂಬುವನು ಮಗ ಆಸೆ ಪಾತೆರಡು ಎನ್ನ ಬಗ್ಗೆ ಅಲೆಗೆ ಎಂಚ ಉಂಡೊಂದು ಅವು ಯಾನ ತೆರಿಯೋನು ಈರು ತೆರಿಯೋ ಯಾನ್ ತೆರಿಯೋ ಸರಿ ದಾಯ ಬಂದ ಯಾನ ಐಕ್ಯ ಅಲ್ದ ಕೇನ್ನೆ ಅಂದೆ ಆನು ಒಪ್ಪಿಗೆನ ಮಗ ಅಂತ ಕೇಂಡೆ ಎಂಕಾವು ಆಳು ಎಂಕ ಎನ್ನ ಒಂಜಿ ಅಪ್ಪೆಲ ಅಮ್ಮೆಲ ಇಪ್ಪುಣ ಅಕ್ಲೇನು ಪೊರ್ಲುಡೆ ತೂಂಡ್ರೆ ಎಂಕೊಂಜಿ ಪಾಪದ ಪೊಣ್ಣು ಒಡನೆ ಬೊಕ್ಕ ಬೆಂಡ್ರೆಜ್ಜಿ ನಮ್ಮ ಇಲ್ಲ ಜನ ಎಂಕ್ಲೆಗ್ಲ ಅವು ಮದಿಮೆ ಆಪುನ ಯಾನ ಅಂದವೇ ಇರೆಗೆ ಎಂಕ್ಲೆಗ್ಲ ಸಮಾಧಾನ ಅಗ್ಲಿ ಬತ್ತನಗ್ಲ ಅಗ್ಲಿಗ್ಲ ಒಪ್ಪಿಗೆ ಅಪ್ಪಗ ಒಂಜಿ ಬೇನೆ ಮಲ್ಪುಣ ಒಂದು ಯಾನ ದಿನಮಾನ ಕೇಳಿದ್ದು ಒಂದು ಜನ ಕಡಪಡು ಇಂಚಿನ ದಿನ ತಾನಿ ನಿಗಲು ದಿಬ್ಬಣದ ಒಂದು ಬಲಿ ಪಂಡದ ಗಡಪಡು ಐದು ಬೊಕ್ಕ ಆ ದಿನ ತನ್ನಿಗಳು ಆಪನಗ್ಲಿ ಪೂಪನಗ್ಲಿ ಮಾತ ಪಂಡದು ಮಾತೇರಲ್ಲಿ ಒಂಜಿ ಗೌರವ ಬರೋದು ನಮಕ್ ಪೊನ್ನಗ ಬಂಗಾರ ನಿಕ್ಲು ಪಾಡ್ ನಾವು ಯಾವ ಅವು ಬಂಗಾರ ಅನ್ನ ಮಾರ ಎಂಕ್ಲೆ ಒರ್ತಿ ಪುಳ್ಳಿ ಪುಣೆ ಏತು ಪಾಡೋದು ಎಂಕ್ಲೆ ಗೊತ್ತಿತ್ತು ಬಡ್ಡಿ ಬರೋದಲ್ಲ ಅವು ಅವು ಎಂಕ್ ಬರ್ಚಿ ಎಂಕ್ ಬರ್ಚಿ ಅತ್ತ ತೊಂದರೆ ಎಂಕ್ ಬರ್ಚಿ ಅವು ದಾನೆ ಕೊರೋಡ ಇನ್ನು ಎಂಕ್ಲು ಕೊರ್ಪದಿ ಸರಿ ಅವು ಅಪ್ಪಣ್ಣ ನಿಗಂಟ ಮಲ್ತದೆ ಎಂಕ್ಲೆ ಒಂಜಿ ಪಂಡ ಕಡಪುಡಿ ಎಂಕ್ಲೆ ಪೂರ ದಿನ ನಿಗ್ಲು ಒಣಸು ಮಾತ ವ್ಯವಸ್ಥೆ ಉಂಡು ಒಣಸು ಮಾತ ಮಲ್ತದೆ ಐದು ಬುಕ್ಕ ಒಂತೆ ದೊಂಬಡ್ಡ I ಬುಕ್ಕ ಒಲೆ ಮಲ್ಲೆತ್ತು ಮಲ್ಲೆ ಬೊರ್ಚಪ್ಪ ಯಾನ್ ಬಲ್ಲಾಗಿದ್ದೀನಿ ಯಾನೇ ಬಾತೇರ್ನೆ ಇಂದು ಅಲ್ಲಿ ಅಮ್ಮಿ ಎನ್ನ ಮಗೆವು ಮಾಂಕು ಎನ್ನ ಮಗೆ ಎಂಕ್ಲ ಅಮ್ಮೆ ಮಗೆ ಬಂಡ ಯಾನ್ ಇತ್ತಿನವಳ ಆಯ್ ಬಾತೇರು ಅವು ಎಂಕಾಯಿ ಕೊರ್ಪುನ ಗೌರವ ಅವನ್ನ ನಿಕ್ಕಲ ಇಲ್ಲದ ಪೊಣ್ಣಗೆ ಏತ ಸಂಸ್ಕಾರ ಉಂಡು ಅನ್ಪುಣ ವಾರ್ತಾನೆ ಅಂದು ಪೊಲಿ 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 ಪೊಟ್ಟು ಸರಿಯಾದ ಬರ್ತಿರ್ತಾನೆ ಮಾಂಕು ಆವಡು ಮಗ ನಮ್ಮ ಮುಲ್ಪ ಏರಾಲ ಬಡಾದು ಬತ್ತಿರಲ್ಲ ಅಂದೆ ಒಂಜಿ ಬುಂಡಿ ನುಪ್ಪು ಕೊರ್ತ ಅಂದೆ ಅತ್ತ ದೇವೇರ್ನ ಏರಾಲ ತುತ್ತಿಯರ ಕುಂಟಿಜಿಂದ ಬತ್ತಿರಲ್ಲ ನಮ್ಮಡತಿನ ಪರಿಕೊಡನಲ್ಲ ದೆತ್ತಾಗ್ಲಿ ಒಂಜಿ ತುಂಡು ಕೊರ್ತ ಕೊರ್ತ ಮೇರೆ ಅಂಚಾದು ಆ ದೇವರು ಒಂಜಿ ಪೊರ್ಲುದ ಆನ ನಂಗೆ ಎಡ್ಡೆ ಹುಡುಗಿ ಎಡ್ಡೆ ಹುಡುಗಿ ಸತ್ಯ ಬನೋಡೆ ನಮ್ಮ ಗುಳಿಗಾನ್ ನಂಬಿ ಆತ ಆ ಗುಳಿಗಾನ್ ನಂಬುನ ಅವರನ್ನೇ ಆ ಗುಳಿಗೆನೇ ಒಂಜಿ ಸಾಧಿ ತೋಯ್ಪಾಯಿ ಬಂದது ಎಂಕ್ ಒಂಜಿ ಸಮಾಧಾನ ಸ್ವಾಮಿ ದೇವರೇ ಗುಳಿಗ ಒಂಜಿ ಪೊರ್ಲೂಟು ಮದುವೆ ಎಲ್ಲ ಮಲ್ತು ಮುಗಿತ್ರಿ ಅಂತಂಡ ಯಾನು ಪುಟ್ಟಿನ ಜನ್ಮ ಎನ್ನ ಸಾರ್ಥಕ ಅಂತ ನಿಕ್ಕೊಂಜಿ ಪೊರ್ಲ ಕೋಲ ಹೊರ್ಪಾನು ಅವಂತಿ ಊರುಗು ಪೋವಂದಿ ಓಲೆನ ಅವಂತಿ ಊರುಗು ಪೋವಂದಿ ಓಲೆನೆ ಅವರೆ ಬುಡೆಯೇ ಅವರ ಬುಡೆಯೇ ಅಂಬೇರೆ ನೆಕ್ಕ ಅಡ್ಡ ಮಾತಾರಿ ಎಂದು ಪನಿಯರೆ ಬಲ್ಲಿ ಅತ್ತ ಅಡ್ಡ ಮಾತಾರ ಬಲ್ಲಿ ಕೇಂದ್ರ ಆನ ಆವ ಯಾವಂದ ನೆಡ ಕೇಂದ್ರ ಅವು ಪೂರ ಬಕ್ಕದನೆ ಮದುಮೇಲ ಅಂದು ಸಾಲ ಮಾಡ್ತದನ್ನಲ್ಲ ಎಲ್ಲ ಮಗಳಿಗೆ ಮದ್ಮೆ ಮಲ್ಪುಣ್ಣಿ ಗಂಟೆ ಅಂದು ಅಂಡ ಒಂದೊಂಜಿ ಮಾತ್ರ ಎಂಕ ಆವಂದಿನ ಓ ಅಂದನ ಈಗ ಈರ್ನ ಗುಲಿಗೆ ಒಳ್ಳೆತ್ತ ಅಂದು ನಂಬುದಿನ ನಮ್ಮ ಗುಳಿಗೆ ನಮ್ಮ ನಮ್ಮನ ಗುಳಿಗೆ ಅಂದು ಆ ಸತ್ಯ ದೇವತೆ ನಮ್ಮ ಊರ್ನ ರಚನೆ ಮಾಡ್ಪಣ ದೇವರು ದೈವಳಿ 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 ನಮ್ಮ ತೋಡು ಈತ ಮಾತ ಮದ್ಮೆ ಖರ್ಚು ಮಾಡ್ಕೊಂಡು ಎಂಕುಲು ಕೂಡ ಪೊರ್ಲುಡೆ ಆನಂದನ ಗುಲಿಗಾಗ ಕೋಲ ಇಂಚಿನ ಬಾತಿರ್ನ ಓಮೇರೆ ಅನ್ನ ಮಾರೆ ಗುಲಿಗಾಗ ಒಂಜಿ ಕೋಲ ಹೊರನೆಟ್ಟು ನಂಗೆ ನಟ್ಟ ಎಂಚಿನ ಉಂಟು ನಟ್ಟ ಎಂಚಿನ ದುಡ್ಡು ಕಾಸು ಏರಿಗೆ ಅಚ್ಚತ್ತು ನಮ್ಮ ಹೆಣ್ಣಿನ ಬೇಲೆ ಆ ಪೂಜಾ ಅಲ್ಲಿ ಕೋಲದಾಯಿಗೆ ಏತು ಕೊರಡು ಗೊತ್ತುಂಡ ವಾದ್ಯದಾಯಿಗೂ ಏತು ಕೊರಡು ಗೊತ್ತುಂಡ ಮನಸ್ಸು ಖರ್ಚು ಎತ್ತಲು ನೀರೇ ಗೊತ್ತುಂಡ ನಮ್ಮ ಒಂಜಿ ಎನ್ನ ಪುಳ್ಳಿನ ಒಂಜಿ ಮದಿಮೆ ಪೊರ್ಲುಡು ಆಪುಣದ ಕೋಲ ಎಂಕ್ ಏತು ಬಂಗ ಆಂಡಲ ಅವೇನು ಮಲ್ಪುಂಡು ಮಲ್ಪುಂಡೆ ಖರ್ಚಿಗೆ ಸಾಲ ಆಂಡಲ ಆಂಡ ಕೋಲಗು ಮಾತ್ರ ಇಜ್ಜಿ ನಿಕ್ಲೆಗೆ ಎಂಚಿನ ಗೊತ್ತು ನಮ್ಮೇರೆ ಇಲ್ಲಡು ಕುಲೋಡ್ನು ಪರಕ್ಕೆ ಅಪೇದ ಈಪೇದ ಪೂರ ಪಣೊಂದು ಇಪ್ಪುಡು ಸಂದೇರೇ ಆನ ಈ ದೈವಲೇನ ಮಾತಾಡ್ಚ ದೂಸನೆ ಮಲ್ಪೆರಬಲ್ಲಿ ದೂಸನೆ ಮಲ್ಪೆರಬಲ್ಲಿ ಗುಳಿಕೆ ಉಂಡತ್ತ ಗುಳಿಕಾಗೋಲ್ಲ ಕೋಪ ಬತ್ತಿರ ಒಂಜೇ ಒಂಜೇ ಬೆಟ್ಟು ಗುಳಿಕ ನಾವು ಈರುವರೆ ಮಣಿಪಂದ ಕುಲ್ಲೆ ಆ ಕಲ್ಲದ ಗುಳಿಗೆ ಎಂಜಿನ ಮಲ್ಪೆರೆ ಉಂಡು ತುಕೋರ ಮದ್ಮೆ ಕಾಸುಗಾನ ತುಕೋರಡವರ ಇತ್ತೆ ಗುಳಿಗೆ ಈರಿನ ಗುಳಿಗೆ ಕೊಡಲಿ ಪಣ್ಣು ಮಾರಾಯದಿ ನಿನ್ನ ಮಗ ಕೋತ ಪಣ್ಣು ನಿನ್ನ ಮಗಕ್ಕೆ ಪಣ್ಣು ಅಮ್ಮೇದ ಪಣ್ಣು ಅವು ಹೆಂಗ್ ಕಾಬುಜಿ ನಮ್ಮ ಅಂಚ ಮಾತ ಪಂಜರ ಬಲ್ಯಮ್ಮ ದಯನ್ ಪಂಡ ಈ ಪುಟ್ಟುದು ಈತ ಮಲ್ಲೆ ಆತ ಬಾಲಿಗೆ ಅಮ್ಮೆ ಆತ ಆಂಡಲ ದೈವ ದೇವರನ ಬಗ್ಗೆ ಒಂಜಿ ಈತಲ ಒಂಜಿ ಭಕ್ತಿ ಇಜ್ಜಂದೆ ಅದು ಪೂರ್ಣ ತಂದೆ ಭಕ್ತಿ ಇಜ್ಜಿಂದ ತಪ್ಪೆ ಐಕ್ ಲೆಕ್ಕಾಚಾರ ಉಂಡು ಈತ ಈತಿಂದ ಉಂಡು ಅಂದಪ್ಪ ಈ ಲಕ್ಕಡೆಗೆ ಜಯ ಎರೆದು ಭೂತ ಉಂದೇನೆ ಮಾತೆಗಳ ಪನ್ಪುನತ್ತ ಒಂದೊಂಜಿ ಎಡ್ಡೆ ಬೇಲೆ ಈತ ಪೊರ್ತುಗು ನಂಕ್ ಒದಗಾನಂಚ ಒಂಜಿ ಎಡ್ಡೆ ಸಂಬಂಧ ಒದಗದು ಬತ್ತಲುಂಡು ಅವರ ಆ ಬೇಲೆ ಪೊರ್ಲುಡು ಅವಡೊಂದು ದೈವ ದೇವರಿಗೆ ಒಂಜಿ ಈತ ಕೊರ್ದು ನಂಕ್ ನಷ್ಟ ವಾಪೆ ಪೋ ಹಮ್ಮಿರದ ಪಣು ಎಂಡ ಕಾಸು ಇಜ್ಜಿ ಕೋಲಗೂ ಕಾಸು ಖರ್ಚು ಮಲ್ಪೆ ಕೋಲ ಆವೆರಲ ಬಲ್ಲಿ ಮದುವೆ ತಲೆ ಕೊಡು ಆವಡು ಬಂಡ ಈಯೇ ಇನ್ನು ಮನಸ್ಸು ಇದು ಒತ್ತೊಂದು ಮಲ್ಪ ಒತ್ತನೆ ಒತ್ತನುಡು ಭೂತಗೂ ಕೋಲ ಕೊರಿಯರೆ ಅಂತ ಧರ್ಮಗೂ ತಯಾರಿಜ್ಜಿ ಅಪ್ಪ ಅಮ್ಮೆರೆಗೆ ಮರ್ದು ಕಾಸು ಅವಡು ಉಣಿಯರ ತಿನ್ನೇರೆ ಅವಡು ಕಾಂಡೆ ಬೈಯಗೆ ಪೇರು ಬಿಡ್ಚ ಬೆಂದಿದ ಕಾಣ ಪಿನಿಯಾನು ಅಂದಪ್ಪ ನಿಕ್ಕಲ ತಿನ್ನೋಡ್ಚಿಂದ ಬಂತಿಜಿ ಅಮ್ಮೇರೆಲ್ಲ ಕೊರ್ಪುಜಿಂದ ಬಂತಿಜಿ ಇಜ್ಜಿ ಅವೇನ್ ತೂಪಿನ ಹೆಚ್ಚಿಗೆ ನಿಕ್ಕಲ ಭೂತ ದೇವೇರು ಎನಡ ಬಲ್ಲಿ ಭೂತಗೂ ಕೋಲ ಇಕುಲು ಕಲ್ಲು ಇತ್ತಿನತ್ತಯಪ್ಪೆ ನಮ್ಮನು ಪನ್ನಡ ಮಗ ಅಂಚ ಅಯ್ಯೋ ದೇವರೇ ಅವು ಬೋಡು ಅವು ಇತ್ತಿನ ಮಾತಾ ಶಕ್ತಿ ಉಪ್ಪುನು ಒಂದು ಅಂಚಿತ್ತಿನ ಇಪ್ಪೆರ ಬಲ್ಲಿ ಅಂಚ ಬಂದು ಪನ್ನಡ ಬಂದ್ ಬುಡ್ಚಮ್ಮ ಓ ಗುಡ್ಡಾಡಿ ಇತ್ತಿನ ತುಂಡು ಕಲ್ಲಡು ಸತ್ಯ ವಾ ಸತ್ಯ ವಾ ಸತ್ಯ ಮಣಿ ಬಂದ ಕುಲ್ಲಿ ಅಪ್ಪೆ ನಮ್ಮೆರಡ ಮಣ್ಣು ನಿಕುಲ ಕಲ್ಲು ಇತ್ತಿನತ್ತ ಭೂತ ಭೂತ ಬಂದ್ಬಿಡಿ ಆ ಕಲ್ಲನ್ನೇ ಹೋಯ್ತು ದಕ್ಕುವೆ ಆ ಗುಲಿಗೆ ದಾಟ ಬಂದ್ಬಿಡಿ ಓ ಮಾಂಕು ಓ ಮಗನರುಳಿಗೆ ಪ್ರಯೋಜನ ಇದ್ದೀಯ ಕೋಪದ ಬರಟು ಗುಳಿಗನ ಕಲ್ಲನೇ ದತ್ತದಕ್ಕ ಬೇವಣ್ಣು ಪಡೆದು ಬಿದಾರ್ದು ಪೋಯಿ ನಾನಾಯಾಗ ನಮ್ಮ ಏತು ಬಂಡಲ ಪ್ರಯೋಜನ ಇಜ್ಜಿ ನಮ್ಮ ಬಣ್ಣಂಚಿನ ಪಾತಿರುನು ಖಂಡಿತವಾತಲ ಕೇಣುಜಿ ಓಡಾಲ ಆವಡೇ ಕೋಲ ಮಾಡಿದ್ಯಾನ ಹಠ ಮಲ್ತೇನಾಂಡ ಈ ಮದಿಮೆನೇ ಬೊಡ್ಚಿಂದಲ ಬಂಡ್ಬಿ ಅಂಚಿನ ಜಾತಿ ಅಂಚ ನಮ್ಮ ಜೀವೋಡಿ ಪುನಗನೆ ನಮ್ಮ ಕಣ್ಣೆದುರುಡೆ ಆ ಬಾಲೆಗೊಂಜಿ ಮದಿಮೆ ಆವಡು ಆವಡುಂದಾಂಡ ನಮ್ಮ ಮಣಿಪಂದಿನೇ ಗುಳ್ಳೋಡಾತಿ ಆವು ಆವು ఆయన ಇಚ್ಛೆ ಇಂಚೆ ಉಂಡು ಅಂಚೆನೆ ಆವಡು ಆ ದೇವರು ದಿಲೇಕ ಆಪುಂಡು ಬುಡು ಒಂಜಿ ಪೊರ್ಲುದ ದಿನಮಾನ ಕೇಂದ್ರದು ಆಗ ಒಂಜಿ ಆಣಾಗ ನಮ್ಮ ಜನಗಡ ಪುಡುಕ ಆವಂದ ಎನ್ನ ಶಕ್ತಿ ಸಾಮರ್ಥ್ಯ ಗೊತ್ತಾಂದೆ ಫೋಂಡು ಎಲ್ಲರೂ ತಿರಸ್ಕಾರ ಮಾಡ್ತೇನೆ ಬುಡೋಲಿಯ ಬಳ್ಳಿ ಗುಳಿಗಡ ಕಲ್ಲಡಿ ತಕ್ಕರ ಅಂದಾಗೆ ಮತ್ತೊಂದು ಅಪ್ಪಂದಂಡು ಬುಡೋಲಿಯ ಬುಡಿಯರ ಬಲ್ಲಿ ಕಲೆ ಕಾರ್ನಿಕಳು ತೋಜಪ್ಪ ಊರಿಗೂ ಊರೇ ಬತ್ತದು ಸೇರ್ದಲು ದೇವಸ್ಥಾನದ ಜಾತ್ರೆ ಆರಂಭ ಆತಲು ಇನ್ನಿರದ ಬೊಕ್ಕ ಎನ್ನ ಉಪಸ್ಥಿತಿ ಜಾತ್ರೆ ನಡಪಡೆ ತುಕ ದೇವಸ್ಥಾನ ಅಂಚು ಪೋಪೆ ಇತ್ತ ಸುರುಟು ಮೂಲು ಮಹಾಮಂಗಳಾರತಿ ಆದ ದೇವರಿ ಬೀದಿ ಅದೇ ಅಪಗ ಇತ್ತ ಸುರುಟು ಮಂಗಳ ಮಾತ ತಯಾರಾಂಡಿ ಮಾತ ತಯಾರಾಂಡಿ ಬಿಟ್ರೆ ದಾದಾ ಸಂಗತಿ ದಾದಾ ಅದನ್ನ ಅಲಂಕಾರ ಬರ್ತಿದ್ದಾರೆ ಶಿವಲಿಂಗ ಅಂಚನೆ ಉಂಟು ಓ ಅಂದ್ವಲ್ಲಕ ಈ ಗಡಿ ಈ ಜವಾಬ್ದಾರಿ ಮುರಳಿ ಕೊಳತೆ ಇತ್ತದ ಆ ಪದ್ಯ ಈ ಬಂಗಾರ ಮಾತಾ ಈರಿ ಓಲೋಲ ಬೀದಿನ ಪೂಜೆ ಮಲ್ಪುಣಾರತ್ತೆ ಊರ್ದ ಅರಸುಲ ಆರಾಧನೆ ಮಲ್ಪುಣಂಚಿನ ಗ್ರಾಮ ದೇವರು ಮಹಾಲಿಂಗೇಶ್ವರ ದೇವರ ಪೂಜೆ ಮಲ್ಪುಣಾರ ತಂತಿರ್ದಾರೆ ಜವಾಬ್ದಾರಿ ಜೇರಿ ಬಂಡಾರದ ಬರಲಿ ಬಂಗಾರ ಬಂದೇನು ಮಾತ ಕೊರಿಯಾಣ ದೇವರನ್ನ ಅಲಂಕಾರ ಮಲ್ಪಡವು ವರ್ಷಲ ಇರ ಕೊಲಪುಡ ಇರೋ ಜವಾಬ್ದಾರಿ ಪೆಟ್ಟಿಗೆ ಅಂಚೆನೆ ಉಳಾಯ್ತು ಎತ್ತಿದ್ದಿತ್ತೆ ಓಂಡವು ಇಜ್ಜಿ ತೋಜಿ ಇಜ್ಜಿನ ಹಣ್ಣಡಿಗೆ ಇರೋ ಜವಾಬ್ದಾರಿ ಮುಕ್ಕಿಡಿದಲ್ಲಿ వచ్చి ಒಂಜಿ ದೇವಸ್ಥಾನಡು ದೇವರಿಗೆ ಅಲಂಕಾರ ಮಲ್ಪೊಂಜಿ ಆಭರಣ ಇಜ್ಜಿ ಮಣ್ಣಕ್ಕೆ ಹೊಣೆ ಯಾರು ಊರ್ ತಕ್ಕಲೆ ಮಲ್ಪರಾಪಿಜಿ ದೋಲ್ ಗಂಟೆದಾನ ಹೊಣೆಗಾರ ಮಲ್ಪರಾಪಿಜಿ ಅವ ಯಾರು ಹೊಣೆಗಾರೆ ಭಟ್ರೆ ಭಟ್ರೆ ಗರ್ಭ ಗುಡಿ ಟಿಪ್ಪಡ ನಂಚಿನ ಬಂಗಾರ ಇಜ್ಜಿನ ಹೊಣ್ಣದಾನ ನೆತ್ತ ನೇರ ಹೊಣೆ ಇರು ಒಂದು ಆತ ಸುಲಭ ಬಿಡ್ಬಿಡ್ಪಡಂಚಿನ ವಿಷಯತ್ತಿ ಒಂಜಿ ಆತ ಪರಕ್ಕೆ ಬತ್ತನತ್ತಿ ತಲ ತಲಾಂತರ ಸಾವಿರಾರು ವರ್ಷದಿಂಚಿ ಪರಕ್ಕೆ ಬಾರ್ದ್ರಂಚಿನ ಬಂಗಾರ ಪದ್ದೈ ಇಡೀ ಊರ್ಗು ಪಟ್ಟಣಾತ್ ಬಂಗಾರ ಇತ್ತಿನೇನೆ ಈ ಇಜ್ಜಿನ ಮಲ್ಪರ ಏನು ಏನು ಪತ್ರ ಪತ್ರ ಕತ್ತಲ ವಿಚಾರಣೆ ಯಾರು ಮಲ್ಪೆ ಕತ್ತಲ ಕತ್ತಲದ ಕೋಣಿಗೆ ಬಾರ್ದ್ರಿ ಎಲ್ಲ ಊರ್ದಕ್ಕಲೆಲ್ಲ ಪುರ ಒಟ್ಟು ಸೇರೋದು ಊರ್ದಕ್ಕೆಲ್ಲ ಸಮಕ್ಷಣ ವಿಚಾರಣೆ ಬರ್ಪೆ ಒಂಜಿ ವೇಳೆ ಭಟ್ರ ಅಪರಾಧಿಂದು ಗೊತ್ತಾಣೋ ತಲೆ ಯಾನ್ ಹೇಸೆ ಬೆರಡೆ ದೇವರೇ ದೇವರೇ ಒಡೆಯ ಮಾಬಯ ಎಂಕಿ தெரிந்தெஞ்சி மாயே தெஞ்சி மா ದೇವರೇ ಏತೋ ವರ್ಷದಿಂದ ಇದ್ನ ಪೂಜೆನ ಭಕ್ತಿನ ಮಲ್ತೊಂದು ಬತ್ತೆ ಎಂಚಿನ ಮಾಯಸ್ವಾಮಿ ಎಂಚಿನ ಒಂಜಿ ಅಪವಾದ ಎನ್ನ ತರತ ಮಿತ್ತು ತುಂಬ ಉಲ್ಲೇಖ ಮಲ್ತು ಮಾಡ್ಯ ದೇವರೇ ಮಾಲಿಂಗೇಶ್ವರ ಏ ಒಂಜಿ ಸಾಧಿ ತೋಜಾಲ ಏ ಒಂಜಿ ಸಾಧಿ ತೋಜಾಲ ಮಾಡಿನ ಜಾತಿ ಸತ್ಯವಂತರಿಗೆ ಹಾಲು ಎನ್ನಿಯರಿಗೆ ತೇಗಿ ಆಲಯದ ಬಂಗಾರು ಮಾಯ ಮಲ್ತಿನ ಗುಳಿಗೆ ಬಾಲಶನಿಗೆ ಪಟ್ರೆ ತೂಳಿ ಅರ್ಚಕರೇ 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 ದಾಯೆ ವೇತ ಮಲ್ಪುವಾರು ತಪ್ಪು ಮಲ್ತನ ಈರು ಪಶ್ಚಾತ್ತಾಪ ಪಡೆಯೊಂದುಲ್ಲರ ಈರು ಕಳ್ವೆತ್ತಂದು ಜಗತ್ತಿಗೆ ತೋಜಾವಡ್ದಂಡ ಮಹಾಶಕ್ತಿ ಗುಳಿಗೆನೆ ಮನಸ್ಸು ಮಲ್ಪೊಡು ಈರಡ ಇತ್ತನಂಚಿನ ಬಂಗಾರನ ಮಾಯ ಮಲ್ತನ ಯಾನು ಆಂಡ ಈರು ಮಲ್ತನ ತಪ್ಪುದ ಪ್ರಜ್ಞೆ ಈರೆಗಾಂಡ ಯಾವು ಕಲ್ಜಿಗೊಡು ದೇವರ ಕಣ್ಣಿಗೆ ತೋಜ್ಜೇರಿ ದೈವ ಶಕ್ತಿ ಜನಕಲಿಗೆ ಎಚ್ಚರಿಕೆ ಕೂರ್ಪುಡು ಆ ದೈವ ಶಕ್ತಿ ಬತ್ತನೇನೆ ಧಿಕ್ಕಾರ ಮಲ್ತನಕ್ಕೆ ಈರಿಗೆ ಶಿಕ್ಷೆ ರೂಪೊಡಿ ಅಪವಾದನ ಕೊಣತೆ ಈರ್ನ ಅಪವಾದನ ದೂರ ಮಲ್ಪೆ ಅಪವಾದನ ದೂರ ಮಲ್ಪೆ ಗುಳಿಗನ ನಮ್ಮ ಮನೆ ತನ್ನ ಮನಸುದ ಎದಿಡಿ ಮನಸ್ಸು ಎದೆಡು ತಪ್ಪು ಮಂದಿರೆಯ ದೈವೋ ಗುಳಿಗ ದೈವ ಪನ್ಪುನ ಶಕ್ತಿ ಈ ಭೂಮಿಗೆ ಜತ್ತದನ್ನು ಪನ್ಪುಣವು ನಿಘಂಟ ಅದು ಪೋನು ಆನೆ ಅರಸುಲು ಪಂಡಿನಕ್ಕೆ ಆನೈಕ್ ವಿರೋಧ ಪಂಡೆ ಇಂದು ಯಾನು ಮಲ್ತನ ತಪ್ಪುಂದು ಎಂಕಿ ಇತ್ತೆ ಅರ್ಥ ತೂಕ ಎಂಕ್ ಬತ್ತದನ ಅಪವಾದನು ದೂರ ಮಲ್ಪು ಅಭಯ ಕೊರ್ನತ್ತ ಸ್ವಾಮಿ ಗುಳಿಗ ನಿಮ್ಮ ನಿನ್ನ ನಂಬಲಿಕ್ಕೆ ಯಾನು ಮಲ್ಪಪ್ಪ ನಿನ್ನ ನಂಬಲಿಕ್ಕೆ ಯಾನು ಮಲ್ಪೆ ಪ್ರಾಣವರ್ಗದಾರ ಹೊಣಪುಣ ಕಾರಣಗೋಸ್ಕರ ಮಾರನ ಮೈತ ಬಿತ್ತು ಕೈ ಬಾರ್ದಿಜಿ ಹಿಂಸೆ ಕೊಡ್ತಿಜ ಇನಿ ಊರ್ದ ಸಮಸ್ತರಲ ಬತ್ತು ಸೇರ್ದೇರಿ ಅಕ್ಕಲೆ ಎದುರು ವಿಚಾರಣೆ ಬರ್ತದೆ ಬೇರೆ ಕಂಡನ ಅಂದೊಂದು ಸ್ಪಷ್ಟ ಏನಿರ್ದಾದ್ರ ತರೆ ಕಡ್ಪುಡನೆ ಶಿಕ್ಷೆ ಅಂದ ತೀರ್ಮಾನ ಆತದೆ ಕಡೆ ತದಲ ಕೇಣರಿತ್ತು ನಾನು ಕೇಣರಂಜ ಅವಕಾಶ ಕೊರ್ಪೆ ಕೇಳಿ ಯಾನು ಪನ್ಪುಣ ಕೇಣುನ ಸುಲೆ ಪೂರ ಗುಳಿಗ ದೈವದ ಕಾರಣಿಕಾಂದಿ ಎಂಕಿತ್ತೆ ತೆರಿಂಡಿ ಎಂಚಿನ ಅಂದು ಈರೇ ಉಳಾಯ್ಬೋದು ಗುಳಿಕನ ಗುಳಿಕನ ವಿಷಯವಾದ ಆಣೆ ಎನ್ನ ಮಂಡನೆ ಅವು ಸರಿಯತ್ತದ ಫಂಡದೆ ಎನ್ನ ಮನಸ್ಸನ್ನು ಪರಿವರ್ತನೆ ಬಲ್ತನಾರ ಇರಿ ಇತ್ತಾಯ್ತ ಆರೋಪ ಮಾಡುದು ದುಂಬ ಬೇರೆ ತೋರ್ಚಿ ಮದಾಗ್ರಹಕ್ಕೂ ದೇವರ ಬಂಗಾರ ಪುರ ನಮ್ಮ ಭಂಡಾರಡುಂಡು ನಮ್ಮ ಭಂಡಾರಡುಂಡು ದೇವರ ಬಂಗಾರ ಬಟೆನ ಕ್ಷಮಿತಿ ತಪರಾಧನು ಕ್ಷಮಿತ ತಪರ மன்னி புரிந்து நட்டுணுவே ತೆರಿನಕ್ಕಲು ಫಂಡನಂಚಿರೊಂಜಿ ಪಾತ್ರ ಏಪಲ ಸತ್ಯನೆ ಬಪ್ಪುದು ತಪ್ಪದು ತಪ್ಪುದು ಬಾರದು ಇಂಜ ಮಾತ ಆವಡೊಂದು ಇತ್ತಂದಾನಂದೇನು ತಪ್ಪಾರೆ ನಮಯೇರಿ ಒಂಜಿ ಸಂದರ್ಭಡು ಕನಟ್ಟೆಂಕೈ ಗುಳಿಕ ದೈವ ಅವೇ ತೋಜಿದ ಬತ್ತದ ಆದೇಶ ಬಲ್ತದೆ ಏನನ್ನ ನಂಬುಲ ಅನಿಕೆ ಇಂಬು ಕೊರ್ಪೆ ಆ ವಿಚಾರಣೆ ಇರ ಬನ್ನಗ ಇರ ನಿರಾಕರಣೆ ಮಲ್ತಾರೆ ಏನನ್ನ ಒಂಜಿ ನಾಸ್ತಿಕತನ ತಂಚಿಗೆ ಒಯ್ತಾರೆ ಪರಿಣಾಮವಾದಿ ಇನಿ ದೈವ ದೇವರ ಸಂಬಂಧಪಟ್ಟನಂಚನ ಪೂಜೆ ಪುರಸ್ಕಾರ ಮಲ್ಪಡಂಚನ ಈರಿ ಗಂಭೀರವಾಯಿನ ಆರೋಪಣ ತರಮಿತ್ತು ತುಮ್ಮುಳಕ್ಕಂತ ಪರಿಸ್ಥಿತಿ ಆಡು ಅಂದರ ಸುಲೆ ತುಲೆ ಒಂಜಿ ಬುಲ್ದದ ಕುಂಟುಗು ಒಂಜಿ ಕಲೆ ಅಂಡ್ ಅವು ಕಲೆ ಲಕ್ಕದ ತೋಜುಂಡು ಅವು ದೆಕ್ಕಿನರ್ದ ಬೊಕ್ಕ ಸ್ಪಷ್ಟವಾದ ಸ್ವಚ್ಛವಾದ ಕಲೆ ಅಂದ್ ಗೊತ್ತಾವನು ಈತ ಅಂಚೆನೆ ಅಂಡಿ ಏತಾ ವರ್ಷದಿಂಚಿ ಇರ ಹಿರಿಯ ಹಿರಿಯಕಲ ಕಾಲೋಡ್ದಿಂಚಿ ಮೂಲು ಪೂಜೆ ಮಲ್ತನಕಲು ಆ ವಂಶಡೇ ಬತ್ತನಂಚನ ಈರಿ ನಿಷ್ಠೆಡು ಭಕ್ತಿಡು ಸೇವೆ ದೇವರ ಮಲ್ಪುಣಿಡ್ದಾದ್ರ ಈ ಊರು ಸುಭೀಕ್ಷವಾದುಂಡು ಮಲ್ತೊಂದುಲ ಉಲ್ಲೆ ಮಲ್ತೊಂದುಲ ಇತ್ತೆ ಇತ್ತನಂಚಿನ ಭಂಡಾರದ ದೇವೇರ್ನ ಬಂಗಾರಿಜ್ಜಿನ ಪಣ್ಣಗ ಎಂಕ್ ಪಿಸಿರು ಬತ್ತದು ಈರಿಗೆ ಶಿಕ್ಷಕರ ದುಂಬಾಯೆ ಮಾತಂದು ಮಹಲಿಂಗೇಶ್ವರನ ಮಾಯೆ ಅತ್ತಿ ಇತ್ತ ಇಂಚಿಪ್ಪ ಬತ್ತನಂಚಿನ ಮಹಾದೈವ ಮಹಾಶಕ್ತಿಯನಂಚಿನ ಗುಳಿಗನ ಕಾರಣಿಕ ಅಂದ ಪಂಡ ತಪ್ಪ ಬಂದೆ ಅರಸುಲೆ ದೇವರನ ಎದುರುಡು ದೈವದ ಕಾರಣಿಕ ದಾಲಾ ಅತ್ತಂದು ನಿಂದಿತ್ತಿನ ಯಾನ್ ಅಂಡ ಕೋಡದ ದಿನಟ್ಟು ಎನ್ನ ಕನಟ್ಲ ಗುಳಿಗ ದೈವ ಬತ್ತದ ಪಣ್ಣ ವಿಷಯ ಈ ಊರುಡು ಎನ್ನ ನಂಬಲೇಕ ಮಲ್ತಂದಾಂಡ ನಿಕ್ ಬತ್ತಿನ ಅಪವಾದವನ್ನು ಯಾನೇ ದೂರ ಮಲ್ಪುವೆ ಆ ಬಂಗಾರನ ತಪ್ಪಾದೀತನ ಯಾನೆ ಎಂದು ಎಂಕ ಅಭಯ ಬಂಡದು ಅಂಚಾದ ಪುನಗ ಕಾರಣಿಕದ ದೈವ ದೇವೆರ್ಲ ಬೋಡು ದೈವಲ ಬೋಡು ದೇವೆರ್ನ ಮಿಕ್ತಿ ಭಕ್ತಿ ದೈವದ ಭಯ ಇಂದು ಇತ್ತಂಡನೆ ಊರುಡು ಮಾತಿರ್ಲ ಪೊರ್ಲುಡು ಬದುಕೆರ ಸಾಧ್ಯ ಉಂಡುದು ಬಂಡದು ಆ ಗುಳಿಗ ದೈವನೇ ತೋಜಾದು ಕೊಟ್ರೆ ಈರ್ನ ಮನಸ್ಸಿಗೆ ಮಿತ್ತು ಮಸ್ತ್ ಬೇಜಾರಾದಿಪ್ಪು ஒரு பட்டன கோப்புகுரி பலியேதான ಸಂತಾನ ಮುತ್ತುರ್ದು ಪೋ ಪಂಡದು ತೇರಿನಕ್ಕಲು ಪಣ್ಣ ಪಾತ್ರ ಅಂದಪ್ಪ என்னோட ரட்டி என்னடி என்னது ತಪ್ಪಾದಿತ್ತನಾಡ ಇರು ಮನ್ನಿಪೊಡು ಕ್ಷಮೆ ಕೊರ್ಲಿ ಬಂಗಾರ ಇಜ್ಜಂದಾಯನೆ ಸತ್ಯತೆ ಖಂಡಿತ ಅಪಗಂದ ಎನ್ನ ಹೊಣೆಗಾರ ಕೆಡಿತನ ಬಂಗಾರ ತಪ್ಪಾದ ಬೋಣು ಅಣ್ಣದ ನೇಕು ಹೊಣೆ ಯಾನೇಂದು ಈರಿ ಅರ್ಥ ಮಲ್ತ ನಾವು ಇರ್ನ ತಪ್ಪತ್ತು ನೇಕು ಮಾತ ಕಾರಣ ಆ ಗುಳಿಗ ದೈವ ನಮ್ಮ ಜಾತ್ರೋತ್ಸವ ಮುಗಿದಾಯ ಪೆಟ್ಟಿಗೆ ಆ ದೈವಗಳ ಒಂದು ಕಲ್ಲು ಬಾರ್ದು ಒಂದು ಕೋಲ ಭೋಗ ಮಾತ ಕೊರದು ನಮ್ಮ ವರ್ಷ ಪ್ರತಿ ಇಂಚೇನೆ ನಡಪಲೇಕ ಗುಳಿಗ ದೈವನು ಎನ್ನ ಕುಟುಂಬದ ದೈವ ನೀನಿರ್ಬೇಕ ಎನ್ನಿಬೆ ಆತ ವಿಜೃಂಭಣದ ನೇಮಾವಡು ಗುಳಿಗಲ ಕಲೆಕಾರನಿಗೆ ಈ ನಾಡದ ಸಮಸ್ತರಲ ತೇರಿಲೆಕ್ಕ ಅವಡು ಆಯ್ತು ವ್ಯವಸ್ಥೆ ಮಾಡ್ಬೇಕು. ದಾದ ಅಹಂಕಾರ ಮತ್ತು ಬದು ವರ್ಷಂ ಪ್ರತಿಲ ಅಲ್ಪ ಜಾತ್ರೆಗೆ ಫಂಡದ ಗಡಪಡೊಂದಿತ್ತೆ ಓಲೆ ಗಡಪಡೊಂದಿತ್ತೆ ಇನ್ನು ಸುದ್ದಿದ ಅಂತೆ ಈ ವರ್ಷದ ಜಾತ್ರೆ ನಡಪ ಒಂದುಲೆಗೆ ಆಗ ಅಹಂಕಾರ ಅತ್ತ ಯಾನು ದಾಲ ಹತ್ತಂದು ಧ್ವಜ ಅತ್ತ ಆನು ಬುಡಲ್ಯ ಇತ್ತೇನೆ ದಂಡಿನ ತಂದು ಬಾದು ಆಗ ತರಿ ಶಿಕ್ಷೆ ಮಾಡ್ತು ಬರ್ತು. ನಿನ್ನ ಫಲಾನ ಸಾವುನು ಈ ಕಣ್ಣಾರತಿಯ ಅಂದೆ ಹೆಂಗ್ ಕೈ ಹಿಡ್ಬೇಕ ಸೋಲ್ಬತ್ತಲ್ಲಿ ನಡೆದೆ ಪ್ರಾಮಾಣಿಕವಾದ ಒತ್ತೊಂಡೆ ಎನ್ನ ಸ್ವಾತಂತ್ರ್ಯಗೂ ಅಡ್ಯಾತನವಳು ಎನ್ನ ಗೌರವಗೂ ಅಪಖ್ಯಾತಿ ಅಪಮಾನ ಆಗ್ತದೆ ಅಪಮಾನಕ್ಕೂ ಪ್ರತಿಕಾರ ಮಲ್ಪರ ಮಾಡೋದು ನೀ ನಾನು ಲೆಪ್ಪಂದಿನ ಜಾತ್ರೆ ಮಲ್ತೊಂದುಲ್ಲ ಉಂತಾರ ತೀರ್ವ ನಡಪಾರ ತೀರ್ವ. ಎನ್ನ ಅಣ್ಣನ ಕೆರಿಯರ್ ಪರ್ಮನ ಬೇಜಾರ ಒಂದೇ ಒಂತ ಸಮಯ ಬದುಕರೆ ಪರ್ಮನ ಕಾರಣಕ್ಕೆ ಮಾಡಿದ ಆನೆ ಬದುಕರೆ ಬುಡಿಯ ದಾಯ ಗೊತ್ತುಂಡ ಎಡ್ಡೆ ರೀತಿಯಲ್ಲಿ ಬದುಕುವರ ಮಾಡಿது ಇತ ಎಂಕ ವಿರೋಧನ ಎನ್ನ ಅಣ್ಣನ ಕಡಪುಂಡಳೆಗೆ ಇರನು ಕಡಪಡುವೆ ಎನ್ನ ಬೇಲೆಗೆ ಅಡ್ಡಿ ಬರ್ಪಣ ದುಂಬು ತಕ್ಕಲೆಲ್ಲ ಬಿಡ್ತೀನಿ ನನಲ ಬಿಡು. ಬಂಧನ ಮುಕಲ ಕೈವಶಾದಿತನ ಈ ಊರು ಅಕ್ಕಲ ಮಾಂಡಲಿಕೆ ಅದ್ಯಾನ ಈ ಬರ್ತೈತೆ ಇಡಬಿಟ್ಟೈತೆ ಇನಿ ಅಂಚಿನ ಅಪಶಕ್ಕುಲ ದೂರಾಂಡಿ ನನ ಇವ್ರಿಗೆ ಒವ್ವೇ ನೆಮ್ಮದಿಗೆ ಅಡ್ಡಾಪಣಂಚಿನ ಕೆಲಸ ಸಾಧ್ಯಜ್ಜಿ ಒಂಜಿ ಮೆಟ್ಟಿ ಮಹಾಲಿಂಗೇಶ್ವರ ದೇವರ ಜಾತ್ರೆ ಮುಕ್ತಾಯದ ಹಂತಡುಂಡು ನಾನೊಂಜಿ ಮೆಟ್ಟಿ ಹೊಸತ್ತಾದ ಬತ್ತರ ಆರಾಧನೆ ಮಾಡ್ಕೊಳ್ಳ ನಂಬಳಂಚ ಗುಳಿಕ ದೈವ ಐನ ನೇಮದಲ್ಲ ಸಿದ್ಧತೆ ಮಲ್ತದಿ ಪತ್ತುಕ ಮದಿಮೆ ಬುಗಿಂದ ಯಾರು ಮಗ ಆತೆ ಬೋಡ ಅಂದೆ ಆಯ್ನಾತು ಬೇಗ ಮುಹೂರ್ತವು ಸರಿಯಾದ ತಿಬ್ಬನ ಬೊಗ್ಗೋಡು ಅಂತ ನಮ್ಮ ಅಲ್ಪ ಸಾದಿಟ್ಟು ಬಣ್ಣಗಣೆ ಪೊಗ್ಗುನಗಣೆ ತಯಾರು ಏರೆ ಗುಂಡು ಏರೆ ಮರ್ಯಾದೆ ಕಡಿಮೆ ಬತ್ತರಗ್ಲಿ ದುಂಪಡು ಗುರುಳು ಕುಳ್ಳಾವಡು ಮದುಮೆಯಾಗ ಕೊರತೆ ಆತಜಿ ಬತ್ತಿನ ಕುಲ್ ಮರ್ಯಾದೆ ತುಂದೆ ಬೈದೇವಿ ಅಂದತ್ತ ಯಾವ ಯಾವ ಈ ದಾನೆ ಒಂಜಿ ಒಂಜಿ ನಾಲ್ಕು ಜನ ಇಪ್ಪನಾಗ ಸರಿಯಾದ ಇಪ್ಪೋಡು ಮಾತ್ರ ನಂಕ್ ನಂಕ್ ದಾನೆ ಅವಡು ಅಂದನ ಬತ್ತಲಗಳ ತೂಪು ಜನ ಮಾರಾಯತಿ ಬೊಕ್ಕ ಒಂದು ಇಡೀ ಅಪ್ಪೆಗ ಸೀರೆ ಒಂಜಿ ಖುಷಿ ಆತೀನಿ ಅತ್ತ ಐನ ಕೊಡತಿ ಬರಿಕ ಐನೇ ತಿರ್ಗಾವಣ ಅತ್ತ ಅಂದೆ ಗಳಿಗೆ ಮೂರು ಮಧ್ಯ ಮನೆಯಲ್ಲಿ ಒಂಜಿ ಅವ್ಲೊಲ್ಲೆ ಮೂಲೊಲ್ಲೆ ಅನ್ಪಿಡಿ ಕೇಳಿದಾಗ ಓಡೋಣ ಬೈಕ್ ಓವುಲ ಒಂಜಿ ಮುಹೂರ್ತವು ಸರಿಯಾದ ನಮ್ಮ ಕೆಲಸ ಆವಡು ಗೊತ್ತಾಗತ್ತ ಒಂದು ಶುಭಗಳಿಗೆ ಈ ಶುಭಗಳಿಗಡು ಸಂತೋಷಡು ಯಾನ್ ನಾನು ಮೆಚ್ಚಿದೆ ಬಣ್ಣದು ಮಾತೇನ ಸಮ್ಮುಖಡು ಆಲ್ ದಿಕ್ಕೊಂಜಿ ಭೂತಮಾಲೆ ಪಾಡ್ವೆ ಐದು ಬುಕ್ಕ ಈ ಒಂಜಿ ಭೂತಮಾಲೆ ಅಲ್ಲ ಗಂಟೆಗೆ ಪಾಡ್ವೆ ಐದು ಬುಕ್ಕ ದಾರ ಮೇಲೆ ಪಾಡು ಅಪ್ಪೆ ಭೂತಮಾಲೆ ಪಾಡಮ್ಮ ಪಾಡಲ್ಲ ಗಂಟೆ ಒಣ್ಣನ್ ತೂದು ಖುಷಿ ಓಡೆ ನೀರು ಓಡೆ ಅಣ್ಣ ಪೊಣ್ಣನ್ ತೂದು ಖುಷಿ ಆತು ಮಾಲೆ ಭೂತಾನೆ ಭೂತ ಭೂತ ಮಲ್ಲಿಗೆ ಭೂತ ಅದೇ ಪಣ್ಣವಳು ಪಣ್ಣವಳು ಅಮ್ಮನ ಪುನತೋದು ಮದಿಮೆ ತತ್ತಿನ ಬಾರಿ ಮಮ್ಮಲ ಮರುಗಿದ ಅಮ್ಮೆರೇ ಗದೀಜಿ ಅಮ್ಮೆರೇ ಗದೀಜಿ ಬದುಕಯೇ ಪಂಡಿತ ತರೆ ಹಾಕುಂದ ಬಗ ಬೂರುವಳೆ ಎನ್ನ ಬದುಕಡಿ ಇಂಚಿನ ಒಂಜಿ ಪ್ರಕರಣ ನಡೆತದು ಪೋವು ಪಡೆದು ಯಾನು ಕನಮನಟ್ಲ ಎನ್ನಿದ ನಾಲತ್ತೆ ಪೊಣ್ಣನ ಬದುಕಡು ಮದುವೆ ಪಲ್ಪಿನ ಒರ ಆಪಿನತ್ತೆ ಒಂಜೇ ಒಂಜಿ ಅವೇತ ಆಸನದಿ ಒಂದಿತ್ತೇ ಯಾನು ಅವೇತ ಕನ ಕಟ್ಟೊಂದಿತ್ತೇ ಯಾನು ಎನ್ನ ಬದುಕು ಅಂಚೆ ಇಪ್ಪೊಂಡು ಇಂಚೆ ಇಪ್ಪೊಂಡು ಅಂಚೆ ಇಪ್ಪಡು ಇಂಚೆ ಇಪ್ಪೊಡು ಒಂಡದು ಆಡ ಮದುವೆದ ಮಂಟಪಡಿ ಎನ್ನ ಕೆಕ್ಕಲಿಗೆ ಮಾಲೆ ಪಾಡು ನಂಚಿನ ಆಣು ಮರಳು ಪತ್ತದ ಪೋಯೇಂದಾಂಡ ಏಕ ನನ್ನ ಬದುಕುಂಡೆ ಈ ಅಪಮಾನನು ಯಾನು ಎಂಚ ಸಹಿಸನೋಡು ಮದುವೆದ ಮಂಟಪಡು ಮದುವೆ ತತ್ತದ ಪೋಂಡು ಅಂದಾಂಡ ಆ ಪೊಣ್ಣನ ಕುರಿತಾದ ನಾಲ್ ಜನ ಎಂಚಿನ ಪಾತ್ರೆನ ಪನುವಿರು ಪರಿಪಿನ ಆಲೋಚನೆ ಮಲ್ತೊಂದಾರಿ ಎಲ್ಲದ ದಿನಟ್ಟು ಅಕ್ಲ ಪರಿಪಿನಂಚಿನ ಪಾತ್ರನ ಕೇಂಡದು ಚೀ ತೋ ಪಡೆದ ಬದುಕು ನಂಚಿನ ಬದುಕು ಎಂಕು ಬೊರ್ಚಿ ಅಬ್ಬೇರೆ ಇತ್ತಿ ಆಯಿನಂಚಿನ ಅಪಮಾನನ ಸಹಿಸೊಂದು ಬದುಕಿದ ಎನ್ನಡದು ಸಾಧ್ಯ ಇಚ್ಚಿ ಅಂಚಾದ ಎಂಕು ಈ ಭೂಮಿದ ರಣ ಮುಗಿಂಡೆ ಯಾನಿ ಎನ್ನ ಪ್ರಾಣನ ಕಳೆ ಹೊನ್ಬೆ ಎನ್ನ ಪ್ರಾಣನ ಯಾನ ಕಳೆ ಹೊನ್ಬೆ ಸೋಜಿನಂಚಿನ ಕಲ್ಲಿಗೆ ಎನ್ನ ತನ್ನ ಹಾಕದೆ ಗುಳಿಗದಿ ಮೊದ ಸತ್ಯ தெரியந்தே போயினா பலயங்கு திக்கிண்டிருந்து திலகேந்து சைபுனகதியாம் நாடு திலகேந்து சைபுனகதியாடு பண்டது எதில தரனோ தொந்து Ah. ಈತೆ ಮಗಲು ಈ ಮಲೆ ಮದುಮೆದ ಗೌಜಿ ಪೊರಲ ಪೊಲಿಕೆ ತೂವೋಡು ಪಡ್ಪಿನ ಆಸೆಡು ಇತ್ತಿನೇ ಯಾನು ಏನರ್ದೆಚ್ಚ ಸಂತೋಷ ಎನ್ನ ಅಪ್ಪೆಮ್ಮೆ ಇತ್ತೇರು ಅಕ್ಕಲ್ ಸಂತೋಷಗಳ ಮಣ್ಣ ಅದು ಪೋಂಡು ಮದುಮಲೆಗೆ ಮಾಲೆ ಪಾಡ್ನ ಪೊರ್ತುಗು ನಿಗಂಟಾಯ್ನಾನು ಮರಲ ಲೆಕ್ಕ ಇಜ್ಜಪ್ಪ ಈತೆ ಈತೆ ಗೊತ್ತಾಂಡು ಮಂಡೆಗೆ ಪೊಗ್ಗೊಂದುಂಡು ಅನಿದ ದಿನೊಟ್ಟು ಅಮ್ಮೇರೆಗೆ ಎದುರು ಪಾತೆಂದು ಗುಲಿಗಣ್ಣ ಕಲ್ಲನ್ನು ದಕ್ಕುವೆ ಎಂದು ಪಂಡೆ ಹೋಯ್ತು ದೆತ್ತದಿಲ್ಲ ಆತನು ಇಜ್ಜಪ್ಪ ಅಂಚಾದೆ ಇಂಚಾಯಿನಿಂದ ಇತ್ತೆ ಮಂಡೆಗೆ ಪೊಗ್ಗೊಂದುಂಡು ಅರ್ಥಾನಗ ಪೊರ್ತಾಂಡು ಆತೆ ಅಂಚಿಡು ಮದುವೆ ಉಂಟು ಇಂಚಿಡಿ ಎನ್ನ ಕರ್ಲ ಕೊಡಿ ಎನ್ನ ಬಾಲೆ ಈ ಲೋಕನು ಬುರ್ದು ಪಾದೆ ಕಲ್ಲಿಗೆ ಮಂಡೆ ಹಾಕದು ಪೋಯಾಲು ಇಜ್ಜಪ್ಪ ಅಪ್ಪೆ ಪಿರ ಏನಕುಲು ಅಕ್ಲೇನು ದೇವೇರು ತೂಪೇರಿ ಮಗಲೇ ಇಜ್ಜಿಗೆ ಕರ್ಲದ ಕೊಡಿಯೇ ಇಜ್ಜಿಗೆ ಯಾಡದೆ ಇಜ್ಜಪ್ಪ ಯಾಲ್ಲ ಬದುಕಾಯ ಬದುಕಾಯ ಪಾದ ಕಲ್ಲು ತೋಜಂದುಂಡು ಎನ್ನ ಮಂಡೆಲ ಉಂಡು ಐಕ ಹಾಕದು ಇಷ್ಟಾರ್ಥ ಕುರುವಿಂದು ಗಟ್ಟಿ ನಂಬಿಯ ಕುಳಿಗ ನಿನನು ಇಷ್ಟಾರ್ಥ ಕೊರುವಂದು ಗಟ್ಟಿ ನಂಬಿಯ ಕುಳಿಗ ನಿನನು ಪುಟ್ಟಿನ ಮಗೆ ಪುಣ್ಯ ತೇರಿಗೆ ನಿಕಾ ಮಟ್ಟಿಲಿಗೆ ಒಯ್ತನು ಲಗಿಯನನು ನಿನ್ನ ಮಟ್ಟಿಲು ಕೊಯ್ತೊಲ್ಲ ಎನನು ಗಟ್ಟಿ ನಂಬಿಯ ಕುಳಿಗ ಎನ್ನ ಪುಳ್ಳಿನ ಮದುವೆದ ಪೊರ್ಲು ನಂಜೆ ತೂವಡು ಬಡದು ಯಾನು ಏತು ಸಮಯದ ಮಕ್ಕ ಕಾತೋದಿತ್ತೆ ಕಾತೋದಿತ್ತೆ ಎನ್ನ ಪುಳ್ಳಿಗೆ ಮದುವೆನು ಎನ್ನ ಪುಳ್ಳಿಗೆ ಮದುವೆನು ಬಡದು ಮಾಲೆ ಪಾಟ್ನ ಪೊರ್ತುಡು ಸಂತೋಷದು ಎತ್ತರುಡು ಇತ್ತೆ ನಾಡ ಮದುವೆ ಆವಡ ಏನಂಚಿನ ಆನು ಮರಳ ಪತ್ತದ ಮಂಟ ಬಡ್ದು ಬಲಿ ಬಲ್ತೆ ಆಯನ ಬೆಲಿಪರ್ದೇ ಬಲಿತೊಂದು ಪೋಯ ಆನು ಪತ್ತೆರ ಅಯ್ಯ ನಡೆದು ತರೆ ಹಾಕೊಂದಲ್ಪರ್ದ ತಿರುಗದು ಬಣ್ಣಗ ದೇವರೇ ದೇವರೇ ಯಾನೆಂಚ ತೂಡಪ್ಪ ಈ ಪೊರ್ಲು ಯಾನೆಂಚ ತೂಡು ಮದಿಮಲ ಅದು ಮೆರೆಡು ಐನಂಚಿನ ಎನ್ನ ಪುಳ್ಳಿ ಇಮಲೆ ಆಲು ಆಲ ಜೀವ ಪೋತುನು ಇಂಚಿಡ್ದು ಎನ್ನ ಮಗೆಲ ತರೆ ಪುಡಾದು ಆಯಲ ಪ್ರಾಣಾಯಲ ಪೋತುನು ಹೋ ದೇವರೇ ನಿನ್ನು ತುಯ ರಾತ್ರಿ ಯಾನು ಈ ಪೊರ್ತುಡು ಒರಿಯನ ನಿನ್ನು ತುಯ ರಾತ್ರಿ ಯಾನು ಈ ಪೊರ್ತುಡು ಒರಿಯನ ಪುಟ್ಟದು ಇದ್ರಂಗೆ ದೈವ ದೇವರು ದೈವ ದೇವರು ಮಾಡಿದ ಭಕ್ತಿಡು ನಂಬೊಂದು ಬತ್ತನಂಚಿನ ಎಂಕ್ ಕಡೆಗಾನಗ ಕೊರ್ನಂಚಿನ ಪ್ರತಿಫಲ ಅಂದುವೇನ ದೇವರೇ ಅಂದುವೇನ ಸಮ ಒಂಜಿ ಪೊರ್ತುಡು ಎನ್ನ ಜವನಾಟಿಗೆದ ಪೊರ್ತುಡು ಗುಳಿಗಾನ ನಂಬೊಂದು ಮತ್ತೆ ಕಲ್ಲು ಮಾಡ್ಪಾಯೆ ಕಾಯ್ದ ಬರುತ್ತೆ ಮೊದಲು ಕಲ್ಲು ಮಾಡ್ಪಾಯೆ ಭಕ್ತಿಡು ಹೊರ್ತು ವರ್ಷ ವರ್ಷಲ ತಂಬಿಲ ನೇಮ ಬಡಿದು ಕೊರೊಂದು ಬತ್ತೆ ಆ ಗುಳಿಗಾಗಿ ಮದಿಮೆದ ಪೊರ್ಲು ಪೊರ್ಲು ತುವೋಡು ಬಂದು ಸಂತೋಷ ಅಡಿಪುಣಂಚಿನ ಸಂದರ್ಭಡು ಪೊರ್ಲುಡು ದಿಕ್ಕೊಂಜಿ ಕೋಲ ಕೊರ್ಪೆ ಅದು ಬಂದಾಗ ಎನ್ನ ಮಗೆ ಐನ ಆಕ್ಷೇಪಿಸೈ ಸರಿಯತ್ತು ಸರಿಯತ್ತು ಬಂಡಲ್ಲ ಕೇಂಡಿಜಿ ಬಹುಶಃ ಐತ ಪ್ರತಿಫಲನೇ ಎಂದು ಆದಿಪ್ಪಡು ಆ ಗುಳಿಗನ ದೂಷಣೆ ಮಲ್ತಿರ್ದಾವರೆ ಆ ಗುಳಿಗನ ಕಲ್ಲನೆಯನ್ನ ಮಗೆ ವಹಿಸು ದಕ್ಕಿರ್ದಾವರೆ ಇನಿಕ್ಕಾನಗ ಎನ್ನ ಮಗನು ಎನ್ನ ಪುಳ್ಳಿನ ಮಾತ ಕಡವಣ್ಣಂಚಿನ ದುರ್ಯೋಗ ಎನ್ನ ಪಾಲ್ಗೆ ಬತ್ತು ಹೋಯ್ತು ಬಡ್ಚಿ ದೇವರೇ ಬಡ್ಚಿ ಏಪನಾ ಸಯ್ಯಡಾಯನಂಚಿನ ಎನ್ನ ಪುಳ್ಳಿನ ಕಳೆವಂಡೆ ಒಂಜಿ ಬಟ್ಟು ಸೈಪುನ ಬರ್ತಡು ಬಾಯಿಗೆ ನೀರು ತೆತ್ತಡಾಯನಂಚಿನ ಎನ್ನ ಮಗನ ಕಳೆವಂಡೆ ನಾನ ಈ ಪ್ರಪಂಚಡಿ ಯಾನು ದಾಯ ಬೋಡಾದು ಬದುಕೋಡು ಏರೆಗೆ ಬೋಡಾದು ಬದುಕೋಡು ಸರಿ ಗುಳಿಗ ನಿಕ್ಕಿಂದು ಪೊರ್ಲು ಅಂದಣ ಎಂಕ್ಲಾ ಪೊರ್ಲು ಆಡು ಇನಿ ಕಾನಗ ಎನ್ನ ಮಗನು ಎನ್ನ ಪುಳ್ಳಿನ ಮಾತ ಬಲಿದೆ ತೊಂಡತ್ತ ನಾನು ಯಾಂದಾಯ ಭೂಮಿದ ಬಿತ್ತು ಬದುಕುಳೆ ಬದುಕಾಯ ಬದುಕಾಯ ವಾ ಕಲ್ಲಿನ ಎನ್ನ ಮಗಿ ಬೊಯ್ತು ದಕ್ಕದೇನೋ ಆ ಗುಳಿಗನ ಕಲ್ಲಿಗೆ ಎನ್ನ ತಲೆನ ಹಾಕೊಂಡು ಎನ್ನ ನಿತ್ಯ ಕಾತನವ ಕೈ ಪುಡಗಿ ಇತ್ತೆ ಸೈತಿ ಜನಗಳು ಮತಿ ತರ್ತು ಪೂರ್ತಿರಿ ಲಕ್ಕಾವೆ ಕುರಿಯ ನಂಬುಗೆ ನಂಬಿನಕ್ಲಿನ ಕೈ ಬುಡುಪು ಗುಳಿಗೆ ಮಹಾಶಕ್ತಿ ಪಡೆದು ಭೂಲೋಕವು ಜತದ ಬರ್ತದೆ ಸತ್ಯ ಧರ್ಮ ನೀತಿ ನಡತನಕ್ಲಿನ ಉದ್ಧಾರ ಮಲ್ತದೆ ಈ ಎನ್ನಿದ ನಾಕ್ಲು ಸೈದೆರಂದು ಇಜ್ಜಿ ನಿನ್ನ ಕರ್ಲ ಕೊಡಿನ ಕಿನುಕದು ಜತ್ತದು ನಿನ್ನ ಮನಸ್ಸಿಗೆ ಬೇನೆ ಕೊಳ್ಳುನ್ನದಾನೆ ಯಾನು ಎನ್ನವನ ತಿನ್ನ ನಾಡುಣ್ಣದಾನೆ ಈಶ್ವರ ದೇವರನ್ನು ಕಡಪುಡದಲ್ಲಿ ಧರ್ಮನೋರಿಪ ಹೇರಬೇಡ ಧರ್ಮನೋರಿತು ಸತ್ಯದ ಸಾಧನೆ ನಡಪುಣತೆ ನಿನ್ನ ಬಾಲನೆ ಅಕ್ಲ ಸೈತಿದ್ದೀರಿ ಅಕ್ಲನ್ನು ಬದುಕಾದೆ ನಿನ್ನ ಜೀವನಕ್ಕೆ ಮಂಗಳ ಕೊರ್ಪೆ ನಿನ್ನ ಜೀವನ ಉದ್ಧಾರ ಆಪುಂಡು ಉದ್ಧಾರ ಆಪುಂಡು ಉದ್ಧಾರ. ಅಮ್ಮೇರೆ ಎಂಚಿನ ಎಂಕ್ ಜೀವನೋಡು ಓಲ ಬೊರ್ಚಿ ಸೈತೆ ಪಂಡದು ಮಂಡೆಗೆ ಮಂಡೆನು ಬಂಡೆ ಕಲ್ಲುಗೆ ಹಾಕದು ಸೈತಿದೆ ಯಾನು ಮಾಂಕು ಅಪ್ಪೆ ಅಪ್ಪೆ ಜೀವ ಬುಡ್ನೆ ಸರಿ ಎನ್ನ ಕಣ್ಣೆದುರುಡೆ ನಿಗಿಳಿರುವೆರಲ್ಲ ಸೈತಾರು ಬಂದಾಗಿ ಕಣ್ಣಾರೆ ತೂಯಿನಂಚಿನ ಯಾನು ಎಂಕ್ಲ ಜೀವನ ಬೊಡ್ಚಿ ಬಂದು ಈ ಆನಿ ಪೊರ್ತಿದಕ್ಕೆ ತಾ ಗುಳಿಗನ ಕಲ್ಲುನು ಆ ಕಲ್ಲಿಗೆ ತರೆನಿ ಯಾಲ್ನ ತಾಗಾಡೆ ಆಂಡ ಆ ಕಲ್ಲಿಗೆ ತರೆ ಹಾಕಿದ್ರೆ ಒಂಜಿ ಮಾತ್ರ ಗೊತ್ತು ದಾದನ ಎಂಕ್ ಮಾತ ಕಣಟ್ಟು ತೋಜೊಂದಿತ್ತಲೆ ಕಾಣು ಮಗ ಮಗ ಗುಳಿಗೆನೆ ಎನ್ನ ಕಣ್ಣೆದುರು ಬತ್ತು ಅಂತಲೆ ಕಾದು ಹೋಯ್ತಾರೆ ಸಮ ನಮ್ಮನಗಲಿ ಇಂಬು ಕೊರ್ಪುಣ ಮಹಾಶಕ್ತಿ ಆ ಗುಳಿಗೆ ಮನ್ಪುಣ ಎಂಕ್ ಇತ್ತೆ ಅರ್ಥ ಮಗ ಒಂಜಿ ಪೊರ್ತುಡು ನಮ್ಮ ಸೈತಾನಲ್ಲ ಇನಿ ಜೀವ ಮಾತ್ರ ಮಹಾದೈವ ಗುಳಿಗೆ ಮಹಾಶಕ್ತಿಯಪ್ಪ ಆ ಗುಳಿಗನ ಒಂಜಿ ಅನುಗ್ರಹ ಹತ್ತುಂದಾಂಡ ಖಂಡಿತವಾದ ಈ ಪ್ರಪಂಚ ಬದುಕರ ಸಾಧ್ಯ ಇದ್ದಾಂಡು ಆವಡು ಈ ಪ್ರಾಯದ ಕಾಲೋಡು ಎನ್ನ ಪುಳ್ಳಿನೊಂಜಿ ತೂಪುನ ಯೋಗ ಭಾಗ್ಯ ಎಂಕೊಂಡು ಮಗನ ತೂಪುನ ಭಾಗ್ಯ ಎಂಕೊಂಡು ಬುಡು ದಿಬ್ಬಣ್ಣ ಪೀರ ಬರೋಂದುಂಡು ಅಂದತ್ತ ಅಂಚಂದನ ನಾನ ಒಂಜಿ ಎಡ್ಡೆ ಮುಹೂರ್ತಡೆ ಆ ಆನಗೆ ಮದಿಮೆ ಮಲ್ತುಕೊರ್ಕ ಆಂಡ ಮದಿಮೆ ಮಲ್ತುಕೊರ್ನಾಡಿಗೆ ಮುಗಿಜಿ ಮಗ ಆನಿ ಒಂಜಿ ಪೊರ್ತುಡು ಪೊಣ್ಣನು ತೂನಗ ಒಂಜಿ ಪೊರ್ಲುಡು ಮದಿಮೆ ಆಯ್ನಂದ್ರೆ ಒಂಜಿ ಕೋಲ ಕೊರ್ಪೇನ ಆ ಪೊರ್ತುಡು ಪಂಡೇನ ಅವನ್ ಮನಬಿಂದರು ಬನ್ನ ಪಾತೆರ ಈ ಐನ ಆಕ್ಷೇಪಿಸ ಆಕ್ಷೇಪಿಸ ಮಾತ್ರ ಗುಳಿಗನ ಕಲ್ಲನ್ನು ಪೊರ್ತು ಪೊರ್ತು ದಕ್ಕೆ ಐತ ಪರಿಣಾಮ ಒಂದು ಮಾತ್ರ ಬುಡು ನನ್ನ ಮಾತ ಮನಸ್ಸಿನ ದಿವನಡ ಮಗ ನಂಗೆ ಪುನರ್ಜನ್ಮ ಕೊರ್ನಂಚಿನ ಆ ಮಹಾಶಕ್ತಿ ಗುಳಿಗೆ ಆ ಗುಳಿಗಾಗಿ ಮಾತ ಊರ್ದಾಗ್ಲಿಗಳ ಹೇಳಿಕೆ ಕೊರದು ಶುಭ ಮುಹೂರ್ತೋಡು ಒಂಜಿ ಪೊರ್ಲುಡು ಕೋಲನು ಕೊರಡು ಒಯ್ಕಲ ಮೈಲಾಡು ಆ ಪ್ರಕಾರ ಇಂದಾರಿನವಾನ ಕೊಟ್ಟುಡು ಸಂಸಾರ ಗೇನದಿನ ಗಟ್ಟಿಗೆಂದು ಪಾಡಿಬಂಡ ದೇಶತ್ತಿಗೆ ಅನೇಕ ಬಗೆಯ ಹೆಚ್ಚು ಗಮನಿತ್ತನಲ್ಲ ಮಾಯದ ಬಂಡರು ಹೆಚ್ಚು ಮಂತೊಂದು ದಾದನ ಸಂಸಾರ ಹೊಂದಿಕೊಂಡೆ ಪೇರ್ಗೋಡು ಸಂಸಾರದ ಆಯನ್ಯಾಯ ದುಂಡ ಬಣ್ಣ ಕೇಂದೊಂದೋಡು ಸಂಸಾರ ಭಕ್ತಿ ಮಲ್ತನ ಪೊಟ್ಟು ಆಕಾಶ ಬಿಡ್ಲ ಭೂಮಿ ಡಾವಲ್ನ ಭೂಮಿ ಬಿಡ್ಲ ಮನೆ ಮಂಚವಲ್ಲ ಮನೆ ಮಂಚ ಬಿಡ್ಲ ಜಿಲ್ಲಾಡವಲ್ಲ the ಜಿಲ್ಲ ಬಿಡ್ಲ ಏರಿಂಚಿನ ಬಲಿತವಲ್ಲ ಏರಿಂಚಿನ ಬಲಿ ಬಿಡ್ಲ the ಸುತ್ತಿಗಡವಲ್ಲ the ಸುತ್ತಿಗ ಬಿಡ್ಲ ನಿನ್ನ ನಂಬಿದ ಸಂಸಾರ ಯಾನ್ನಮ್ಮ ಪಾರಿಯತೆ ನಪೂರಿಯರೆ ಮಮ್ಮ ಪಾರಿಮಂತಲ್ಲ ತಂತಿದಾರ್ ಮಮ್ಮ ಪಾರಿಮಂತಲ್ಲ ನಿನ್ನ ನಂಬಿಗದ್ದೆ ನಮ್ಮ ಪಾರಿಮಂತಲ್ಲ. ಚರ್ಮದಿಷ್ಟಿ ನಿನ್ನ ಮಾಯಾದಿಷ್ಟಿ ಮಾಯಲು ತಾಮ್ರದ ಜಂಬು ಅದೊಂದು ಜಾಗೃತೆ ಸಂಕೋ ಊದ ಗುತ್ತು ಬರಿಕೆದ ನಾ ಜಾಗ ಬತ್ತಿಲ್ಲ ಬದ್ದಾಜಿ ಬರಿಕೆದ ನೀನು ಈ ಜಾಗ ಕೈ ನಮ್ಮ ಸಮಾಜವರು ಏಳು ಮಾತ ಕೈ ಸೇರಂದೇರೆ ಉಳ್ಳೇರು ಮಾತೆಲ್ಲ ಒಪ್ಪಣ್ಣಯರ ಅಮ್ಮಣ್ಣಯರ ಉಪಾಧ್ಯಾಯರ ಸರ್ವೇಕ ಸಮಗಾರಿಕತ್ತೆ ಸಂಕು ಏನ್ ಜಾರಿ ಈ ಭೂಲೋಕಡು ಎನ್ನ ಮಹಿಮೆಯನ್ನ ಕೆಲ ಕಾಲಿಗೆ ತೊಚ್ಪೋನಿ ಪಿಂಚಿದ ಪೊರ್ತೋಗು ಎನ್ನ ಮೂಲದಾನೆ ತೆರಿಯರ ಸಂಕು ಲೋಕಡು ಕೈಲಾಸ ದೇವರು ಈಶ್ವರ ದೇವರು ಬಲಮಕ ಗುಲಿಕ ಓ ಭೂಲೋಕಗು ಧರ್ಮನು ಬರ್ತಲ್ಲ ಎನ್ನ ಭಕ್ತರು ಕಾಪುಲಂತಿ ಎಣ್ಣೆ ಪಾತ್ರ ಪಟ್ಟದು ಈ ಭೂಲೋಕ ಕಡಪುಟಿ ಕೊಡಿಯರು ನಾಲ್ವರು ಸಿರಿಗೆ ನಾಲ್ಕು ದೇಶ ಸುತ್ತೆ ಬತ್ತು ಬತ್ತು ಈ ಚಿತ್ತಾಪುರದ ಊರಿಗೂ ನಿನ ಜಾಗ ಬಂದಾಗ ಎಡ್ಡೆ ಧರ್ಮಿಷ್ಠೆ ಸತ್ಯ ಅದಿಗೆ ದೇವರಲ್ಲಿ ಕನ್ನಡ ಮಾಡಿ ಸತ್ಯ ಕೊಡದೆ ಧರ್ಮ ಬಾಲಿ ಪಿಂಚಿತ್ತ ಮಾಡಿರ್ತದೆ ವಿಚಾರ ನಿನ್ನ ಜಾಗಲಿ ಬರ್ತದೆ ಇಕ್ಕನುಗ್ರಹ ಮಾಡ್ತದೆ ಜಾಗಲಿ ನೆಮ್ಮದಿ ಕುಳಿತಂದೆ ನಿನ್ನ ಕಥೆಕೇನೊಂದು ಕುಂಡ ಏಳು ದಿನ ರಾತ್ರಿ ಏಳು ದಿನ ಪಗಲ್ಲ ಯಾವಂದು ನಿಕ್ಕಿತನ್ನ ಕಥೆಕೇಂದ್ರ ಬಂಗ ಪಡತ್ತ ನಿಕ್ಕ ತುಂಬೆ ಬಂಗ ಆಗ್ತದೆ ಆಂಡ ಚೆಂಡಲ್ನ ಮಣ್ಣಲ್ನ ದಂಟಿಕೆ ನಿನ್ನ ಮಗೆ ಶಿಕ್ಷೆ ಎಲ್ಲ ಕೊರಿಯತ್ತಾಯಿ ಅಂದ ಅಪಗ ಗುಳಿಗನ ಕಲೆಕಾರ್ನಿಕ ದಾನ ಎಂದು ತೆರಿದತ್ತ ತುಳ್ಳುಂದು ಗೊತ್ತಾದ ಅನ್ನತ್ತ ಎನ್ನ ಕಲ್ಲುಗೆ ನನ್ನ ಬುಡ್ತ ಮಲ್ಪ ಗೊತ್ತಾಣದ ಕಲ್ಲದ ಕಾರಣಿಕ ಆವಡದಂಕು ಇನಿತಾದಿನಕ್ಕೂ ನಿನ್ನ ಮನಸ್ಸು ಆಸೆ ಪೈನ ಬರ್ತುಗು ಎಂಕು ಬಂಡಿ ಪಾತದೆ ಕಣೆ ಕೋಲೋ ಕೊರ್ಪಾಯ ಕೋಲೋಡು ಮಾನೆಚ್ಚಿನ ನಾಲ್ ಪಾತ್ರ ಪಡೋದು ಈಗಲೂ ಕೊಡು ಬರ್ತದೆ ಆವಡ ಸಂತೋಷ ಅಂಡು ನನ್ನ ದುಂಬುಕ್ ಲಂಚನೆ ನಿನ್ನ ಬಾಲೆ ನಿನ್ನ ಪುಳ್ಳಿಗೆ ಆಪಿಂಚಿದ ಪೊರ್ಲು ಪೊಲಿಕಿದ ಬಂದಿ ತಿನ್ನುತ್ತಾರೆ దీంట్లో నమ్ము ఇంట్లో ನೀವು ಕೊಡಿಯೇಟು ಪುರ್ಪವಿದು ಅಂಚೆ ದುಂಬು ಪಾಯದಂಡ ಆಪಿಂಚಿ ಬೇಲೆ ಬಾವುಂಜಿ ಕಷ್ಟ ಕಾರ್ಪಂದಂತೆ ಅದೇ ತಡೆದಂತೆ ಪೊರ್ಲು ಪೊಲಿಕಿದ ಆಪಿಂಚ ಪೂರ್ಣ ಅನುಕೂಲ ಎಂಕುಲ್ ಮಲ್ಪ ನನ್ನ ದುಮ್ಮುಕ್ ಲಂಚನೆ ಎಂಕಲ್ನ ಪಜಿರಿ ಪಾದ ನಮ್ಮನ್ನು ಪಾಯದಂಡ ಪೋಯಿನಾಕ್ಕೆ ಬತ್ತಡಿ ದಿಕ್ಕಲ್ ಮಲ್ಪಿನ ಉದ್ಯೋಗ ತಾರಗು ಸಾರ ಉತ್ಪತ್ತಿ ಯಾತ್ರೆಗೆ ಸಮುದ್ರದ ನೀರು ದಿಕ್ಕಲ್ಲಿ ಬೇರೆ ಹುಡುಕಲಿಕ್ಕ ಸಂಪತ್ತು ಹುಡುಕದ್ರಿಗೆ ನನ್ನ ಈ ಜಾಗರಿ ದಿನ ಜಾಗರಿ ದೊಡ್ಡ ಕಾರ ಮನೆ ಕಷ್ಟ ಕಾಪಂಡಿದಾದೆ ಬೀಜಿನ ಗಾಳಿ ಕಾಯಿನ ತೊಂಬತ್ತಂದ್ರೆ ಮೂಜೆ ಇಜ್ಜಿನ ಬೇಗ ಒಂಜಿ ಕೇನೆರ ಉಂಡು ಒಂಜಿ ಪೊಣ್ಣು ನಾಡೊಂದುಂಡು ಪೊಣ್ಣು ಸರಿಗಟ್ಟು ಬರ್ಪುಜಿ ಓವುಲ ಪೋತು ತಾಗುಜಿ ಒಂಜಿ ಮಲ್ತದ ಕೊರಂಡ ಒಂಜಿ ಪೊಣ್ಣು ಪೊಣ್ಣು ನಿಕ್ಲಿತಡಿಗೆ ಬರ್ಪುಜಿ ಪೊಣ್ಣು ಇತ್ತಡಿಗೆ ನಾಡೊಂದು ಪೋಲೆ ಖಂಡಿತವಾದ್ರ ಪೋದು ಆ ಸಂಕೋ ಆವಡು ಸರ್ವರೇಗಳ ಸಮಗಾರಿಕೆತ್ತ ಎಲ್ಲಿಬೋದು ಕಾಲೆ ಕಡಸುಳು ಅಪಗ ಕೈಲಾಸ ಬರೆದು ಜತ್ತದೆ ಈ ಭೂಲೋಕಡು ಕಲೆ ಕಾರಣಿಕರ ಮೇಲೆ ನೆಂಚಿನ ಆ ಗುಳಿಗೆ ಗುರುವರ ಶಕ್ತಿ ಗುಳಿಗರ ಸರ್ವ ಶಕ್ತಿದಾನ ಎಂಬ ವಿಷಯ ಪ್ರಪಂಚಕ್ಕೂ ತುಳುನಾಡದ ಸರ್ವರೇಗ ತೆರಿಬಿಡು ನಾ ದುಮ್ಮಗೂ ಗುಳಿಗ ವಿಶೇಷವಾಗಿ ಮಹಾಶಕ್ತಿ ಮಹಾಶಕ್ತಿ ಗುಳಿಗೆ ಏರ್ಪಡಿಸಿನ ಆ ಒಂಜಿನ ಪರಾಕ್ರಮ ಮಹಿಮೆ ಪತ್ತು ಗುರುಡ್ಲ ಪದುವೆ ಅನುಗ್ರಹ ಮಾಡ್ತಾರೆ ಪದುವೆ ಅನುಗ್ರಹ ಮಾಡ್ತಾರೆ ಎಲ್ಲಿಬೋದು ಕಾಲೆ ಕಳಿಸಲು ಅಮೃತ ಗಳಿಗೆ ಇಸೆ ಗಳಿಗೆ ಬರ್ಕೊಳ್ತಿ ಬಂತು ಪೇರ್ಕೊಂಡ ಪೇರ್ಕೊಂಡು ಬಾರಿ ಪೊರ್ಲು ನೀನು ಹೇಮಾಂಡು ಪೊರ್ಲು ನುಡಿಲ್ನ ಆ ಮಾನ್ಯ ಹೆಚ್ಚಿಡಿ ಬರ್ತದೆ ಪಂಡದಾಂಡು ಅಂಚಂದಂಡ ಆ ಮಹಾಶಕ್ತಿ ಗುಳಿಗನ ಕಾರಣಿಕ ಎಂಚಿನ ಬಂದು ನಂಗೆ ಇತ್ತೆ ಅರ್ಥ ಮಾತೆಲ್ಲ ನನ್ನ ಬಿತ್ತು ಗುಳಿಗನ ನಂಬೊಂದು ಬತ್ತಡೆಗೆ ಆ ಗುಳಿಗೆ ಇಂಬು ಕೊರಪೆ ಮಲ್ಪಡೆಗೆ ಆ ದೇವರನ್ನು ಪ್ರಾರ್ಥನೆ ಸ್ವಾಮಿ ನಂಬುಗೆ ಗಿಂಬುನು ಕೊರ್ಪಿನ ದೇವಲ ಮಗ ಶಕ್ತಿ ಕೊಡಿಗೆ ನಂಬುಗೆ ಗಿಂಬುನು ಕೊರ್ಪಿನ ದೇವಲ ಮಹಾಶಕ್ತಿ ಗುಳಿಗೆ ಅಂಬರಡಂತ್ರಾಡುಡು ರಾಪುನ ನಿಜ ಅಂಬರೊಡಂತ್ರಾಡೊಡು ರಾಪುನ ನಿಜ ಮಹಾಶಕ್ತಿ ಗುಳಿಗೆ ಇಂಬುನು ಕೊರ್ಪಿನ ದೈವನ ಆ ಗುಳಿಗೆ ಆದಿದೈವತ ಕಲಾಗಮ ಹೊಂದಿದ ಯಾದವ ಕುಲ ಮೂಕನ ರೂಪ ವೇದೋದ್ಧಾರಕ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣದಿ ನಮೋ ನಮೋ ಭವನಾರದ ಧನುದ ನಮೋ ನಮೋ.